Why the name Powerhouse? Taiga onji thought battandire. Powerhouse the pira of the story dade. One day Powerhouse has nobody except sharanchilimbi. So let's welcome the Powerhouse. Sorry, sharanchilimbi on TIO. ಯಾನಂಚು ಮಿತ್ತು ಬತ್ತೀನಿ ನಡೆದು ಅಂಚೊಂಜಿ ಐನ್ ಬುಡ್ಪುನ್ ಬೊರ್ಚಿ ಇಂದು ಪಂಡದ ಒಂಜಿ ಸೈಡ್ ಇಡ್ದು ಪತ್ತೊಂಬರ್ಕ ಅಂದ ಅಂಚೈರೆಗ್ದ ಅಲ್ಲ ತೋಟ ಬೈಜೆ ವರಲ್ಲ ಇತ್ತ ವ್ಲಾಗ್ ಆಂಡೆ ಏರೆಗ್ಲ ಸ್ಟಾರ್ಟ್ ಮಾಡ್ತಾರೆ ಓಲ್ ಕುಲ್ಲೊಂದು ವಾ ಮೂಲೆಡ್ ಕುಲ್ಲೊಂದು ಸ್ಟಾರ್ಟ್ ಮಾಡ್ತಾರೆ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಾಡ್ತಾರೆ ಎಡಾಪ್ ಟಯರ್ ಹಾಕಲ್ಲ ಅಂದು ಇರ ಅಂಚಿನ ಆಡಿಯನ್ಸ್ ಅಂಡ ತೂವಚ್ಚಿ ಒಂಜಿ ಗಂಟೆ ತೂಯರಾಜಿನ ತೂವಚ್ಚಿ ಎಕಡೆ ಒಂಜಿ ಕೃಷ್ಣರಾಜನ ಒಂಜಿ ವಿಷಯ ಪಂಡ ಯಾರು ಇಜ್ಜೆ ಇರುತ್ತೆ ನಮ್ಮ ಟಿವಿ ವಿ ಸ್ಟಾರ್ಟೆಡ್ ಫ್ರಮ್ ಸ್ಕ್ರಾಚ್ ಲಿಟರಲಿ ಯು ಆರ್ ಡೂಯಿಂಗ್ ಇಟ್ ಆಲ್ ಅಲೋನ್ ಮೈ ಫೋಕಸ್ ಇಸ್ ಕಂಪ್ಲೀಟ್ಲಿ ಡಿಫರೆಂಟ್ ಎಂಕ ಆತಲ ಚಿಲ್ಲಾದಿಪ್ಪರೆಜ್ಜಿ ಪವರ್ ಹೌಸ್ ದ ಸ್ಟೋರಿ ದಾದ ಪಂಡ. Hey guys, welcome back to TIO Originals. Yanu Vikhil Salian. So, ini ನಮನೊಟ್ಟು ಬಾರಿ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಉಳ್ಳೇರು ಅಂಚನೆ ಒಂಜಿ ಕೊಡೆ ಎಂಕಲ್ ಒಂಜಿ ಪೋಲ್ ಮಲ್ತಿತ್ತ ರೀಸೆಂಟ್ ಆದ್ ಎಂಕಲ್ ಒಂಜಿ ಶುಡ್ ಐ ಬ್ರಿಂಗ್ ದ ಪವರ್ ಹೌಸ್ ಅಂದ ಬಟ್ ಮಾತೆರ್ಲ ಮೆಜಾರಿಟಿ ಓಟ್ಸ್ ಬತ್ತಿತ್ತಂಡಿ ಎಸ್ ಅಂದ ದತ್ತೊಂದ್ಲೆ ನಿಕ್ಲೆಗ ಓಟ್ ಎಸ್ ಜಾಸ್ತಿ ಆಯ್ ನಡೆದವರ ನಮ್ಮ ಏನಿಲ್ಲ ಎತ್ತೊಂದಲ್ಲ ದ ಪವರ್ ಹೌಸ್ ಸೊ ಆರು ನಮ್ಮನೊಟ್ಟಿನಿ ಉಲ್ಲೇರು ನಮ್ಮನೊಟ್ಟು ಮಸ್ತ್ ಒಂಜಿ ಕ್ವಶನ್ಸ್ ಎಂಕಲ್ ಪ್ರಿಪೇರ್ ಮಲ್ದ ಐಕ್ ಮಾತಾರ ಆನ್ಸರ್ ಮಲ್ಪರಗ ಉಲ್ಲೇರು ಆರೊಂಜಿ ಪ್ರೆಷಿಯಸ್ ಟೈಮ್ ಆರು ನಮಕ್ ಒಂಜಿ ಕೊಡ್ತೇರು ಇನಿ ಆ್ಯಂಡ್ ಎಂಕಲ್ನ ಕೆಲವೊಂಜಿ ಪ್ರಾಬ್ಲಮ್ಸ್ ಲ ಆಂಡ್ ಪವರ್ ಹೌಸ್ ಬರ್ಪುನಾನಿ ಪವರೇ ಇತ್ತಿಜ್ಜಿ ಲಿಟ್ರಲಿ ನಮ್ಮನ ನಟೆ ಬಾರಿ ಜೋರು ಬರ್ಸಾಯಿನಿ ಸೊ ಇನಿ ಮಾರ್ನಿಂಗ್ ಪವರ್ ಕಟ್ ಮಲ್ದಿನ ಬನ್ನಗ ಬಯ್ಯ 5 ಗಂಟೆ ಆತನ್ ಸೊ ಎಂಚಿನ ಅನ್ಪಂಡ ಇಟ್ ವಾಸ್ ಲೈಕ್ ಅನ್ಬಿಲೀವೇಬಲ್ ಪವರ್ ಇತ್ತಂಡ್ ಎಂಕಲ್ಲ ಇನ್ವರ್ಟರ್ ಇತ್ತು ಇನ್ವರ್ಟರ್ ಮಧ್ಯಾಹ್ನ ಖಾಲಿ ಆಂಡ್ ಸೊ ಪವರ್ ಹೌಸ್ ಬರ್ಪನೆತ್ತ ದುಂಬು ಪವರ್ ಎಜ್ಜಿ ಸೊ ಐಡ್ದು ಬೊಕ್ಕ ನಮ್ಮ ಜನರೇಟರ್ ಆರ್ಡರ್ ಮಲ್ತದೆ ಆ ಒಂಜಿ ಜನರೇಟರ್ ಎ ಸಿ ರನ್ ಆಪುಜಿಂದ ಆಂಡ್ ಎ ಸಿ ರನ್ ಆಪುಜಿಂದ ಅದು ಪಿರೊಂಜಿ ಜನರೇಟರ್ ಕಾಣತ್ತಿದೆ ಮಲ್ಲ ಜನರೇಟರ್ ಕಾಣತ್ತಿದೆ ಇಡ್ಬೇಕ ಅವೇನ್ ಪ್ಲಗ್ ಮಲ್ತಿದೆ ಇತ್ತೆ ಆ ಜನರೇಟರ್ ಎಂಕಲ್ ಪವರ್ ಸಪ್ಲೈ ಇದ್ದತ್ತು ಒಂದು ಎಂಕಲ್ ಈ ಪಾಡ್ಕಾಸ್ಟ್ ಶೂಟ್ ಮಲ್ತೊಂದಲ್ಲ ಸೊ ಒಂದು ಮಾತ ಎಂಕಲ್ ದಾಯ ಮಲ್ತೊಂದಲ್ಲ ಪಂಡ ದಾಯ ಪನ್ಪರ್ ನಿಕಲ್ ಎಂಕ್ಲ ಒಂಜಿ ಕಂಟೆಂಟ್ ಪಣ ಎಂಕ್ಲೆಗ್ ಎಂಚಿನ ಕೊರ್ರ ಉಂಡ ನಮ್ಮನ ಜನಕ್ಕಲೇರ್ ನಮ್ಮನ ವ್ಯೂವರ್ಸ್ ಏರುಲ್ಲೇರ್ ಆಕಲ್ ಒಂಜಿ ವೆಯ್ಟ್ ಮಲ್ತೊಂದಿಪ್ಪೇರ್ ಅಂಚನೆ ಆಕಲ್ ಮಸ್ತ್ ಕ್ಯೂರಿಯಸ್ ಆದ್ ಪವರ್ ಹೌಸ್ TIO ಒರಿಜಿನಲ್ಸ್ ಬೋರ್ಡ್ ಉಂದ ಆಕಲ್ ಮಸ್ತ್ ಜನ ಬಂದೇರ್ ಅಂಚಾದ್ ಈ ಒಂಜಿ ಎಪಿಸೋಡ್ ಎಂಕ್ಲೆಗ್ ಮಿಸ್ ಮಲ್ಪರ ಆಪುಂಡು ನಿಕ್ಲೆಗೋಸ್ಕರ ಅಂಡಲ ಎಂಕಲ್ ನೆನ್ ಮಲ್ಪೋಡ್ ಆಪುಂಡು ಸೊ ಎಂಕಲ್ ಇನಿ ಫುಲ್ ಪೊಟೆನ್ಷಿಯಲ್ ಪಾರ್ದ್ ಈ ಒಂಜಿ ಎಪಿಸೋಡ್ ಶೂಟ್ ಮಲ್ತೊಂದಲ್ಲ ಅಂಚನೆ ಮಸ್ತ್ ಪೇಷನ್ಸ್ ಆದ್ ಮಸ್ತ್ ಎಡ್ಡೆಡ್ ಒಂಜಿ ಅರ್ಥ ಮಲ್ತೊಂದು ಕುಲ್ದಿನ ನಮ್ಮನ ಪವರ್ ಹೌಸ್ಗೆ ಮಲ್ಲ ಥ್ಯಾಂಕ್ಸ್ ಅಂದ ಪನೊಂದು ನಮ್ಮ ಜಾಸ್ತಿ ಡಿಲೇ ಮಲ್ಪುನ್ ಬಡ್ಚಿ ನಮ್ಮನ ಪವರ್ ಹೌಸ್ ಏರಂದು ಪ್ರತಿ ಒರಿಯಾಗ ಗೊತ್ತುಂಡು ಪವರ್ ಹೌಸ್ ನಮ್ಮನ ಒಂಜಿ ತುಳು ನಮ್ಮನ ಒಂಜಿ ಲ್ಯಾಂಗ್ವೇಜ್ ಒಂಜಿ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಲ್ದಿನ ಒಂಜಿ ಫಸ್ಟ್ ಯೂಟ್ಯೂಬರ್ ಪನೊಲಿ ಆ್ಯಂಡ್ ಇಂಬೇರ್ 2 ವರ್ಷದ ದುಂಬೆ ಆಯ್ತೆ ಇಂಬೇರ್ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಲ್ತಾರೆ ಬಟ್ 5 ವರ್ಷದ ದಿಂಚಿ ಆರು ಯೂಟ್ಯೂಬ್ ಉಲ್ಲೇರು ಸೊ ಆರು ಫಸ್ಟ್ಗೆ ವೈನ್ಸ್ ಕ್ರಿಯೇಟ್ ಮಲ್ತೊಂದಿರ್ತಾರೆ ವೈನ್ಸ್ ಪಂಡ ಒಂಜಿ ಕಾಮಿಡಿ ಕಂಟೆಂಟ್ ನಿಕ್ಲೆಗ್ ಆಶೀಶ್ ಚಂಚಲಾನಿ ಅಂಚನೆ BBK ವೈನ್ಸ್ ಪಂಡದ್ಲ ಗೊತ್ತಿಪ್ಪು ಬುವನ್ ಬಾಮ್ ಅಂದ್ ಸೊ ಇಂಚಿನ ಕಂಟೆಂಟ್ಸ್ ಆರು ಮಲ್ತೊಂದಿರ್ತಾರೆ ಆ್ಯಂಡ್ ಬಾರಿ ಒಂಜಿ ಶೋ ಕೂಡ ಮಲ್ತೊಂದಿರ್ತಾರೆ 25,000 ಫಾಲೋವರ್ಸ್ ಮಟ್ಟ ಆರು ಖಾಲಿ ವೈನ್ಸ್ ಕನತ್ತಿರ್ತಾರೆ ಐಡ್ದು ಬೊಕ್ಕ ಆರು ಗ್ರೋ ಆಯ್ನಿ ಪಾಡ್ಕಾಸ್ಟ್ ಸೊ ಇಂಚಿನ ಒಂಜಿ ಗೆಸ್ಟ್ ಇನಿ ಆರ್ನ ಒಂಜಿ ಯೂಟ್ಯೂಬ್ ದ ಸಬ್ಸ್ಕ್ರೈಬರ್ ಬತ್ತದು 1,60,000 ಚಿಲ್ಲರೆ 1,00,000 ಅಜ್ಪಸಾರ ಎಲ್ಲಿಯ ವಿಷಯ ಆತ್ ದಾಯಪಂಡ ಎಂಕ್ಲೆ ಗೊತ್ತಾವೊಂದುಂಡು ಈ ಒಂಜಿ ಅರ್ಲಿ ಬಡ್ಡಿಂಗ್ ಸ್ಟೇಜ್ ಏತು ಪ್ರಾಬ್ಲಮ್ ಇಪ್ಪುಂಡು ಏತು ಟ್ರಬಲ್ ಇಪ್ಪುಂಡು ಸೊ ಲೆಟ್ಸ್ ವೆಲ್ಕಮ್ ನಿಕ್ಲೆನ ಎಂಕ್ಲೆನ ಅಂಚಿನ ಮಾತರನಲ ಮೋಖ್ಯದ ಪಾಡ್ಕಾಸ್ಟರ್ ದ ಪವರ್ ಹೌಸ್ ಸಾರಿ sharanchilimbi on TIO. Welcome to TIO Powerhouse. Thank you. sharanchilimbi. Thank you for having me. ಲಿಟ್ರಲಿ ಈ ಪವರ್ ಹೌಸ್ ಬರ್ಪುನಾನಿ ನಮ್ಮ ಮುಲ್ಪ ಪವರ್ ಇಜ್ಜಿ ಸೊ ಅಂಚದ ನೇಲೆ ಒಂಜಿ ಪವರ್ ಹೌಸ್ ಕಂತದ್ದು ನಮ್ಮ ಪವರ್ ಹೌಸ್ಗೆ ಪವರ್ ಸಪ್ಲೈ ಮಲ್ತೊಂದಲ್ಲ ಸೊ ಅಂಚಿನ ಮಾತ ಒಂಚೂರು ಭಯಂಕರ ಡಿಫಿಕಲ್ಟಿ ಬೈದೆಂಡಿ ಒಂಚೂರು ಸೊ ಐನ್ ಮಾತ ಓವರ್ಕಮ್ ಮಲ್ತದ್ದು ಇತ್ತೆ ಎಂಕ್ಲಿ ಕುಲ್ದ ಪಾಡ್ಕಾಸ್ಟ್ಗೆ ಪಾಪ ಬಾರಿ ಒಂಜಿ ಬೇಗ ಬೈದೇರ್ ರಿಯಲಿ ಸಾರಿ ಫಾರ್ ದ್ಯಾಟ್ ಆ್ಯಂಡ್ ರಿಯಲಿ ಥ್ಯಾಂಕ್ ಯು ಫಾರ್ ಯುವರ್ ಪೇಷನ್ಸ್ ಅನ್ವಿತಾ ಉಲ್ಲೇರು ಸಂಪತ್ ಉಲ್ಲೇರು ಪಿರವುಡು ಸೊ ನಿಕ್ಲೆಗ್ಲ ಥ್ಯಾಂಕ್ ಯು ಪಣಂದು ನಾನು ನಮ್ಮ ಡೈರೆಕ್ಟ್ ಆದ ಕ್ವಶನ್ಸ್ಗೆ ಪೋಯಿ ದಾಯಪಂಡ
ಆಲ್ರೆಡಿ ಲೇಟ್ ಆಗಿ Yes. ಹೆಂಗ ತಿರ್ಗಿತ್ತು ಯಾರಿಜ ಇರೆಕ್ತು ಅರೆಂಜಿ ಸೊ ನಮೈತೆ ಪೂರೆರೆಗ್ಲ ಒಂಜಿ ಬ್ರ್ಯಾಂಡ್ ಇರ್ನ ಒಂಜಿ ಬ್ರ್ಯಾಂಡ್ ಪವರ್ ಹೌಸ್ ಪನ್ಪಿನ ಮಾತೆರೆಗ್ಲ ಗೊತ್ತುಂಡು ವೈ ದ ನೇಮ್ ಪವರ್ ಹೌಸ್ ಅಂದ್ ದಾಯಗ ಒಂಜಿ ಥಾಟ್ ಬತ್ತನಿರೆಗ್ ಪವರ್ ಹೌಸ್ ದ ಪಿರಾವ್ ದ ಸ್ಟೋರಿ ದಾದೆ ಅಂಡ್ ವೈ ದ ನೇಮ್ ಪವರ್ ಹೌಸ್ ಸೊ ದಟ್ಸ್ ಮೈ ಕ್ವೆಶ್ಚನ್ ಪವರ್ ಹೌಸ್ ದ ಸ್ಟೋರಿ ದಾದ ಪಂಡ ಯಾನ್ ಮಲ್ಲ WWE ಫ್ಯಾನ್ ಓಕೆ ಓಕೆ ಇಂದೆ ಇತ್ತೆಲ್ಲ ಯಾನ್ ಪಾಡ್ತಿನ WWE ಇದಾನೆ ಓಕೆ ಸೊ ಬ್ಯಾಕ್ ಇನ್ ದ ಡೇಸ್ ಒಂಜಿ 2014 ಯಾನ್ ರೋಮನ್ ರೆನ್ಸ್ ನಮ್ಮಲ್ಲ ಫ್ಯಾನ್ ಓಕೆ ಯಾನ್ ಐಡ್ ದುಂಬೆ ತೂಂದಿತ್ತೆ ಬಕ್ಕ ಒಂಜಿ ಡ್ರಾಪ್ ಆದಿತ್ತೆ 2014 ತೂನಾಗ ರೋಮನ್ ರೆನ್ಸ್ ಮಸ್ತ್ ಇಷ್ಟ ಆಯ್ರು ಸೊ ರೋಮನ್ ರೆನ್ಸ್ ನಪ್ಪ WWE the powerhouse Roman Reigns ಅಂತ ಪೂರ ಬಂದು ಲೆತ್ತೊಂದಿತ್ತೆ ಸೊ ಎವ್ರಿ ರಸ್ಲರ್ ವಿಲ್ ಹ್ಯಾವ್ ಅಂಚಿನ ನೇಮ್ಸ್ ಉಪ್ಪುಂಡು ಇತ್ತೆ ಲೆಜೆಂಡ್ ಕಿಲ್ಲರ್ ರ್ಯಾಂಡಿ ಆರ್ಟನ್ ಉಪ್ಪುಂಡು ಡೆಡ್ ಮ್ಯಾನ್ ದಿ ಅಂಡರ್ಟೇಕರ್ ಉಪ್ಪುಂಡು ಅಂಚ ಸೊ ರೋಮನ್ ರೆನ್ಸ್ ಒಂದು ಪುದರ್ ಇತ್ತನ್ ದ ಪವರ್ ಹೌಸ್ ಸೊ ಇನ್ಸ್ಟಾಗ್ರಾಮ್ ಸ್ಟಾರ್ಟ್ ಆನಕ ಅಪಗ ಲೈಕ್ ದಾದ ಪುದರ್ ದೀಪುನು ದಾದ ಬೇತೆ ದೀಕ ಶರಣ್ ಪುದರ್ ಬರಿಂಗ್ಲೆ ತಿಕ್ಕು ಜತೆ ನಾಟ್ ಅವೈಲೇಬಲ್ ಯೂಸರ್ ನೇಮ್ ಅಂದ್ ಸೊ ಹಿಂಗ ದಾದ ಮನ್ಪುನು ತುಕ ಬೇತೆ ಪುದರ್ ಪವರ್ ಹೌಸ್ ದೀಕಾನ್ ಸೊ ದ ಪವರ್ ಹೌಸ್ ದೀತೀನಿ ಅವು ಏನ್ ಪಕ್ಕಡೆ ಇಂಚ ದೀತೀನಿ ಐದು ಪಕ್ಕ ಹೆಂಗ್ ಅವು ಚೇಂಜ್ ಮನ್ಪೇರ್ನೆ ಐಜಿ ಆಫ್ಟರ್ ಇಯರ್ಸ್ ವೆನ್ ವಿ ಸ್ಟಾರ್ಟೆಡ್ ಮೇಕಿಂಗ್ ವಿಡಿಯೋಸ್ ಜನಕ್ಲೆಗ್ ಅವು ರಿಜಿಸ್ಟರ್ ಆಂಡ್ ಬಕ್ಕ ಅವು ಚೇಂಜ್ ಮನ್ಪೇರ್ನೆ ಬೋತಿಜಿ ಸೊ ದಟ್ ಈಸ್ ಅ ಸ್ಟೋರಿ ಅವು ಎನ್ನ ಫೇವ್ರೇಟ್ ರಸ್ಲರ್ ನ ಇತ್ತೆ ಪವರ್ ಹೌಸ್ ಒಂದು ಪುದರಿಜಿ ರೋಮನ್ ರೆನ್ಸ್ ತಿಂಚ OTC ಇಂದು ಒರಿಜಿನಲ್ ಟ್ರೈಬಲ್ ಚೀಫ್ ಪವರ್ ಹೌಸ್ ದ ಆಕ್ಚುಯಲ್ ಆರ್ ದಾಯಗ ಪವರ್ ಹೌಸ್ ಪುದರ್ ದೀತೆರ ಐತ ಇನಿ ಏನ ರೀಬ್ರ್ಯಾಂಡಿಂಗ್ ಆತಂಡ ಐತ ಶರ್ಟ್ ಪಾಡೋಂ ಬೈದೇರು ಹುಡಿ ಪಾಡೋಂ ಬೈದೇರು ಒಂಜಿ ಇದು 5 years ಬ್ಯಾಕ್ ಪವರ್ ಹೌಸ್ ಪನ್ಪನ ಒಂಜಿ ಬ್ರ್ಯಾಂಡ್ ಏನ ಪತ್ತ ಒಂದು ಯೂಟ್ಯೂಬ್ ಬಂದಾಗ ಇದು ಆಕ್ಚುಲಿ ಫಸ್ಟ್ ಗೆ ಬತ್ತೀನಿ ಎಂಕ್ಲೆಗ್ ಗೊತ್ತಿಪ್ಪನ ಪ್ರಕಾರ ಎಂಕಲ್ ತೂತಿನ ಮೋನೆ ಇರೊಂಜಿ ಪವರ್ ಹೌಸ್ ವೈನ್ಸ್ ಎಂದು ಪನ್ಪನ ಒಂಜಿ ಕಂಟೆಂಟ್ ಏನಿರ ಫಸ್ಟ್ ಗೆ ಸೊ ಅವೆತ್ತ ಥಾಟ್ ಇರೆಗ್ ಅವು ಸ್ಟಾರ್ಟ್ ಮಲ್ಪೋಡು ಒಂದು ಪನ್ಪನ ಐತೆ ಥಾಟ್ ಇದು ಅಪಗನೆ ಐತೆ ಫಾರ್ ಎಕ್ಸಾಂಪಲ್ ನಮ್ಮನೆ ಐತೆ ಬೇತೆ ಬೇತೆ ಕಂಟೆಂಟ್ ಇತ್ತೇನೆ ಒಂಜಿ ಟೈಮ್ ಅಪಗ ಈರ್ದಾಯಗ ಆ ಪರ್ಟಿಕ್ಯುಲರ್ ಕ್ಯಾಟಗರಿನ್ ಸೆಲೆಕ್ಟ್ ಮಲ್ತದೆ ಎದುರು ಪೋಯರ್ ಅಂದು ಈತೆ ಈರಗೊಂದು ಕೇನಾಗ ಮಸ್ತ್ ಸೀರಿಯಸ್ ಲಕೊಂಡು ಬಟ್ ಬ್ಯಾಕ್ ಇನ್ ದ ಡೇಸ್ ಅವು ಸೀರಿಯಸ್ ಇಜ್ಜಂಡು ಎಂಕಲ್ ಮರ್ಲಿಗೆ ಸ್ಟಾರ್ಟ್ ಮಂದಿನಿ ಎಂಕಲ್ ದುಂಬು ಡಬ್ ಸ್ಮ್ಯಾಶ್ ಪುರ ಮನ್ಪುನ ಟೈಮ್ ಇತ್ತಂಡು ಐದು ಬಕ್ಕ ಮ್ಯೂಸಿಕ್ ಲೀಮ್ ಅಂತ ಮ್ಯೂಸಿಕ್ ಲೀಡ್ ಹೆಂಗ್ ಗೊತ್ತು ಜನ ಇತ್ತಾರೆ ಬಟ್ ಐ ಫೀಲ್ ಲೈಕ್ ಐ ವಾಸ್ ಲೈಕ್ ದ ಫಸ್ಟ್ ಒನ್ ಟು ಡೂ ಲೈಕ್ ತುಳು ವಿಡಿಯೋಸ್ ಐಟ್ ಪೂರೆಲ್ಲ ಹಿಂದಿ ಇಂಗ್ಲಿಷ್ ಪುರ ಮಂತ ಯಾನು ಯೂಟ್ಯೂಬ್ಗೆ ಹೋದು ತುಳು ಮೂವಿದ ಡೈಲಾಗ್ಸ್ ಏನು ವಿಡಿಯೋ ಡೌನ್ಲೋಡ್ ಮಂತದ್ದು ಐಡ್ದು ಆಡಿಯೋ ಎಕ್ಸ್ಟ್ರಾಕ್ಟ್ ಮಂತದ್ದು ಅವೇನು ಮ್ಯೂಸಿಕ್ ಲೀಗ್ ಪಾಡ್ದು ಅಲ್ಪಡ್ದು ಯಾನು ಲಿಪ್ಸಿಂಗ್ ಮಲ್ತದ್ದು ವಿಡಿಯೋಸ್ ಪಾಡೋದಿತ್ತೆ ಸೊ ಅಪಗ ನೀ ಟ್ರೆಂಡ್ ಆದಿತ್ತೇನೆ ಅಪಗ ಶರಣ್ ಪುದರ್ ಪುರ ಗೊತ್ತಿಜ್ಜಾಣ ಅಂಡ್ ವಾಟ್ಸ್ಆ್ಯಪ್ ಎನ್ನ ವಿಡಿಯೋಸ್ ಬಲ್ತೊಂದಿತ್ತೇನೆ ತುಳುತ ಸೊ ಅವೇ ಕಂಟಿನ್ಯೂ ಆದ ಒಂಜಿ 3-4 years ಲೇಟರ್ ಕಾಲೇಜ್ ಪುರ ಮುಗಿದಾಯ್ ಬಕ್ಕ ಎಂಕಲ್ ಥಿಂಕ್ ಬಂದ ಆಯ್ತಾ ದಾದ ಮನ್ಪುನು ಪಂಡ ಬೇಲೆ ಪುರ ಕ್ವಿಟ್ ಮಂದಿತ್ತೆ ಸೊ ದಾದ ಮನ್ಪುನು ನೆನ್ನನಾಗ ಅವು ಟಿಕ್ಟಾಕ್ ದ ಟೈಮ್ಲ ಪುರ ಇತ್ತೇನೆ ಸೊ ಏನ್ ಟಿಕ್ಟಾಕ್ ಪುರ ಮಲ್ತಂದಿತ್ತೆ ಬಟ್ ಯಾನ್ ನಡು ಟು ಜಾಬ್ಗೆ ಪೋನಾಗ ಏನ್ ಟಿಕ್ಟಾಕ್ ಬ್ರೇಕ್ ದಿತ್ತಿತ್ತೆ ಸೊ ವೆನ್ ಐ ಕೇಮ್ ಬ್ಯಾಕ್ ಜಾಬ್ ಪುರ ಬಿಡ್ದು ಪಿರ ಬಂದಾಗ ಆಲ್ರೆಡಿ ಟಿಕ್ಟಾಕ್ ಕ್ರಿಯೇಟರ್ಸ್ ಜಿಂಜಿದ್ ಬೋದಿತ್ತೆ ಸೊ ಯು ಹ್ಯಾಡ್ ಟು ಸ್ಟ್ಯಾಂಡ್ ಔಟ್ ಈ ಲಿಪ್ಸಿಂಕ್ ಪುರ ಐಡೆ ಆಪರ್ಚುನಿಟಿ ಇಜ್ಜಾಂಡ್ ಬಿಕಾಸ್ ಐಟ್ ಆಲ್ರೆಡಿ ಕ್ರಿಯೇಟರ್ಸ್ ಇತ್ತೆ ಸುಮಾರು ಸೊ ಐದು ಬಕ್ಕ ಓನ್ ಸ್ಟಾರ್ಟ್ ಮನ್ಪೋಡು ಒಂದು ಹೋಯ್ನಿ ಸೊ ಆತನೇ ಟೈಮ್ ಈ ಭುವನ್ ಬಾಮ್ ಆಶೀಶ್ ಚಂಚಲ ಯಾಗಲ ವಿಡಿಯೋಸ್ ಇದ್ದಿಜಿ ಸೊ ಓನ್ ಸ್ಟಾರ್ಟ್ ಮನ್ಪೋಡು ಓನ್ ಡೈಲಾಗ್ಸ್ ಅದನ್ನ ಪನೋಡು ಒಂದು ಪುರ ಎನ್ನನಾಕ ಐ ಡಿಸ್ಕವರ್ಡ್ ಭುವನ್ ಬಾಮ್ ಸೊ ಭುವನ್ ಬಾಮ್ನ BBK ವೈನ್ಸ್ ಅಂದಿತ್ತೆ ಸೊ ಯಾನ್ ಅಪಗ ಪುರ ಇನ್ನೊಂದಿತ್ತೆ ಒಂದು ವಿಡಿಯೋ ಮಲ್ಪೋಡು ಮಲ್ಲ ಕ್ಯಾಮರಾ ಬೋರ್ಡು ಲೈಟ್ಸ್ ಬೋರ್ಡು ಮೈಕ್ ಬೋರ್ಡು ಒಂದು ಪುರ ಬಟ್ ಭುವನ್ ಬಾಮ್ನ ವಿಡಿಯೋಸ್ ಅಂದ್ ಖಾಲಿ ಮೊಬೈಲ್ ಅಪಗ ಹೆಂಗ್ ಕಾಂಡು ಯು ಜಸ್ಟ್ ನೀಡ್ ಬ್ರೈನ್ಸ್ ಅಂಚ ಇದಾಗ ಎಕ್ವಿಪ್ಮೆಂಟ್ ಬೋರ್ಡ್ ಒಂದು ಇಜ್ಜಿ ಸೊ ದೆನ್ ಐ ಸ್ಟಾರ್ಟೆಡ್ ಐಕ ಚಾನಲ್ ದ ಪುದರ್ದ ದಿವಡ್ ಬಂದು ಇನ್ಸ್ಟಾಗ್ರಾಮ್ ಪವರ್ ಹೌಸ್ ಇತ್ತಂದು ಅಕಲ್ನ ವೈನ್ಸ್ ಉಂಡದು BBK ವೈನ್ಸ್ ಆಶೀಶ್ ದೆತ್ ಬಾಡ್ನಿ ಇದು ಅರ್ಥ ಎಲ್ಲ ಗೊತ್ತಿಜ ಬಟ್ ಅವು ಗೊತ್ತಿಜಂಡಿ ಈತ್ ಮಲ್ಲ ಆಪುನು ಇತ್ತೆ ಬಟ್ ದಟ್ ಈಸ್ ಹೌ ಇಟ್ ಸ್ಟಾರ್ಟೆಡ್ ವೈನ್ಸ್ ಅಂದ್ ಪಕ್ಕ ಐಟಿತ್ತೆ ಪಾಡ್ಕಾಸ್ಟ್ ಮಾಡ್ತಾನಲ್ಲ ಲೈಕ್ ಇರೆಗ್ ಯೂಟ್ಯೂಬ್ ಕಂಟೆಂಟ್ ಪಾಡೋಲಿ ಇಂದು ಗೊತ್ತಾಯಿನಿ ಇರ ಅಪಗದ ಒಂಜಿ ರಿಸರ್ಚ್ ಸೊ ಇರ್ನ ಮ್ಯೂಸಿಕ್ಲಿ ಅವಡ್ ಅತನ ಎಂಚಿನಾನೆ ಇರ್ ಮಲ್ತೊಂದಿತ್ತಾರೆ ಐಡ್ ಇರ್ನ ಒಂಜಿ ದಾದನ ಹಟ್ಕೆ ಪಂಡ ಡಿಫರೆಂಟ್ ಅದು ಇರ್ನೇ ಒಂಜಿ ದಾದಲ ಮಲ್ಪುಗ ಅಂತ ಪಂಡದು ಇರ್ ಡೈರೆಕ್ಟ್ ಅದು ಯೂಟ್ಯೂಬ್ ಬತ್ತೀನಿ ಅಂತ ಪನೊಂದಿಲ್ಲ ಇನ್ಸ್ಟಾಗ್ ಬತ್ತೀನಿ ಇರ್ ಇನ್ಸ್ಟಾದ ಪೇಜ್ ಅವೇನೇ ಪಾಡೊಂದಿತ್ತೀನಿ ಓಕೆ ಸೇಮ್ ಶಾರ್ಟ್ಸ್ ನೀರ್ ಇರ್ನ 30 seconds to 1 minute ದಾದನ ಇತ್ತಿ ಅಂದು ಅಂಡ ಅಪಗ ಎಂಕಲ್ ರೀಲ್ಸ್ ಇಜ್ಜಾಣತೆ ಅಪಗ ಎಂಕಲ್ ಹಾರಿಜಾಂಟಲ್ ಮಲ್ತೊಂದಿತ್ತೀನಿ ಸೊ ಅವೇನೇ ದೆತ್ತದ ಯೂಟ್ಯೂಬ್ ಪಾಡೊಂದಿತ್ತೆ ಬಟ್ 1 minute ಬಟ್ ಅಡೇ ಇರೆಗ್ ಮಾನಿಟೈಸ್ ಮನ್ ಪಡೋಣ ಯು ಹ್ಯಾವ್ ಟು ಮೇಕ್ ಲಾಂಗರ್ ವಿಡಿಯೋಸ್ ದೆನ್ ಸ್ಲೋಲಿ ಅನ್ನ 1 minute ದ ಸ್ಕ್ರಿಪ್ಟ್ ಅನ್ನು 5 minutes ಮಂತೆ 7 minutes ಮಂತೆ okay 8 minutes the month you can place ads in between so then I started making longer videos
ಐದು ಪಕ್ಕ ಒಂಚೂರು 6 months later monetize and then 6 we months, started right? 6 to 8 months on 7-8 months. Do you think it's because of the ಎಲ್ಲೆಲ್ಲ ಕಂಟೆಂಟ್ ಮಲ್ತೊಂದಿತ್ತಾರ ಐದವರ ಆತ ಟೈಮ್ ತಗೊಂಡ ಅದು ಪಕ್ಕ ಇಂಗ್ಲ ವ್ಯೂವರ್ಶಿಪ್ ಲಾದ ಇಜ್ಜಂಡ್ ಈ 3000 views 5000 views ಅವು ಅಕ್ಲು 1 minute ತೂಂಡ ಏತ್ ಅವು ಇನಿಕ್ಲ ಇನ್ನ ವಿಡಿಯೋ ಫಸ್ಟ್ ವಿಡಿಯೋ ತೂಂಡ ಇತ್ತೆಗ್ಲ ಅವು 3K ನ 6K ನ ವ್ಯೂಸ್ ಉಂಡು ಅಂಡ್ ಆನಿದ ಆ ಒಂಜಿ ಪವರ್ ಹೌಸ್ ಸ್ಟಾರ್ಟ್ ಮಲ್ದಿನ ಒಂಜಿ ವೈನ್ಸ್ ಇರ್ದು ಇನಿತ್ತ ಒಂಜಿ ಪಾಡ್ಕಾಸ್ಟ್ ಮಸ್ತ್ ಡಿಫರೆನ್ಸ್ ಉಂಡು ಗೊತ್ತಾಂಡೆ. ಸೊ ಪ್ರೊಬಬ್ಲಿ ಬಿಕಾಸ್ ಆ ಒಂಜಿ 5 ವರ್ಷ ದುಂಬುದ ಒಂಜಿ ಏನಾಗಿರು ಸ್ಟಾರ್ಟ್ ಮಲ್ದಿತ್ತಾರತ್ತೆ. ಸೊ ಅವೆತ್ತ ಏತೋ ಡಿಫರೆನ್ಸ್ ಇರೆಡಲ ಉಂಡು ಇತ್ತೆ ಇರನ ಕಾನ್ಫಿಡೆನ್ಸ್ ಇಡ್ಲ ಉಂಡು ಅಪಗದ ಒಂಜಿ ಒಂದು ಮಲ್ತೊಂದಿತ್ತಾರೆ ಇತ್ತೆ ರೀಸೆಂಟ್ ಅದು ಇರು ವೈನ್ಸ್ ಮಲ್ಪುಜಾರೆ ಮಲ್ಪುನೆ ಇಜ್ಜಿ ಪಂಡ ಲೈಕ್ ವೈ ವಾಟ್ಸ್ ದ ರೀಸನ್ ಬಿಹೈಂಡ್ ರೀಸನ್ ದಾಲಜ್ಜಿ ವೈನ್ಸ್ ಪಂಡಿತ್ತೆ ರೀಲ್ಸ್ ಮಲ್ಪೆ ದಟ್ ಈಸ್ ಸಿಮಿಲರ್ ಒಂಚ ಸ್ಕ್ರಿಪ್ಟ್ ಮಂತದ ಬಟ್ ಐಟ್ಲ ದಾಲ ಇಂಟ್ರೆಸ್ಟ್ ಜಾಸ್ತಿ ಇಂದಿಜ್ಜಿ ಇಂಚ ಲಾಂಗರ್ ಫಾರ್ಮ್ಯಾಟ್ ಮಲ್ಪೆರ್ ಇಷ್ಟ ಮೇ ಬಿ ಎಂಕಲ್ ಮೆಚೂರ್ ಆಯ ವಿತ್ ಟೈಮ್. ಓಕೆ ಪಂಡ ಇರೆಗ ಒಂಜಿ ಆ ಥಾಟ್ ಇಜ್ಜೆ ಇರೆಗ್ ಪಂಡ ಎಂಕಲ್ ಒಂಜಿ ಸ್ಟಾರ್ಟ್ ಆಯಿ ನೀ ನೆಡ್ದು ನೆನ್ನೊಂಜಿ ಬುಡ್ರಬಲ್ ಇರೆಗ್ ಒಂಜಿ ಕೆಲವುದಕ್ಲೆ ಸೆಂಟಿಮೆಂಟ್ಸ್ ಇಪ್ಪುಂಡು ಗೊತ್ತುಂಡು. ಸೊ ಎಂಕಲಿತ್ತ ಯಾನಂಜಿ ಮಿತ್ ಬತ್ತಿನಿ ನೆಡ್ದು ಅಂಚ ಒಂಜಿ ಐನ್ ಬುಡ್ಪುನ್ ಬೊರ್ಚಿ ಇಂದ ಪಂಡದ ಒಂಜಿ ಸೈಡ್ ಇಡ್ದು ಪತ್ತೊಂಬರ್ಕ ಅಂದ ಅಂಚ ಇರೆಗ್ ದಾಲ ಥಾಟ್ ಬೈಜ್ಜೆ ವರಲ ಥಾಟ್ ತುಲೆ ಯಾನೊಂಜಿ RCB ವಿಡಿಯೋ ಮನ್ಪುನು ಇಟ್ ಇಸ್ ಅ ವೇ ಥಾಟೆಡ್ ದಾಯ್ ಪಂಡ ಐಟ್ that is not me. Correct. ಏತ್ ಪಂಡಲ RCB ದ ವಿಡಿಯೋಸ್ ಇಸ್ ನಾಟ್ ಮೀ ಯಾನ್ ದಾದ ಯಾನ್ ಈ ಪಾಡ್ಕಾಸ್ಟೆಡ್ ಒಂಚೂರು ದಾದ ತೂಪೇರ್ ಜನಕಲ್ ದಟ್ ಈಸ್ ಮೋರ್ ಟುವರ್ಡ್ಸ್ ಮೀ. ಓಕೆ ಈವನ್ ಇನ್ ರಿಯಲ್ ಲೈಫ್ ಎಂಗಡ ಫನ್ ಕಾಮಿಡಿ ಅವು ಪೂರ ಉಂಡು ಬಟ್ ಈರ್ಗೇನ ಪ್ರಶ್ನೆಗ್ ಅವೇನ್ ಸ್ಟಾರ್ಟಿಂಗ್ ಹಿಡ್ದು ಮಂತಿನೇನೆ ಕಂಟಿನ್ಯೂ ಮನ್ಪುಗ ಪಂಡ ಇಂಕ ಆತ ಇಂಟ್ರೆಸ್ಟ್ ಬರ್ಪಿದ ಪಂಡ ಐ ಫೀಲ್ ಲೈಕ್ ಐ ಆಮ್ ಗೋಯಿಂಗ್ 5 years back. ಕರೆಕ್ಟ್ ಕರೆಕ್ಟ್ ಅತ್ತ ಈಗ ಅವೇನೆ ಒಂಚೂರು ಇಂಪ್ರೂವ್ ಮಲ್ತದ ಇಂಪ್ರೂವ್ ಮನ್ಪೊಲಿ ಕರೆಕ್ಟ್ ಇತ್ತೆ ಯಾನ್ ಅವ್ ಮನ್ಪುನಗ ಐ ವಾಸ್ ಇನ್ ಮೈ ವೆರಿ ಲೈಕ್ early 20s just to 20 reach ayni college budni apaga craziness uppund you can use certain words cuss words use manpoli reg neroli friends da paterla kama paterlo all that but with the time undate it is not just a video apaga it is just a video random video pand correct now you think about how it impacts people ite ngottu nan ida kulond paaternalla each word is watched observed right. so how onji responsibility in a way correct kelavere detonje responsibility they'll still stick to telling all those words but I took that responsibility enka effect apundu enka gottundavu enna video all reach apundu et impact burunu and gottundu enna existence enna social media presence janaklige et important and gottundu. So that is why I changed. Mature on poye. And nottige audience lo mature and great. Correct. Mature ayjana they drop off. Akal bod betakle istap maka panpere. Ayna dumbuda video pura detten mare. It is because of that. And ireg itte dumbuda video tu direk feel anda cringe laka feel anda you matured. Ireg au still ireg au full itte 10 minutes the video kulondiru cringe avande dal avande super vanna undate. You are still that in a way. Okay. I believe that. Enkite ya now tuna mast cringe apun panda I have grown up, I have matured. So with the time mancha itte podcast that trend podcast man puna 2-3 years I baka betadala bar ite irna podcast da enchina unda irege encha thought battande ite podcast onji start malpaga pantara who is your inspiration behind like ite ir BBK wines irde ira wine start maltar so is there anyone behind this Powerhouse podcast ಯಾನ್ ಕೋವಿಡ್ ಟೈಮ್ ಇಲ್ಲಡ್ಕುಲ್ ಒಂದು ಪಾಡ್ಕಾಸ್ಟ್ ತೂವೊಂದಿತ್ತೆ ನಮ್ಮ ಬಿಯರ್ ಬೈಸೆಪ್ಸ್ ಅಪ್ಪ ಬಿಯರ್ ಬೈಸೆಪ್ಸ್ ನ ಭಯಂಕರ ಟ್ರೆಂಡ್ ಸೊ ಅವೆನ್ ತೂವೊಂದಿತ್ತೆ ಅವೆನ್ ತೂನಾಗ ಯಾನ್ ಏನದಿತ್ತೆ ಯಾನ್ ಎನ್ನ ಫ್ರೆಂಡ್ ಗಾನ ಬಟ್ ಆರ್ನೊಟ್ಟಿಗೆ ವಾಕಿಂಗ್ ಪೋಪೆಂಗ್ ಬಯ್ಯ ದುಂಬು ಅಪ್ಪಗ ಯಾನಾಡ ಪನೊಂದಿತ್ತೆ ಇಂಕಲ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಾಡ್ಪೋಡು ತುಳುಟ್ ಏರ್ನಲ್ಲಿ ಸೊ ವಿ ವಾಂಟೆಡ್ ಟು ಡೂ ಸಮಥಿಂಗ್ ನ್ಯೂ ಇನ್ ದ ಮಾರ್ಕೆಟ್ ಐಕೆ ಎಂಕಲ್ ಸ್ಟಾರ್ಟ್ ಮನ್ಪೆರ ಆಯ್ಚಿ ಬಿಕಾಸ್ ಇತ ವ್ಲಾಗ್ ಆಂಡೆ ಏರೆಗ್ಲ ಸ್ಟಾರ್ಟ್ ಮನ್ಪೊಲು ಓಲ್ ಕುಲ್ಲೊಂದು ವಾ ಮೂಲೆಡ್ ಕುಲ್ಲೊಂದು ಸ್ಟಾರ್ಟ್ ಮನ್ಪೊಲು ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮನ್ಪೆರ ಈಸಿ ಇಜ್ಜಿ ಇರೆಗ್ ಇನ್ವೆಸ್ಟ್ಮೆಂಟ್ ಬೋಡು ಇರೆಗ್ ಜನ ಬೋಡು ಇರೆಗ್ ಒಂಜಿ ಪ್ಯಾಷನ್ ಬೋಡು ಯು ಶುಡ್ ಲವ್ ಶೂಟಿಂಗ್ ಸೊ ಐಕೆ ಎನ್ನೊಂದಿತ್ತ ಬಟ್ ಆ ಟೈಮ್ ಅವು ಇನ್ಸ್ಪೈರ್ ಆಯೆ ಒಂಜಿ ಮನ್ಪುಗ ಅಂದಾಂಡ್ ಬಟ್ ಒಂಜಿ 7-8 months or almost a year ಆ ಥಾಟ್ ಎತ್ತೆ ಮಲ್ಪೊಡು ಪ್ಲಾನಿಂಗ್ ಬಂಡ ಕುಲೊಂದು ಒಂದು ಇಂಚ ಅವತ್ತು ಓಕೆ ಜಸ್ಟ್ ಸಿಟ್ಟಿಂಗ್ ವಿತ್ ದಟ್ ಥಾಟ್ ಓಕೆ ಎಂಚ ಮಲ್ತೆಂಡ ಇತ್ತೆ ಕೆಲವೇರ ಐಕ್ ಮ್ಯಾನಿಫೆಸ್ಟೇಷನ್ ಟರ್ಮ್ ಕೊರ್ಪೆರತೆ ಹೆಂಗ್ ಗೊತ್ತು ಅವು ಅವೇನಾ ಅಂದ್ ಬಟ್ ಹೆಂಗ ಆ ಥಾಟ್ ಇತ್ತನ್ ಪಾಡ್ಕಾಸ್ಟ್ ಮಲ್ಪೊಡು ಯಾನ್ ಇಂಚ ಕುಲ್ಲುನು ಗೆಸ್ಟ್ ಬರ್ಪಿನಿ ಇವರು ಮನಮಲ್ಲ ಎಂಕಲ ಫೇವ್ರೆಟ್ ಗೆಸ್ಟ್ ನೆನ್ನು ಯಾನ್ ಮೇರ್ನೊಟ್ಟಿ ಕುಲ್ದು ನೆಂಚಿನ ಪಾತೆರ್ದು ಅಂಚೆ ಎನ್ನೊಂದು ಒನ್ ಡೇ
ಅವು ಎಂಕ್ಲೆಗ್ ರೈಟ್ ಪೀಪಲ್ ತಿಕ್ಕಂಡು ಟೀಮ್ ಬತ್ತಂಡು and we started off. అయితే ఇరన ఉందు ఎంచిన ఉండా పండ ఇరన ఫస్ట్ గెస్ట్ ఎంచెతన ఎక్స్పీరియన్స్ ఇరగ్ ఎంచ ఆఫ్టర్ హౌ లాంగ్ యు గాట్ యువర్ ఫస్ట్ గెస్ట్ ఫర్ యువర్ ಪಾಡ್ಕಾಸ್ಟ್ ಇನ ಪಾಡ್ಕಾಸ್ಟ್ ಏತ್ ಸಮಯ ಇರ್ದು ಬೊಕ್ಕ ಅಂಡ್ ಅವು ಏತ್ ಬಂಗದೆ ಇದಿಂದೆ ಇರಗ್ ಫಸ್ಟ್ ದ ಇತ್ತೆ ತುಲೆ ತಾಪಂಡ ಅವನಿ ನಮ್ಮ ಏಪಲ್ ಇತ್ತೆ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಲ್ಪನಾಗಿತ್ತೆ ಎಂಕ್ಲೆಗ್ಲ I have experience in that because I solely manage everything. Guest interaction irdu battina, mulkul the host, editing, everything. But the thing is, ireg, you had a team at least. Ireg, ಆ ಒಂಜಿ ಫಸ್ಟ್ ಗೆಸ್ಟ್ ನಿ ಅಪ್ರೋಚ್ ಆವರ ಆಡ್ದ ಬೊಕ್ಕ ಅಕ್ಲೇನ ಇರನ ಒಂಜಿ ಗೆಸ್ಟ್ ಸೀಟೆಡ್ ಕಂತ ಕುಲ್ಲಾವನ ಒಂಜಿ ಏನ ಉಂಡತೆ ಅವು ಇರೆಗ್ ಏತ್ ಬಂಗದೆ ಇದಿಂಡು ಏತ್ ಟೈಮ್ ದ ಇದಿಂಡು ಟೈಮ್ ದಾದ ಗೊತ್ತನೆ ಯಾನ್ ರೂಪೇಶ್ ಶೆಟ್ಟಿ ಉಲ್ಲೆರ್ ಆರೆನ್ನ ಫಸ್ಟ್ ಗೆಸ್ಟ್. ಸೊ ರೂಪೇಶ್ ಶೆಟ್ಟಿನ ದಾದಾಂಡ್ ಬಂಡ ಆರ್ ಬಿಗ್ ಬಾಸ್ ಪೋಪುನ ಹಿಡ್ದು ಎಂಡ ಪಂದಿತ್ತೆ ಬಿಗ್ ಬಾಸ್ ಪೋಂದುಲ್ಲೆ ಇರೆಗ್ ಪ್ರಮೋಷನ್ ಹೆಲ್ಪ್ ಮಲ್ಪರ ಐಕೆ ಪಂಡೆ ಯಾನೊಂಜಿ ಇಂಟರ್ವ್ಯೂ ಮಲ್ಪೊಡೆ ಐಕೆ ಆರ್ ಪಂಡೆ ಓಕೆ ಅಪ್ಪ ಏನ ಖಾಲಿ ಫೋನ್ ಇತ್ತಿ ಫೋನ್ ಆರ್ನ ಇಂಟರ್ವ್ಯೂ ಬರದೆತ್ತೆ ಆಟ ಪಂದಿತ್ತಿ ವಾಪಸ್ ಬತ್ತ ಪಕ್ಕ ಇಂಟರ್ವ್ಯೂ ಪಂಡೆ ಶೋರ್ ಯಾಂಗ್ ಕೊರ್ಪೆ ಇಟ್ಸ್ ಅ ವರ್ಡ್ ಇರೆಂಗ್ ಹೆಲ್ಪ್ ಮಲ್ಪ್ಲೆ ಇಂದು ವಾಟ್ ಎವರ್ ಪ್ರಮೋಷನ್ ಓಕೆ. ಸೊ ಆರ್ ಬಿಗ್ ಬಾಸ್ ಪೋಯರತ್ತೆ ಬಿಗ್ ಬಾಸ್ ಬೋದ ಆರು ಆಡೆ ಸುಮಾರು ಒಂಜಿ 5 ತಿಂಗಳು ಇತ್ತೇರು ಅಪ್ಪಕ್ಕ ಇನ್ನೊಂದಿತ್ತೆ ಪಿರಾ ಬನ್ನಾಗ ರೂಪೇಶ್ ಶೆಟ್ಟಿನ ಪಾಡ್ಕಾಸ್ಟ್ ಫಸ್ಟ್ ಎಪಿಸೋಡ್ ಬಂದು ಇಲ್ ರನ್ ದಯಪಂಡ ಆರೇಗ ಮೈಲೇಜ್ ಉಪ್ಪುಂಡು ಬಿಗ್ ಬಾಸ್ ವಿನ್ನರ್. ಸೊ ಐಕೆ ನಾಡೋ ಒಂದಿತ್ತೆ ದಾದ ಮನ್ಪುನ್ ಅಪ್ಪಕ್ಕ ಇಂಕ ಕೃಷ್ಣರಾಜ್ ತಿಕ್ಕಿನಿ ಆರ್ನ ಟೀಮ್ ದೊಟ್ಟಿಗೆ ಅಲ್ಪ ಒಂಜಿ ಶಾರ್ಟ್ ಮೂವಿ ಮಂತಿತ್ತೇನೆ ಅಂಡ್ ಹಿ ವಾಂಟೆಡ್ ಮೀ ಟು ಲಾಂಚ್ ಹಿಸ್ ಟ್ರೇಲರ್ ಸೆಕೆಂಡ್ ಪಾರ್ಟ್ ದಾರ್ನ ಮೂವಿದ. ಸೊ ಆರೆನ್ನ ಬೆರಿ ಬಿಡು ಅಂತ ಇಜ್ಜಂದು ಇನ್ನೊಂದು ಮೆಸೇಜ್ ಮನ್ಪುನು. ಸಾರಿ ಟು ಇಂಟರಪ್ಟ್ ಇರ್ನ ಈ ಒಂಜಿ ಟೈಮ್ ಆ ಒಂಜಿ ಆ ಕರೆಂಟ್ ಟೈಮ್ ಕೃಷ್ಣರಾಜ್ ಅಪ್ರೋಚ್ ಆಗಿರತ್ತೆ ಅಪ್ಪಗ ಇರೆಗ್ ಒಂಜಿ ಸಾಧಾರಣ ಯೂಟ್ಯೂಬ್ ಏತ್ ಸಬ್ಸ್ಕ್ರೈಬರ್ಸ್ ಇತ್ತೇರ್ ಅಂಡ್ ಹೌ ಫೇಮಸ್ ವೆರ್ ಯು ಏತ್ ಫೇಮಸ್ ಇತ್ತು ಎಂಕ್ ಇತ್ತು ನಾನ್ ಮಾರೆ 45 ಕ್ಲೋಸ್ ಟು 50 ಓಕೆ 50,000 ಸಬ್ಸ್ಕ್ರೈಬರ್ಸ್ ಇರೆಗ್ ಅಪ್ಪಗನೆ ಇತ್ತನೆ ಪನ್ ಅವಿನ ವೈನ್ಸ್ ದ ಸಬ್ಸ್ಕ್ರೈಬರ್ಸ್ ಅಂಡ್ ವ್ಲಾಗ್ಸ್ ವಿ ಹ್ಯಾಡ್ ಡನ್ ಕೆಲವು ಮರ್ಲ್ ವಿಡಿಯೋಸ್ ಪುರ ಮಂತ ಅಂತ ಅಂಚ ಒಂಜಿ 40 ಆನ್ಲ ಇತ್ತನ್ ತೋಜೋಡು ಓಕೆ ಕರೆಕ್ಟ್ ನೆನಪಿಜ್ಜಿ. ಸೊ ಅಂಚ ಒಪ್ಪುನಾಗ ಅರ್ಲೆತ್ತೇರು ಹಿ ವಾಸ್ ಅಪ್ಪಗ ಸುಮಾರು ಇಂಚ ಸಾಂಗ್ಸ್ ಶಾರ್ಟ್ ಮೂವೀಸ್ ಪೂರ ರಿಲೀಸ್ ಆವಂದಿತ್ತು. ಸೊ ದೇ ಅಪ್ರೋಚ್ ಸೊ ಎಂಕ್ ಅವು ವಯಸ್ಸೊಂಡ್ರೆ ಆವಂದಿಜ್ಜಾಂಡ್ ಬಿಕಾಸ್ ಐ ಯೂಸ್ ಟು ಫೀಲ್ ಲೈಕ್ ನೆಕ್ ಎನ್ನ ದಾಲ ಇನ್ಪುಟ್ ಇಜ್ಜಿ ಲೈಕ್ ದಾಲ ಎನ್ನ ಸೈಡ್ ಹಿಡ್ದು ದಾಲ ಬೆನಿಫಿಟ್ ಆಕ್ಲೆ ತಿಕ್ಕುಜಿ ಬಟ್ ದೇ ವಾಂಟೆಡ್ ಮೀ. ಸೊ ಮೇರ್ ಎಂಕ್ ಮಸ್ತ್ ಉಪದ್ರ ಕೊರ್ನಾಗ ಲೈಕ್ ಚಲೋ ಲೆಟ್ಸ್ ಮೀಟ್ ಹಿಮ್. ಸೊ ಅಂಚಾಕ್ಲೆ ಪೊತ್ತಿಕ್ನಾಗ ಆಡಕೇನಾಗ ನಿಕಲ್ ದಾದ ಮನ್ಪುನ್ ಪುರಕೇನ ಅರ್ಪಂಡೆರ್ ಅನ್ನಡ ಇಂಚ ಕ್ಯಾಮರಾಸ್ ಉಂಡು ಲೈಟ್ಸ್ ಉಂಡು ಇಂಚ ಪ್ರೊಡಕ್ಷನ್ ಪೂರ ಉಂಡು ಎಂಕ್ಲೆ ಮಲ್ತೀನಿ. That time I pitched this idea. ಇಂಚ ಉಂಡು ಮಲ್ಪುಗನ ಅಂದ್ರಿ ಮಲ್ಪೆ ಇರ್ಲೆಪ್ಪುಲಿ ಇಂಚ. ಸೊ ಯಾನ್ ಅರೇನ್ ಟ್ರಸ್ಟ್ ಮಲ್ತದ ಕೃಷ್ಣರಾಜನ್. ಇಟ್ ವಾಸ್ ಅ ವೆರಿ ಕ್ವಿಕ್ ಡಿಸಿಷನ್ ದಟ್ ಐ ಟೋಲ್ಡ್ ಹಿಮ್ ನೀನು ನಂಬುದು ಒಂಜಿ ಫ್ಲಾಟ್ ದೆತೊನ್ ಬಿಕಾಸ್ ಎನ್ನ ಇಲ್ಲಡ್ ಮನ್ಪೆರ ಆಪುಜಿ ಆ ಶೂಟ್ ಫ್ಲಾಟ್ ದೆತೊನ್ ವೀರ್ ಉಪ್ಪಾರತ ನೀನು ನಂಬೋಲಿ ಅದು. ಇಟ್ ಓಲ್ಡ್ ಯಾನ್ ಉಲ್ಲೆ ಎನ್ನ ಪ್ರಾಜೆಕ್ಟ್ ದ ಟೈಮ್ ಐ ಆಮ್ ಫ್ರೀ ಇಂದು ಅಂಚೆಂಕಲ್ ಒಂಜಿ ಫ್ಲಾಟ್ ದೆತೊಂದು ಸೆಟಪ್ ಮಲ್ತದ. ರೂಪೇಶ್ ಶೆಟ್ಟಿ ಪಿರವತ್ತೇರು ಪಿರವತ್ತು 1 ವೀಕ್ ಆಯ್ಬಕ್ಕ ರೂಪೇಶ್ ಅನ್ನ ಬಂಡೇರು ಯಾನ್ ಇರೆಗ್ ಪರ್ಂತೈತೆ ಇಂಟರ್ವ್ಯೂ ಕೊರ್ಪ ಐತೆ ಫ್ರೀ ಉಲ್ಲೆ ಬರ್ಪುಂಡೆ ಎನ್ನ ಆಫೀಸ್ ಬತ್ತು ಮನ್ಪೋಡು. ಸೊ ಎಂಕಲ್ಡ ಇಜ್ಜಂಡ್ ಇಲ್ಲಡ್ ಮಲ್ತಿನತ್ತು ಆಫೀಸ್ ಆರ್ನ ಮಲ್ತೀನಿ ಬಟ್ ಏನ್ ಕೃಷ್ಣರಾಜ್ ಆರ್ ಕ್ಯಾಮರಾ ಪೂರ ಸೆಟ್ ಮಂತಿರ ಪೂರ ಪತ್ತೊಂದು ಪೋದು ರಪ್ಪ ಒಂಜಿ ಪಾಡ್ಕಾಸ್ಟ್ ಮಲ್ತು ಬತ್ತಂಜಿ 1 hour 30 minutes ಐ ಡೋಂಟ್ ರಿಮೆಂಬರ್ ಎಂಕಲ್ ಮಲ್ತದ ಪಾಡ್ಕಾಸ್ಟ್ ಮಲ್ತು ಬತ್ತ ಅವೇನ್ ಆರೇಕುಲ್ ಒಂದು ಪೂರ ಎಡಿಟ್ ಮಂತೆ. ಸೊ ಒಂಜಿ ಎಪಿಸೋಡ್ ಉಂತಾಂಡ ವಾಟ್ಸ್ ದ ಪಾಯಿಂಟ್. ಸೊ ವಿ ವರ್ ಲೈಕ್ ಲೆಟ್ಸ್ ಡೂ. ಸೊ ಅವು ಆತೆ ಡಿಫಿಕಲ್ಟ್ ಇತ್ತಿ ನಂಕ್ ಎಂಕ್ ಜನ ನಾಡುನ ವಾಸ್ ಅ ಡಿಫಿಕಲ್ಟ್ ಬಟ್ ಅವು ಎಂಚಿನ ಪನ್ಪೆರ್ ಟೈಮಿಂಗ್ ದೇವನ ಆಶೀರ್ವಾದ ಎಂಚಿನ ಯು ಫೌಂಡ್ ದಟ್ ರೈಟ್ ಪರ್ಸನ್ ಹೂ ಎಂಗ್ಲೆಗ್ ಜಾಸ್ತಿ ಜನ ದಿಯರ್ ಆಪುಜಿ ಆ ಪಾಯಿಂಟ್. ಯು ಕಾಂಟ್ ಕೀಪ್ 3-4 people and work for you need a lot of capital so enk onji person who can do everything in bodithundu and he is extremely talented, flexible areg enchina belala suit avundi arajja pura malperi is very good. Okay, ee lights camera editing illade lights are ijina sari malperi enchinala so are onchuru technically he is very sound, is very good. So are dikke right bakka continue on pondo. Then all my initial guests were all my friends. Okay, friends as in who? Industry friends. In the work the friends. Ita Ghana but was my personal life the friend. Our second guest Anup Sagar are in a professional life the friend. Are in approach ay bakka Chaitra Kavatter Chaitra Chimpu Shetty are akalpur enna work tudittere only 1.5 year to covid time do viewership undu
ಎವ್ರಿಬಡಿ ಕೇಮ್ ಇದಾಲ ಮಂತೊಂದುಲ್ಲ ಮನ್ಪೆ ಪೃಥ್ವಿ ಅಂಬರ್ ಹೆಂಗೋಸ್ಕರನೇ ಬೈದಿನಿ ಕುಡ್ಲಾಗ್ ಶೂಟ್ಗ್ ಐ ನೋ ಹಿಮ್ ಆರ್ ಹೆಂಕ್ ಡ್ಯಾನ್ಸ್ ಟಿಕ್ ಟಾಕ್ ಪೂರ ಮನ್ಪುನಾಗ ಗುರ್ತ ಸೊ ಆರ್ ಪಂಡೇರ್ ಯಾ ಬರ್ಪೆ ಮನ್ಪುಗ ಆರ್ ಬತ್ತೇರ್ ಸೊ ಇನಿಷಿಯಲಿ ಫುಲ್ ಗೆಸ್ಟ್ ಅಂಚನೆ ಇತ್ತೀನಿ ಎನ್ನ ಸುತ್ತಮುತ್ತ ಇತ್ತಿನಕ್ಲಿನಿ ಇತ್ತೆ ಮಾತ್ರ ಎಂಕಲ್ ನಾಡ್ದು ಬತ್ ಮನ್ಪು ಸೊ ಇತ್ತೆ ಇರ್ ಪಂಡರತೆ ಪಂಡ ಎಂಚ ಪಂಡ ಇತ್ತೆ ತುಲೆ ಇರೇನ ನಮ್ಮನ ರೂಪೇಶ್ ಶೆಟ್ಟಿನ ಪಾಡ್ಕಾಸ್ಟ್ ದ ಟೈಮ್. ಸೊ ಐ ವಿಲ್ ಜಸ್ಟ್ ಟೇಕ್ ಯು ಬ್ಯಾಕ್ ಟು ನಮ್ಮನ ರೂಪೇಶ್ ಶೆಟ್ಟಿನ. ಸೊ ಇತ್ತೆ ರೂಪೇಶ್ ಶೆಟ್ಟಿನ ಪಾಡ್ಕಾಸ್ಟ್ ಅಂಡ್ ದಟ್ ವಾಸ್ ಯುವರ್ ಫಸ್ಟ್ ಎವರ್ ಪಾಡ್ಕಾಸ್ಟ್. ಸೊ ಇರೇನ ವೈನ್ಸ್ ಮಲ್ತೊಂದಿತ್ತಿನ ಇತ್ತೆ ವೈನ್ಸ್ ತೂ ಒಂದಿತ್ತಿನ ವೈನ್ಸ್ ಲೈಕ್ ಮಲ್ತೊಂದಿತ್ತಿನ ಸಬ್ಸ್ಕ್ರೈಬರ್ಸ್ ಇರಾಗಿತ್ತಿನ. ಇಟ್ ವಾಸ್ ಆಲ್ಮೋಸ್ಟ್ ಅರೌಂಡ್ 10 minutes ದ ವಿಡಿಯೋ ಅಪ್ರಾಕ್ಸಿಮೇಟ್ಲಿ ನಮ್ಮ ಪತ್ತಗ 10 minutes ದ ವಿಡಿಯೋ ಬುಡ್ದು ಈರು ಅರ್ಧ ಗಂಟೆದ ವಿಡಿಯೋ ಮಲ್ತಾರೆ. ಲೆಟ್ಸ್ ಕನ್ಸಿಡರ್ ರೂಪೇಶ್ ಶೆಟ್ಟಿನೇರು ಹಾಫ್ ಆನ್ ಅವರ್ ದ ವಿಡಿಯೋ ಮಲ್ತಾರೆ. ಅಕ್ಲಿ ಏನ ವ್ಯೂವರ್ಸ್ ಉಲ್ಲೇರ 10 ನಿಮಿಷದ ವ್ಯೂವರ್ಸ್ ಏನ ಉಲ್ಲೇರ 100% ಶೋರ್ ಅಕ್ಲೇನ ಒಂಜಿ ರಿಟೆನ್ಷನ್ ರೇಟ್ ಇಪ್ಪುಂಡತೆ ನಮ್ಮನ ಸಿ ದೇ ಆರ್ ನಾಟ್ ಗೋನ ವಾಚ್ ದ ಎಂಟೈರ್ ವಿಡಿಯೋ ನೋ ಮ್ಯಾಟರ್ ಇಫ್ ಯು ಪುಟ್ ಲೈಕ್ 2 minutes ಆಸ್ ವೆಲ್. ಇರ್ 1 hour ದಲ್ಲ ಅಂಚನೆ ಅಕ್ಲೆ ಇತ 1 hour ದ ಪಂಡ ದೇ ವಿಲ್ ವಾಚ್ ಟಿಲ್ ಲೈಕ್ 6 minutes 10 minutes ಇಜಿಂದ ಅಕ್ಲೆ ನಮ್ಮ ಇತ ಟೈಮ್ ಸ್ಟಾಂಪ್ಸ್ ಪಾಡು ಅಂಚಿ ಪೋದು ಒಂಚೂರು ತೂಪೇರ್ ಅಂಚ ಇತ್ತೆ ಆ ಟೈಮ್ ಇರೆಗೆ 10 ನಿಮಿಷದ ವಿಡಿಯೋ ಪಾಡ್ದಿನ ವ್ಯೂವರ್ಸ್ ಇತ್ತೀನಿ ಅತನ ಸಬ್ಸ್ಕ್ರೈಬರ್ಸ್ ಇತ್ತೀನಿ ಎಡಾಪ್ಟ್ ಟೈರ್ ಹಾಕಲ್ಲ ಅಂದ್ ವೈಕ್ 30 minutes ತೂಪನೆ ಲಾಂಗರ್ ವಿಡಿಯೋಸ್ ಅಕಲ್ ಇನಿಷಿಯಲಿ ಆತಿಜಿ ಇತ್ತೆ ರೂಪೇಶ್ ಶೆಟ್ಟಿನ ಕಂಚಿನ ದಾಲ ಬೈಜಿ ಎಂಕ್ ನೆನಪುಂಡು ಬಟ್ ಲೇಟರ್ ಆನ್ ಒಂಜಿ 2-3 ಎಪಿಸೋಡ್ ಆಯ್ ಬಕ್ಕ ವೆನ್ ಇಟ್ ಸ್ಟಾರ್ಟೆಡ್ ರೀಚಿಂಗ್ ಪೀಪಲ್ ಎಂಕ್ಲೆಗ್ ನೆಗೆಟಿವ್ ಬೈದನ್ ಫಸ್ಟ್ ವಿಡಿಯೋಡ್ ನೆಗೆಟಿವಿಟೀಸ್ ಫಸ್ಟ್ ವಿಡಿಯೋಡ್ ಅತ್ತು ಮಣ್ಣ ಒಂಚೂರು ಆಯ್ ಬಕ್ಕ ಸಿ ಐ ಡೋಂಟ್ ಬ್ಲೇಮ್ ದೆಮ್ ದೇ ಪಂಡ ಅಕಲ್ ದೇ ವರ್ ಯೂಸ್ ಟು ವಾಚಿಂಗ್ 10 minutes ಆರ್ ಇತ್ತೆ ಇಂಟರ್ವ್ಯೂ ಪನ್ನಗಾಲ ಮಸ್ತ್ ಜನ ಪಾರ್ಟ್ ಮಲ್ಪೆ 20 minutes 30 minutes ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಸೊ ದೇ ವೇರ್ ಆಲ್ ಯೂಸ್ ಟು ದ್ಯಾಟ್ ಒರನ್ನೆ ಒರಿಯನೋ 1.5 ಗಂಟೆದ ಪಾಡ್ಕಾಸ್ಟ್ ಪಾಡ್ನಾಗ ಆಫ್ ಕೋರ್ಸ್ ಅಕ್ಲೆಗ್ ಆಪುಂಡು ಎಂಜಿನ 1.5 ಗಂಟೆದ ಸೊ ಇನಿಷಿಯಲ್ ಯಾವ ಪಂಡೇರಿ ಒಂದು ಏರ್ ತೂಪೇರಿಯ 1.5 ಗಂಟೆದ 5 ಗಂಟೆದ ಏರ್ ಇಂಕ್ಲೆ ಪುರ್ಸೋತಿಜ್ಜಿ ಇಂಚ ಎನ್ನ ಥಾಟ್ ದಾಡೆತ್ತೀನಿ ಎನ್ನ ಥಾಟ್ ನಿಕ್ಲೆಗ್ ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಬೋಡ ನಿಕ್ಲೆ ಮಲ್ತೊನ್ಲೆ ಕರೆಕ್ಟ್ ಇತ್ತೆ ಯಾನ್ ಬಿಯರ್ ಬೈಸೆಪ್ಸ್ ನ 3 hours ತಲ ತೂತಿನೊಂಡು 2.5 hours ಯುವರಾಜ್ ಸಿಂಗ್ ನ ಪೂರ 2.5 hours ಕುಲೊಂದು ತೂತಿನೊಂಡು ಅಂಡ್ ಅವೆನ್ ಪಾರ್ಟ್ ಮಲ್ತೀನಿ ಯಾನಿ ಒಣಸ್ತ ಟೈಮ್ ಒಂಜಿ 15 ನಿಮಿಷ ಕೂಡ ಒಂಜಿ ಫ್ರೀ ಉಪ್ಪುನಾಗ ಒಂಜಿ 20 ನಿಮಿಷ ಅಂಚ ಪಾರ್ಟ್ 1 ಪಾರ್ಟ್ 2 ಮುಕ್ಲೆಗೆ ಅಂದಾಯ ಕಟ್ ಮಂದ್ಕೊಡ್ರಿ ಎನ್ನ ಪಾಯಿಂಟ್ ದಾದ ಪಂಡ ಇರ್ ಎಕ್ಸ್ಪೀರಿಯನ್ಸ್ ಸ್ಪಾಯ್ಲ್ ಮಲ್ತೊಂದುಲ್ಲ ಆಫ್ ವಾಚಿಂಗ್ ಕೆಲವರಿಗೆ ಫುಲ್ ತೂಯರಬಹುದು ಕರೆಕ್ಟ್ ದಾಯ ಪಕ್ಕಡೆ ಸ್ಪಾಯ್ಲ್ ಮನ್ಪುನು ಇಕ್ಲೆಗ್ ಬ್ರೇಕ್ ತೋಡಿತ ತೂಲೆ ಸೊ ಬಕಾಕಲ್ ಕೆಲವರು ಬನೋದಿತ್ತಿರೋ 1 hour ತೂನಗನೆ ಇಂಕ್ಲೆಗ್ ಬುರ್ಚಿಂದ ಆಪುಂಡು ತೂಯರ ಅಂಚು ತೂವಚ್ಚಿ ಇರ ಅಂಚಿನ ಆಡಿಯನ್ಸ್ ಅಂಡ ತೂವಚ್ಚಿ 1 ಗಂಟೆ ತೂಯರ ಆಜಿನ ತೂವಚ್ಚಿ ಎನ್ನ ಚಾಲೆಂಜ್ ದಾದೆ ನಿಕಲ 1 ಗಂಟೆ ಇತ್ತನಲ್ಲ ಇದು ತೂವೋಡು ಪನ್ಪುನನೇ ಎನ್ನ ವರ್ಕ್ ಕರೆಕ್ಟ್ ದಟ್ ಈಸ್ ದ ಚಾಲೆಂಜ್ ಸಿ ಅವೈತೆ ದಾಯಗ ಜನಕ್ಲೆಗ 1 ಗಂಟೆ ಪೋದಿಪ್ಪುಂಡು 2 ಗಂಟೆ ಪೋದಿಪ್ಪುಂಡು ಅಂದಾಕ್ಲೆ ತಿಂಕ್ ಮಲ್ದಿಪ್ಪುಜೇರ್ ಅವ್ 2 ಗಂಟೆ ದಾಯ ಪೋದಿಪ್ಪುಂಡು ಐತ ಉಲ್ಲ ಆತ ರಿಸೋರ್ಸಸ್ ಇಪ್ಪುಂಡು ಪೊಕ್ಕಡೆ ಜಿನ್ನೆಲ್ಲ ಮನಿ ಪಂದೆ ಕುಲ್ಲದ ಇದೇರನ್ಲ ಗೆಸ್ಟ್ ನಾಕ್ಲೇನ್ 2 ಗಂಟೆ 3 ಗಂಟೆ ಏರ್ಲ ವೈಪುಜೇರತೆ ದಾಯಪಂಡ ಇವನ್ ಹೋಸ್ಟ್ ಆದಿತ್ತಿನ ಐತೆ ಈರ್ನ ಚಾನಲ್ ಅಡಿ ಈರ್ ಹೋಸ್ಟ್ ಆದಿಪ್ಪುನಾಗಲ್ಲ ಸೊ ಬೇಸಿಕಲಿ ಇರೆಗ್ ಟೈಮ್ ನಮಕ್ಲ ಪ್ರೆಷಿಯಸ್ ಐತೆ ಗೆಸ್ಟ್ ನ ಏತ್ ಕಂಟೆಂಟ್ ಎಂಚಿನ ಇಪ್ಪುಂಡ ಐನ್ ಎಕ್ಸ್ಪ್ಲೈನ್ ಮಲ್ಪನಾಗ ಕೆಲವೊಂಜಿ ಸರ್ತಿ ಲೇಟ್ ಆಪುಂಡು ಅರ್ನ ಸ್ಟೋರಿ ಆತ ಕ್ರಿಟಿಕಲ್ ಇಪ್ಪುಂಡು ಇತ್ತೆ ಅಲ್ಪರ್ದ ಯಾವ್ಯಾವ ಎಂಕಲ್ ಮುಲ್ಪರ್ದ ಕಂಟಿನ್ಯೂ ಮಲ್ಪಗ ಅಂದ ಮಂಚ ಮಲ್ತಂಡ ಆಬ್ವಿಯಸ್ಲಿ ಅವಲೊಂಜಿ 10 ನಿಮಿಷದ ವಿಡಿಯೋ ಆವದ ಅನ್ನ ಅಂಡ ದಾಟ್ ವಿಡಿಯೋ ಹ್ಯಾಸ್ ನೋ ಮೀನಿಂಗ್ ಅಂದ್ ಅವ್ ದಾಲ ಐತ ಮೀನಿಂಗ್ ಅವು ಇರೆಗ್ ಕಂಕ್ಲೂಷನ್ ಪನ್ಪನ ಒಂಜಿ ಇಪ್ಪೋಡತ್ತೆ ಒಂಜಿ ಎಂಡ್ ಕಂಕ್ಲೂಷನ್ ಪನ್ಪನ ಅವು ಇಪ್ಪುಜಿ ಇಂದು ಸೊ ದ್ಯಾಟ್ಸ್ ವಾಟ್ ಐ ಥಿಂಕ್ ಎನ್ನ ಐತೆ ನಮ್ಮ ಐತೆ ಒಂಜಿ ವಿಡಿಯೋ ಜನಕ್ಕೆ ಲಂಚಿನ ಕಮೆಂಟ್ ನಮಕ್ಲ ಮಲ್ದೇರ್ ಲೈಕ್ 2 hours ದ ಪಾಡ್ಕಾಸ್ಟ್ ಏಡ್ ತೂಪೆ 1.5 hour ದ ಪಾಡ್ಕಾಸ್ಟ್ ಏಡ್ ತೂಪೆ the same thing even I was remembering appaga like ite niklege ain episodes malta paadle ite onje video ge enkel mooje episode maltinda enklege onje 4 video raddu mooji tingolu varpun I was thinking like that I can panonditte nikil cut malta niklege time pursota anaga tule an ate panondittini then again you had subscribers appaga gotande like we started from scratch literally so that makes a difference again need not I mean, okay, scratched onjundu, but enk 40,000 ullerandenne. How do you know that 40,000 illa podcast interest? Correct, yeah. Now they are interested in the fun, ate. Correct, not the serious aspect. So you building from zero or me building from 40,000, the struggle will be similar. Correct. Just that only 40,000, only 1,000 barwer. Correct. Oh, we'll see medada and how in a loyal usual audience. Correct. Medada pandala tupa audience. Akal tu but every product of yours it will take time to have its own audience
ಅಪಗ ಅಂಚಿನ ನೆಗೆಟಿವ್ ಪೂರ ಬತ್ತನೆ ನೆಗೆಟಿವ್ ಪಂಡ ಇಟ್ ಇಸ್ ನಾಟ್ ರಾಂಗ್ ಅಕ್ಲೆಗ್ ಅಂಚ ಫೀಲ್ ಅಂಡ್ 1.5 hour ಇಸ್ ಲಾಂಗ್ ಐ ಅಂಡರ್ಸ್ಟ್ಯಾಂಡ್ ಇತ್ತೆ ಒರಿ ಆಯನ ಲೈಫ್ ಹೊಡ್ದು 1.5 ಗಂಟೆ ಕೊರೋಡಾಂಡ ನಮ ವರ್ತ್ ಉಪ್ಪೋಡು ಆ 1.5 ಗಂಟೆಗ್ ಎಂಕ್ಲ ಆಯನ್ ಫೋರ್ಸ್ ಅನ್ ಪೆರಲ್ಲಿ ತೂಲ ಬ್ಯಾ ತೂಲ ನೆಟ್ಟು ಇಂಚು ವಿಷಯ ಉಂಡು ತೂಲ ಈ ನೀಡ್ ನಾಟ್ ಆಯ್ಕ ಇಂಟ್ರೆಸ್ಟ್ ಪಂದ ವಿಷಯ ಯಾಂದ ಆಯನ್ ಫೋರ್ಸ್ ಮನ್ಪುಂತು ಇತ್ತೆಲ್ಲ ಅಂಚಾನೆ ಕೆಲವ್ರು ಹೆಂಗ್ ಬತ್ ಸಾರಿ ಅವೇ ಯಾನ್ ಇನ್ನ ಒಂಜಿರಡ್ಡು ಪಾಡ್ಕಾಸ್ಟ್ ತೂತೆ ಫೇರ್ ಇನಫ್ ಅತೆ ಇರಗ್ ಮಾತೆ ಇಂಟ್ರೆಸ್ಟ್ ಉಪ್ಪೊಡೊಂದು ಇಜ್ಜಿ 100% ಇದು ನಮ್ಮ ಮಸ್ತ್ ಸಬ್ಜೆಕ್ಟ್ ಕವರ್ ಮಲ್ತೊಂದೆಪ್ಪ ಇತ್ತೆ ಇರೆಡ ಮೋಸ್ಟ್ಲಿ ಆನ್ ಯೂಟ್ಯೂಬ್ ದ ವಿಷಯ ಅತ ಎಕ್ಸಾಂಪಲ್ ಐತ ಅಂಚ ಕವರ್ ಮಲ್ತೆ ರೀಸೆಂಟ್ ಅದು ನಮ್ಮ ತುಮಿನಾಡ್ ಮಲ್ತಿತ್ತ ಅರೆಡ ಮೂವಿದ ವಿಷಯ ಮಲ್ತ ಸೊ ಒಂಜೊಂಜಿ ವೀವರ್ ಏನಕ್ಕೆ ಬರ್ಪೇರ ಅಕ್ಲ ಆ ಇತ್ತೆ ಕಂಟೆಂಟ್ ರಿಲೇಟೇಬಲ್ ಅಣ್ಣ ಮಾತ್ರ ಓಕೆ ಎಂಕೊಂದು ತೂವಲಿ ಅದನ್ನ ಎಂಕೊಂದು ಇಂಟ್ರೆಸ್ಟ್ ಉಂಡು ಬಣ್ಣ ಮಾತ್ರ ಅಕ್ಲ್ ಬತ್ತ ತೂಪುನ್ ಇಜಿನ ಇರೆಗ್ ಅಕ್ಲ್ ಬತ್ತ ತೂಪುಜೇರ್ ರೀಸೆಂಟ್ ಅದು ನಮ್ಮ ಯಶ್ವಿನ್ ನ ಮಲ್ತಿತ್ತ ಸೊ ದ್ಯಾಟ್ ಈಸ್ ಆನ್ ಟ್ರೋಲ್ಸ್ ಲಿಟ್ರಲಿ ಸೊ ಐಕ್ ಜನಕಲ್ ಖಾಲಿ ಇಂಬೆ ದಾದ ಪಂತೇಂದು ಬನರ ತೂವರಗ್ಲ ಬರೊಂದುಲ್ಲೇರು ಗೊತ್ತಾಂಡೆ ಸೊ ಇರೆಗ್ ಅಂಚಿನಲ ಇರೆಗ್ ವೀವರ್ಸ್ ಉಲ್ಲೇರು ಕರೆಕ್ಟ್ ಅವು ಎಂಕ್ಲೆಗ್ ಗೊತ್ತಾಯ್ನಿ ಇತ್ತೇನೆ ಲೈಕ್ ವಿ ಆರ್ ಸ್ಟಿಲ್ ಲರ್ನಿಂಗ್ ಆನ್ ದಟ್ ಜನಕಲ್ ಎಂಚ ಮಾತ ಬರ್ಪೇರು ಎಂಚ ಮಾತ್ರ ಒಂಜಿ ವಿಡಿಯೋ ತೂಪೇರು ಅಂಚ ಮಾತ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಇನ್ ದ ವೆರಿ ಅರ್ಲಿ ಸ್ಟೇಜ್ ಐ ಥಿಂಕ್ ಇರ್ಲ ಅವೇ ಒಂಜಿ ಪೇಸ್ಡ್ ಇತ್ತಾರೆ ಇನ್ನ 40,000 ಸಬ್ಸ್ಕ್ರೈಬರ್ಸ್ ಇತ್ತಿದ್ದು ಪಾಡ್ಕಾಸ್ಟ್ ಗೆ ಬಂದಾಗ ಅಂದ ಹೆಂಗ ಫೀಲ್ ಅಂದ್ ಐ ಮೀನ್ ಇತ್ತೆ 5 ವರ್ಷ ನಂಗೆ ಗೊತ್ತುಂಡತೆ ಒಂಜಿ ರಪ ಉಲ ಆಪುಜಿ ಇರೆಗ್ ಪೇಷನ್ಸ್ ಉಪ್ಪೋಡು ಒಂದು ಎಂಕಲ್ನೇ ಐಟ್ ಅನ್ವಿತ ಪೂರ ಜಾಯ್ನ್ ಆನಾಗಲ್ಲ ಎಂಕ್ಲೆ ಪಾಡ್ಕಾಸ್ಟ್ ದಾದ ಎಂಚ ಪೋಪುನ್ ಗೊತ್ತು ಜಕಲ್ ಪೂರ ನಮ್ ಒಂಜಿ ಇಟ್ಸ್ ಅ ನ್ಯೂ ಟ್ರೈ ಇಲ್ಲಡ್ ಕುಲ್ದು ಗಿಫ್ಟ್ ಮನ್ಪುನ ಹಿಡ್ದು ಪಿದೈಪೋದು ಗಿಫ್ಟ್ ಮಂತ್ ಕೊರ್ಕ ಲೆಟ್ಸ್ ಸಿ ಹೌ ಇಟ್ ಗೋಸ್ ಅನ್ ಸೊ ನಮ್ಮ ಟೀಮ್ ಇಡೀ ಪೂರೆಲ್ಲ ಜೈದಿನ ಅಂಚನೆ ದಾದ ಆಪುನ್ ತೂಕ ಬಕ್ಕ ಎಂಕಲ್ ಕನ್ಸಿಸ್ಟೆಂಟ್ಲಿ ವಿಡಿಯೋ ಪಾಡೊಂದು ಪೋಯ ಬಟ್ ಆ 1 hour ಜನಕಲ್ ತೂಪು ನಂಚ ಮನ್ಪೊಡು ವಾಸ್ ಅ ಚಾಲೆಂಜ್ ಸೊ ಯಾನ್ ಎಂಚೆತ್ತೆ ಇತ್ತೆ ಸೇ ಐ ಆಮ್ ರೋಮನ್ ರೇನ್ಸ್ ನ ಫ್ಯಾನ್ ರೋಮನ್ ರೇನ್ಸ್ 2 ಗಂಟೆ ಕುಲೊಂದು ಪಾತನೆ ಅಂಕ್ ಏನುವೆ ಬಿಕಾಸ್ ಐ ಲೈಕ್ ದ್ಯಾಟ್ ಪರ್ಸನ್ ಸೊ ಎಂಕ್ಲೆಗ್ ಅವು ಗೊತ್ತಾಂಡ್ ಇಫ್ ಯು ಲೈಕ್ ಸಂಬಡಿ ಈರ ಅವು ಅರ್ಧ ಗಂಟೆನ 10 ನಿಮಿಷನ 1.5 ಗಂಟೆನ ತೂಪುಜಾರ್ ಇಂಕ ದಾದ ಪನ್ಪೆ ತೂವೋಡು ಇಡೀ ವಿಡಿಯೋ ತೂಪರ್ ಸೊ ಎಂಕಲ್ ಅವೆನ್ ಫೋಕಸ್ ಮಂತೊಂದು ಪೋಯ ಸೊ ಇನಿಷಿಯಲಿ ವೆನ್ ವಿ ವಾಂಟೆಡ್ ಟು ಬಿಲ್ಡ್ ದ ಶೋ ವಿ ಬ್ರಾಟ್ ಇನ್ all in my friend circle ಎರಡ ಪೂರ ಫೇಸ್ ವ್ಯಾಲ್ಯೂ ಇತ್ತು ಅಕ್ಲೇನ್ ಕಾನೋ ಒಂದು ಬತ್ತ ಬಟ್ ವಿ ಮೇಡ್ ಶ್ಯೂರ್ ದಟ್ ದೇ ಆರ್ ಕಂಫರ್ಟೇಬಲ್ ಈರ್ ಬತ್ತಿನ ಗೆಸ್ಟ್ಗೆ ಈರೊಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಕೊರೋಡು ಸೊ ಎಂಕಲ್ನ ರಿಸರ್ಚ್ ಯಾನ್ಲ ಈತನೇಟ ಕುಲೋನ್ ಯಾನ್ ಮಲ್ಲ ರಿಸರ್ಚ್ ಪೂರ ದಾಲ ಮಲ್ಪುಜಿ ಜಸ್ಟ್ ಆನ್ ಅಂಡರ್ಸ್ಟ್ಯಾಂಡಿಂಗ್ ದ್ಯಾಟ್ ಮಾರ್ಕೆಟೆಡ್ ಒಂದು ಇಜ್ಜಿ ಓ ಇಜ್ಜಿ ಅವೆನ್ ಟ್ಯಾಪ್ ಇನ್ ಮನ್ ಒಂಜಿ ರಾಹುಲ್ ಅಮೀನ್ ಡಿರೆಕ್ಟರ್ ತುಳು ಮೂವಿದ ಡಿರೆಕ್ಟರ್ ಆಕ್ಟ್ ಆರೆಲ್ಲ ಎತ್ತದು ಪಿಕ್ಚರ್ದ ಬಗ್ಗೆ ಒಂಜಿ ಚೂರು ಪಾತಿರ್ತೀವಿ ದಟ್ ಈಸ್ ನ್ಯೂ ಕರೆಕ್ಟ್ ದಟ್ ಈಸ್ ನ್ಯೂ ಈವನ್ ಟು ದ ಗೆಸ್ಟ್ ಅದೇ ಆರ್ಲ ಬತ್ತುಪ್ಪೇರಿ ನೀ ಅವೇ ಪಂಡ್ರೆ ಯಾನ್ ಓಡಾಡ್ದು ಜರ್ನಿ ಸ್ಟಾರ್ಟ್ ಮಂತೀನಿ ನಿಂಚಾಂಜ್ ಅವು ವಿಷಯನೇ ಹೆಚ್ಚಿ ಇದಕ್ಕೆ ದಾದ ಇಂಟ್ರೆಸ್ಟ್ ಯಾನ್ ಬುಕ್ ಓದ್ವೆ ಅವ ಬುಕ್ ಯು ಗೋ ಅಂಡ್ ಎಕ್ಸ್ಪ್ಲೋರಿಂಗ್ ದ್ಯಾಟ್ ಆರೆಗ್ ಅಂಚಿನ ಇಷ್ಟ ಆರ್ನ ಥಾಟ್ ಇಂಚ ಮೂವಿದ ಬಗ್ಗೆ ದಾಲೆ ಇಜ್ಜಿ ಸೊ ದಟ್ ಈಸ್ ನ್ಯೂ ಸೊ ಎಂಕಲ್ ಅಂಚೆ ಎಕ್ಸ್ಪ್ಲೋರ್ ಮಂತಂ ಪೋಯಿನಿ ಬಟ್ ಇವೆಂಚುವಲಿ ಆಫ್ಟರ್ ಮೇ ಬಿ ಲೈಕ್ 5-10 ಎಪಿಸೋಡ್ಸ್ ಜನಕ್ಲೆಗ್ ಅವು ಇಷ್ಟ ಇರ ಸ್ಟಾರ್ಟ್ ಆಂಡ್ ಇತ್ತೆ ಎಂಚ ಪಂಡ ಎಂಕಲ್ 1 hour ಮುಗಿತಂಡ ಕಮೆಂಟ್ ಬರ್ಪುಂಡು ಮೆಸೇಜ್ ಬರ್ಪುಂಡು ಮಸ್ತ್ ಶಾರ್ಟ್ ಆಂಡ್ ಮೇಕ್ ಅ ಬಿಟ್ ಲಾಂಗ್ ಜಾಸ್ತಿ ಮಲ್ದೋಡು ಯು ಡಿಂಟ್ ಎಕ್ಸ್ಪ್ಲೋರ್ ದ್ಯಾಟ್ ಪಾರ್ಟ್ ಆಫ್ ಇಟ್ ನನ್ಲ ಕ್ವಶನ್ಸ್ ಇತ್ತಂಡು ಬಟ್ ನಮ್ಮ ಇತ್ತೆಂಚ ಮನ್ಪಂಡ ಲೈಕ್ ನಾವು ಇತ್ತೆಂಗ್ಲ 90 ಎಪಿಸೋಡ್ಸ್ ಶೂಟ್ ಆದಾತನ್ ಕರೆಕ್ಟ್ ಸೊ ಇತ್ತೆಂಗ್ಲೆಗ್ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು ದಟ್ ಈ ಗೆಸ್ಟ್ ಬತ್ತಂಡ ಇಂಕ್ 1 ಗಂಟೆ ಯಾವ ಈಗ ಎಷ್ಟು ಬತ್ತನೋ 1.5 ಗಂಟೆ ಪುಷ್ ಮಲ್ಪುಗ ದಿಸ್ ಈಸ್ ಅನ್ ಅಂಡರ್ಸ್ಟ್ಯಾಂಡಿಂಗ್ ದಟ್ ಇಫ್ ದೇರ್ ಇಸ್ ಸಂಬಡಿ ಹೂ ಡಸಂಟ್ ಹ್ಯಾವ್ ಅ ಫೇಸ್ ವ್ಯಾಲ್ಯೂ ಜನಕ್ಲು 1 ಗಂಟೆ ತೂವೆ ಇತ್ತೆ ನಂಗೆ ನಮ್ಮ ಆಡಿಯನ್ಸ್ ಆಫ್ಟರ್ ಸಮ್ ಪಾಯಿಂಟ್ ಇದೆ ಗೊತ್ತಾಗ್ಬಿಡು ಹೂ ಇಸ್ ಇಂಟ್ರೆಸ್ಟೆಡ್ ಇನ್ ವಾಟ್ ಬಟ್ ಕೆಲವು ಗೆಸ್ಟ್ ಬತ್ತದ ಅಕ್ಲಿಗೆ ಜಾಸ್ತಿ ಪಂಡ್ರಪ್ಪುಂಡು ಅಪ್ಪಾಗ ಹೋಗ್ಪುಂಡು ಕೆಲವು ಪೂರ ಎಂಕ್ಲಿಗೆ ಗೊತ್ತು 1.5 ಗಂಟೆ ಪೋಂಡು ಎಪಿಸೋಡ್ ಎಡ್ಡು ಅಂಡ್ ಜನಕ್ಕೆ ಕ್ಲಿಕ್ ಮಲ್ಪಾಯರ್ ಸೊ ದಟ್ ಟೈಮ್ ದಿಸ್ ರೀಲ್ಸ್ ಇರೆಗೆ ಹೆಲ್ಪ್ ಆಪುಂಡು ಒಂಚೂರು ರೀಲ್ ಕಟ್ಸ್ ಪಾಡ್ನ ಒಂಚೂರು ಪುಷ್ ಆಪುಂಡು ಸೊ ಆಲ್ ದಟ್ ಇತ್ತೆ 90 ಎಪಿಸೋಡ್ಸ್ ಅನಗೆ ಒಂಚೂರು ಕಲ್ತು ಒಂದು ಪೋಪರ್ ಅಗೇನ್ ಐ ಆಮ್ ಟೇಕಿಂಗ್ ಬ್ಯಾಕ್ ಇತ್ತೆ ಎಕಡೆ ಒಂಜಿ ಕೃಷ್ಣರಾಜ್ನ ಒಂಜಿ ವಿಷಯ ಪಂಡರ್ ಸೊ ಇರೆಗ್ ಒಂಜಿ ಥಾಟ್ ಉಂಡ ಎ ಪಾಂಡ್ಲ ಫಾರ್ ಎಕ್ಸಾಂಪಲ್ ಕೃಷ್ಣರಾಜ್ಗೆ ಎಲ್ಲೆ ಒಂಜಿ ದಾದನ ಒಂಜಿ ಎಡ್ಡೆ ಒಂಜಿ ಅಪರ್ಚುನಿಟಿ ಬರ್ತಂಡೆ ಪ್ರಾಬ್ಲಿ ಹಿ ಈಸ್ ಗೋಯಿಂಗ್ ಔಟ್ ಸೈಡ್ ಸಮ್ವೇರ್ ಹಿ ಈಸ್ ಗೋಯಿಂಗ್ ಅಬ್ರೋಡ್ ರೀಸೆಂಟ್ ಅದಿರ್ನ ಒಂಜಿ ಟೀಮ್ ಇರ್ದು ನೆಹಾಲತೆ ಏರಾರ್ ಪೋಯಿನಿ ಜಪಾನ್ ಪೋಯಿನಿ ಸೊ ಆರ್ ಪೋಯರು ಸೊ ಅಂಚೆನೆ ಒಂಜಿ ಇರೆಗ್ ದಾಲ ಪ್ರಾಬ್ಲಮ್ ಬರಬಲ್ಲಿ ಟಚ್ ವುಡ್ ಅಗೈನ್ ಅಂಡ ಇರೆಗ್ ಅಂಚಿನ ಒಂಜಿ ಸಿನಾರಿಯೋ ಏನ್ ಕ್ರಿಯೇಟ್ ಮಲ್ತೊಂದುಲ್ಲೆ ಅಂಚ ಆಂಡ್ ವಾಟ್ ನೆಕ್ಸ್ಟ್ ಯಾರು ಇಜ್ಜೇರಿತ್ತೆ ನಮ್ಮ ಟೀಮ್ ಅಂದೆ ಇಟ್ಸ್ ಆಲ್ರೆಡಿ ಗೋನ್ 2 months ಅಂಡ್ ಓಕೆ ಆರೆಗ್ ಅವು ಏರ್ ಪನ್ಲಕ ನೆರೆಗ್ ವರ್ಕ್ ತಿಕ್ಕಂಡು ಹಿ ವಾಸ್ ಅ ಸ್ಟೂಡೆಂಟ್ ನಮ್ಮೊಟ್ಟಿಗೆ ಪಾರ್ಟ್ ಟೈಮ್ ಲಾಗ ಮಲ್ತೊಂದಿತ್ತೇರು
ಇತ್ತಾರಿಗೆ ಯಾರನ್ನ ಕಾಲೇಜ್ ಮುಗಿಯೊಂದು ಬತ್ತಂಡು ಹೀಲ್ ಹ್ಯಾವ್ ಡಿಫ್ರೆಂಟ್ ಮೇ ಬಿ ಯಾರನ್ನ ವಿಷನ್ಲ ಬೇತೆ ಉಪ್ಪು ಅರೆಗ್ ಬೇತೆ ಒನ್ ಆರ್ ಕಲ್ತಿನ ಮಲ್ಪೆರ್ ಉಪ್ಪು ಆ್ಯಂಡ್ ಎನಿವೇಸ್ ಈ ಹ್ಯಾಡ್ ಯಾರನ್ನ ಡ್ಯಾಡ್ನ ಬಿಸ್ನೆಸ್ ಈವೆಂಟ್ಸ್ ಅಂಚೊಪ್ಪುಂಡು ಸೊ ಅಪಗ ಈ ಟುಕ್ ದಟ್ ಡಿಸಿಷನ್ ಆಫ್ ಸೊ ಇತ್ತೆ ಎಕ್ಸ್ಪ್ಲೋರಿಂಗ್ ಆಲ್ರೆಡಿ ಅವ್ ಆತಂಡ್ ಪಂಡರ್ he's already like he's still apart but yeah he's doing something on his own and ಇತ್ತೆದಾದ ಈ ಡಿಫಿಕಲ್ಟಿ ಫೇಸ್ ಮಲ್ತಂದುಲ್ಲಾರ ಆಫ್ಟರ್ ಕೃಷ್ಣರಾಜ್ ಪಂಡ ಇತ್ತೆ ತುಲೆ ಈ ರೆಕಾರ್ಡ್ ಪಂಡರ್ ಹಿ ವಾಸ್ ಮಲ್ಟಿ ಟಾಸ್ಕಿಂಗ್ ಹಿ ವಾಸ್ ಫ್ಲೆಕ್ಸಿಬಲ್ ಪೂರಾ ಮಲ್ತೊಂದಿತ್ತೇರಿ ಲೈಟ್ದ ಗೊತ್ತಿತ್ತೇನೆ ಕ್ಯಾಮ್ರಾದ ಗೊತ್ತಿತ್ತೇನೆ ಇಂಟ್ರೆಸ್ಟ್ ಇತ್ತೇನೆ ಕ್ಯೂರಿಯಾಸಿಟಿ ಇತ್ತೇನೆ ಸೊ ಇತ್ತೆ ಇರೆಗ್ ದಾದ ಪ್ರಾಬ್ಲಮ್ ಆಪುಂಡು ಕೃಷ್ಣರಾಜ್ ಇಜ್ಜಂದೆ ಕೃಷ್ಣರಾಜ್ ಇಜ್ಜಂದು ಒಂಜಿ ಒನ್ ವೀಕ್ ಒಂಚೂರು ಬಂಗಂಡು 1 week ಒಂಜಿ 10 days ಬಿಕಾಸ್ ಇಟ್ ವಾಸ್ ಸೋ ನ್ಯೂ ಬಟ್ ಎನ್ನ ಟೀಮ್ ಜನ ಇತ್ತೇರು ದೇ ಆರ್ ಕ್ವಿಕ್ ಲರ್ನರ್ಸ್ ಅಕ್ಲು ಹೊರತುದು ಹೆಂಗ್ ಅಂಚೆತ್ತನು ಒಂದು ಎಂಚ ಮಾರೆ ಒಂದು ಏತ್ ಕಾಂಪ್ಲಿಕೇಟೆಡ್ ಬಟ್ ಎನ್ನ ಫ್ರೆಂಡ್ಸ್ ಎನ್ನ ಟೀಮ್ ದಕಲ್ ದೇ ವರ್ ಮೋರ್ ಲೈಕ್ ಮಲ್ಪೋಲಿ ಇಟ್ ಇಸ್ ನಾಟ್ ದಟ್ ರಾಕೆಟ್ ಸೈನ್ಸ್ ಕಲ್ಪೋಲಿ ಮಾತೆರೆಗ್ಲ ಸೊ ಅಕಲ್ ಇತ್ತೆ ಎನ್ನ ಟೀಮ್ ದಕಲ್ ಕ್ಲೀನ್ ಮಲ್ಪೇರು ಲೈಕ್ ಯಾನ್ಲ ಒಂಚೂರು ಕಲ್ತೆ ಅಬೌಟ್ ಹೌ ಥಿಂಗ್ಸ್ ಆರ್ ಗೋಯಿಂಗ್ ದುಮ್ಮೆ ಝೀರೋ ನಾಲೆಜ್ ಆಗಲ್ ಪೂರ ಇತ್ತೆ ಯಾನ್ ಪಾಡ್ಕಾಸ್ಟ್ ಇತ್ತೆ ಎಂಕಲ್ ಗೆಸ್ಟ್ ಬರ್ಪನ ತುಂಬ ಸೆಟಪ್ ಪೂರ ರೆಡಿ ಓಕೆ ಸೊ ಇತ್ತೆ ಇರೆಗ್ ಆ ಒಂಜಿ ಪಾರ್ಟ್ಗೆ ಅನ್ಕೋನೆ ಇತ್ತೆ ಉಂದು ಒಂಜಿ ಪಾರ್ಟ್ಗೆ ಬರ್ಕ ಲೈಕ್ ಲೆಟ್ಸ್ ಅಸ್ಯೂಮ್ ಒನ್ ಡೇ ಪವರ್ ಹೌಸ್ ಹ್ಯಾಸ್ nobody except sharanchilimbi let's assume touched in chavaravali but again this is a scenario okay incha unji sandarbha aa undu panpananchina so incha avaravalli but aa undu okay appaga enchina malpar like what will sharanchilimbi will do like appaga the arna first step enchina ippun yan 0 to 25k encha poyindi iru oriye so that was like wines so will you go back to wines? I'll figure out a way. At the end of the day, ireg irna mitt ನಂಬಿಕೊಂಡ ireg start ಮಾಡ್ನಾಗ you will find a way to do it. ಯಾನೇ ಮೊಬೈಲ್ ಮಂತೊಂದು ಪತ್ತೊಂದು ಬ್ಲಾಗ್ಸ್ ಮಂತ್ವೆ ಇಜಿನ ಮೇ ಬಿ ಇತ್ತೆ ಇರು ಬೊರಿಯೆ ಪಂಡ ಇತ್ತೆ ಒಂಜಿ ಪುದರ್ ಉಂಡು people will come to maybe no yeah they might come like seeing your subscribers seeing your growth they might come that I'm not taking that into consideration yerla barondijjeri re zero ಏರ್ಲೆಜ್ಜಿ ದಾಲೆಜ್ಜಿ ಖಾಲಿ ಶರಂಚಿಲಿಂಬಿ ಮಾತ್ರ ಇಪ್ಪುನ್ ಅಂಡ ಜನಕ್ಲೆ ಕಂಟೆಂಟ್ ಬೋರ್ಡ್ ಶರಂಚಿಲಿಂಬಿ ಎಂಚ ಕೊರ್ಪೇರ್ ಅಂಡ್ ತುಲೆ ಅಗೇನ್ ನೆಟ್ಟಿ ಯಾನೊಂಜಿ ವಿಷಯ ದೆಪ್ಪ ಏನ ಪಂಡ ಇತ್ತೆ ಈರು ಫಸ್ಟ್ ಗೆ ವೈನ್ಸ್ ಬಿಡೊಂದಿತ್ತಾರ ಈರ್ 0 to 25,000 ಇರ್ ಮಲ್ತಾರ ಓಕೆ ಐದು ಬೊಕ್ಕ ರೀಸೆಂಟ್ಲಿ 2 years ಬ್ಯಾಕ್ ಈರ್ ಎನ್ನ ಲೆಕ್ಕ ಪಾಡ್ಕಾಸ್ಟ್ ಗೆ ಬರ್ತೀನಿ ಪಾಡ್ಕಾಸ್ಟ್ ಗೆ ಬಂದಾಗ you had a team only small team ittandira ir pira panda you have to continue this podcast iregondu podcast continue avodu appaga ir worry can you like do you have that thing inside you like you're doing it all alone I'm talking about sharanchilimbi yeah if you can do I also can do okay how is it different yan kalpe worry badukodanda ee field kalthom pope maybe I am lazy to interfere in something else like interfere pandit onji technical side yan pogguji maybe I am lazy or I feel like enko borchi enk monday pogguji aw pura but helpless iru airledger mandir poggoarate irek badukodanda ate eng irna dada boditten panda I needed your mindset mulpa encha iru behave malpar either you should leave ಏನರ್ದ ಆಪೂಜಿ ಮಾರೆ ಅಂದ್ರೆ ಆ ಫೇಸ್ ಪೋಂಡ್ ಬದನೆ ವೇರ್ ವಿ ಫೆಲ್ಟ್ ಲೈಕ್ ಆ ಎಜ್ಜಿಂಡ ಆಪೂಜಿ ಬೆಜ್ಜಿಂಡ ಆಪೂಜಿ ಎಂಚಿನ ನನ್ನ ನಡಪೂಜಿ ಆ ಫೇಸ್ ಪೂರ ಮುಗಿಂಡು ಬಿಕಾಸ್ ಯಾನ್ ಏರ್ನ ಮಿತ್ ಪೂರ ರಿಲೈ ಮಲ್ತಂದಿತ್ತೆ ದೇ ಆರ್ ಆಲ್ ಲೈಕ್ ದೇ ಹ್ಯಾವ್ ಲೆಫ್ಟ್ ದೇ ಹ್ಯಾವ್ ಸೀನ್ ದೇರ್ ಓನ್ ಲೈಫ್ ಅಕ್ಲೆಗ್ ದಾದ ಬೋರ್ಡ್ ವಿಚ್ ಇಸ್ ನಾಟ್ ರಾಂಗ್ ಅಕ್ಲ್ ಬೋರ್ಡ್ ಅತೆ ಅಕ್ಲ ಗ್ರೋತ್ ಲಾಕ್ ಯು ಕ್ಯಾನಾಟ್ ರಿಟೈನ್ ಎವ್ರಿಬಡಿ ದಟ್ ವೇ ಇರು ಕಾಸ್ಲ ಕೊರ್ನ ಇರಗೆ ತುಳು ಮಾರ್ಕೆಟ್ ಇರೆಗ ಕಾಸ್ ಕೊರ್ರೆ ಕಾಸ್ ಕೊರ್ನಲ್ಲ ದೇ ಮೇ ನಾಟ್ ಬಿ ಇಂಟ್ರೆಸ್ಟೆಡ್ ಆರ್ ದೇ ವಾಂಟ್ ಟು ಎಕ್ಸ್ಪ್ಲೋರ್ ಸಮಥಿಂಗ್ ಮೋರ್ ಅಕ್ಲೆಗ್ ಒಂದು ಮೊನೋಟನಸ್ ಆವು ಇನ್ ಅ ವೇ ಸೊ ಅಂಚ ಪೂರ ಆಪುಂಡು ಸೊ ಏರ್ನ ಮಿತ್ ಪೂರ ರಿಲೈ ಮಲ್ತೊಂದಿತ್ತೆ ದೇ ಆಲ್ ಮೂವ್ಡ್ ಔಟ್ ಅತೆ ಎಂಕದಾಲ ಒಂದಿಜ್ಜಿ ಐ ಫೀಲ್ ಲೈಕ್ ಐ ವಿಲ್ ಬಿ ಏಬಲ್ ಟು ಡೂ ಇಟ್ ಎಟ್ ದಿ ಎಂಡ್ ಆಫ್ ದ ಡೇ ಈ ಚಾನಲ್ ದ ಕ್ರಿಯೇಟಿವ್ ಇಸ್ ಹ್ಯಾಂಡಲ್ಡ್ ಬೈ ಮೀ ಓನ್ಲಿ ನೋ ಓಕೆ who is taking the decisions, who is taking the creative calls, who is taking the call of Eren Leppod nama Eren Leppere valli dada malpodu Powerhouse kitchen encha interesting malpunu undu pura itte inputs barpun definitely but who takes the call it's me correct
ಸೊ ಐ ಆಮ್ ವೆರಿ ಕಾನ್ಫಿಡೆಂಟ್ ಆನ್ ಮೈ ಸೆಲ್ಫ್. ಇದು ಎಲ್ಲ ಇದಾದೈತೆ ಪಾಡ್ಕಾಸ್ಟ್ ಹಿಡಿದು ಮಲ್ಲಲ ಮನ್ಪುನಾತ್ ಎಬಿಲಿಟಿ ಉಂಡು, ಬ್ರೇನ್ಸ್ ಉಂಡು, ಮಲ್ಪೆಲ್ಲ ಮಲ್ಪ್ಲೆ ಟಚ್ ಇರ ಅಂಚನೆ ಮಸ್ತ್ ಒಂಜಿ ಮಲ್ತೊಂದು ಪೋಲೆ ಎಂಕಲ್ ತೂ ಒಂದು ಇಪ್ಪುವ ಅಂಚನೆ ಗಡಿ ಗಡಿ ಲೆಪ್ಪರ ಆಪುಂಡ ತೂಕ ಪವರ್ ಹೌಸ್ ನೀಡಿಗೆ ಬೋರ್ ಅಂಚನೆ ಒಂದೊಂಜಿ ಸ್ಟೆಪ್ ಮಿತ್ತು ಪೋನಾಗ ಅಂಚನೆ ನಮ್ಮ ಇಂಚನೆ ನಮ್ಮನ ಪವರ್ ಹೌಸ್ ಬರ್ತದೆ ಕುಲ್ಲುವೆರ ಅಂತ ತೂಕ ಬೊಕ್ಕ ಮೋಸ್ಟ್ಲಿ ಯಾರೇನ್ ಅಪ್ರೋಚ್ ಆವಡಂಡ ಒಂಜಿ ಪರ್ಸನಲ್ ಅಸಿಸ್ಟೆಂಟ್ ಥ್ರೂ ಅಂಚ ಪೂರ ಬರೋಡ್ ಅವದನ್ನ ಬರಡ್ ಅಂಚಲ ಒಂಜಿ ದಿನ ಬರಡ್ ತೂಕ ಅಂಚ ನಮ್ಮ ಒಂಜಿ ತೂಕ ಪವರ್ ಹೌಸ್ ಪರ್ಸನಲ್ ನಂಬರ್ ಕೊಡ್ತಾ ಡಿಫರೆನ್ಸ್. ಓಕೆ ಎದುರು ಪೋಯಿನಮ ಸೊ ನಮ್ಮನ ಪವರ್ ಹೌಸ್ ದಾಂಡ್ ಸೊ ನೀರು ಸ್ಟಾರ್ಟ್ ಮಲ್ತಿದ್ದೀರ ಮುಟ್ಟ ಬೈದಿನ ಅಂಡ್ ಐ ನೋ ದಟ್ ಶರಣ್ಚಿಲಿಂಬಿ ಪವರ್ ಹೌಸ್ ಏರ್ ಉಲ್ಲೆರ RCB ದ ಡೈ ಹಾರ್ಡ್ ಫ್ಯಾನ್ ಅಂದ್. ಸೊ ವೈ ಡಿಡ್ ಇಟ್ ಆಲ್ ಸ್ಟಾರ್ಟ್ ಇರ್ನ ಪರ್ಸ್ಪೆಕ್ಟಿವ್ ಈರ್ದಾಯಿಗೆ ಬತ್ತೀನಿ ಇನ್ನ ಅಂಚ ಲೈಕ್ ವೈ RCB ಎಸ್ ಎಂಕ್ ಸತ್ಯ ಈ ರೀತಿಗೆ ಏನಾಗ ಭಯಂಕರ ಸೀರಿಯಸ್ ಅವ ಎನ್ನ ಥಾಟ್ ಪೂರ ಅಂಚ ಎತ್ತಿನೇ ಇಜ್ಜಿ. ಯಾನು ಎಂಚಿನ ಪರ್ಸನ್ ಮಾಡಿ ನಾನು ಸ್ಟಾರ್ಟ್ ಮನ್ಪುನು ಐದು ಪಕ್ಕ ಐಲ್ ಫಿಗರ್ ಔಟ್ ಎಂಚ ವಾಟ್ ಆರ್ ಪೀಪಲ್ ಲೈಕಿಂಗ್ ಅಂತ. ಸೊ ಇತ್ತೆ ಇರ RCB ದ ಪನ್ಪುನ RCB ಫ್ಯಾನ್ ಬಾಯ್ ಅವ ಕ್ಯಾರೆಕ್ಟರ್ ಇತ್ತೆ ಒಂಜಿ ಮ್ಯಾಚ್ ಆದ್ ಇತ್ತೆ ಕೆಲವರು ಎಂಚ ಒಪ್ಪಿರ್ತುಲೆ ಒಂಜಿ RCB ಮ್ಯಾಚ್ ಆಂಡ ಸೋತುನ RCB ಆಕಲು ಮಂಡೆ ಬೆಚ್ಚಡ್ ನೆಕ್ಸ್ಟ್ ದಿನ ಮುಟ್ಟ ಬೇಲೆಗೆ ಪೋಯರ್ ಆಪುಜಿ ಫ್ರೆಂಡ್ಸ್ ನೊಟ್ಟಿಗೆ ಕುಲೊಂದು ಡಿಸ್ಕಷನ್ RCB ಇಂಚಿನ ಕೋಡೆ ಸೋತಿನಿ ಇಂಚ ಅಂಚ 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 ಯಾನೋ ಒತ್ತು ಮ್ಯಾಚ್ ಆಂಡ್ ವಿಡಿಯೋ ಪಾಡಿ ಜತ್ತೆ ಆರ್ ಐ ಹ್ಯಾವ್ ಮೂವ್ಡ್ ಆನ್ ಇನ್ ಲೈಫ್ ಯಾನ ಆ ಫ್ಯಾನ್ ಅತ್ತ ಡೈ ಹಾರ್ಡ್ ಬಟ್ ಐ ಆಮ್ ಪ್ಲೇಯಿಂಗ್ ದಟ್ ಕ್ಯಾರೆಕ್ಟರ್ ಆಫ್ ದಟ್ ಪರ್ಸನ್ ಏರ್ ಡೈ ಹಾರ್ಡ್ ಫ್ಯಾನ್ RCB ದ ಇಡೀ ದಿನ ಕುಲೊಂದು ಐತ ಬಗನೆ ಎನ್ನುವೆ ಪಾತೆರು ಡಿಸ್ಕಸ್ ಮನ್ಪೆ ಐ ಪ್ಲೇ ದಟ್ ಕ್ಯಾರೆಕ್ಟರ್ ಹೂಸ್ ವೆರಿ ಅಗ್ರೆಸಿವ್. ಇದು ಇರ RCB ದ ಒಂಜಿ ಫ್ಯಾನ್ ಆಂಡ ಇರಗ ಸುಮಾರು ಇರಗ ವೇರಿಯೇಷನ್ ತಿಕ್ಕೊಂಡು ಆಫ್ ಅನ್ RCB ಫ್ಯಾನ್ ಅರ್ಥಂಡೆ ಇರಗ ಒಂಜಿ ಡೈ ಹಾರ್ಡ್ ಫ್ಯಾನ್ ಲಕ್ಕ ಒಪ್ಪೆ RCB ಗ್ ನೆರ್ಪುನೇಜ್ ಪುಗಾರ್ನಿ ಸೋತುನಲ್ಲ RCB ಪುಗಾರ್ ನನರಿ RCB ನೆರ್ಪೆ ಆಗ ಆತ ಮೂಕೆ ಅಕ್ಲ ಎಡ್ಡೆಗೊಬ್ಬಿಜಿನ ನೆರ್ಪೆ ಓಕೆ ಅಂಚಿನಕಲು ಉಪ್ಪೇರು RCB ಕೆಲವರು ಸೈಲೆಂಟ್ ಫ್ಯಾನ್ಸ್ ಉಪ್ಪೇರು ಕೆಲವರು ಅಗ್ರೆಸಿವ್ ಉಪ್ಪೇರು. ಸೊ ಯಾನು ಎಂಕೋ ಸೂಟ್ ಆಪುಂಡು ಅವೇನ್ ಮಂತದ ಯಾನ್ RCB ಒಂದು ಮಂದಿನಿ ಅವು ಪೂರ ಮಸ್ತ್ ಬಕ್ಕ ಯಾನ್ ಆತ್ ಕ್ರಿಯೇಟಿವ್ಲಿ ಥಿಂಕ್ ಮಲ್ತೀನಿ. ಇನಿಷಿಯಲಿ ಪೂರ ಯಾನ್ ಬೇತೆ ಮ್ಯಾಚ್ ದೆಲ್ಲ ಪಾಡ್ದೆ ದೆನ್ ಯು ಥಿಂಕ್ ಆಫ್ 2 months ಯಾನು RCB ದನೆ ವಿಡಿಯೋ ಪಾಂಡೆ ಒಂದು IPL ದನೆ ವಿಡಿಯೋ ಪಾಂಡೆ ಕೌಂಟೆಡ್ ಜನಕಲ್ ಪೋವೇರ್ ಹೂ ಆರ್ ನಾಟ್ ಇಂಟ್ರೆಸ್ಟೆಡ್. ಸೊ ಐ ಪಿಕ್ಡ್ ಓನ್ಲಿ RCB ಅಂಡ್ ಇಟ್ ಮೇಕ್ಸ್ ಸೆನ್ಸ್ ಆಲ್ಸೋ. ಇದು ಒಂದೇ ಟೀಮ್ ದ ಮಲ್ತಂಡ ಇರಾಗ ಆ ಟೀಮ್ ದ ಸಪೋರ್ಟರ್ಸ್ ಬರ್ಪೇರು ಆಲ್ಸೋ ಇರಾಗ ಆ ಟೀಮ್ ದ ಹೇಟರ್ಸ್ ಲ ಬರ್ಪೇರು ಅದೇ ಅದರ್ವೈಸ್ ಇರಾಗ ಈತು ಮೂಜಿನಾಲ್ ಟೀಮ್ ದ ಏರ್ ಮಲ್ತಂಡ ಪೀಪಲ್ ಡೋಂಟ್ ನೋ ಇಂಬೆ ಎಂಕ್ಲೆಗ್ ಸಪೋರ್ಟ ಆತ್ತ ನಾವು ಎನ್ನ ಆಡಿಯನ್ಸ್ ಗೊತ್ತುಂಡು ದಟ್ ಇಂಬೆ RCB ಸಪೋರ್ಟರ್. ಸೊ ಅವು ಕ್ಲಾರಿಟಿ ಉಪ್ಪುನತೆ ಐ ಕ್ಯಾನ್ RCB ಮಂತೊಂಪೋಯ್ನಿ ಯಾನ್ ರಿಯಲ್ ಲೈಫ್ ಆತ್ ಕ್ರೇಜ್ ಇಜ್ಜೆಂಕ RCB ದ ಐ ಲವ್ ವಿರಾಟ್ ಕೊಹ್ಲಿ ಐ ಲವ್ ABD ಐ ಲವ್ ಕ್ರಿಕೆಟ್ ಪೂರ. ಬಟ್ ತುಲಿತೆ RCB ಫ್ಯಾನ್ ಕೆಲವರು ಚೆನ್ನೈ ಹೇಟರ್ಸ್ ಉಪ್ಪೇರು ಎನ್ನ ಸೆಕೆಂಡ್ ಫೇವ್ರೆಟ್ ಟೀಮೇ ಚೆನ್ನೈ ಅರ್ಥ ಇನ್ ರಿಯಲ್ ಲೈಫ್ ಹಿಂಗ್ ಚೆನ್ನೈ ಇಷ್ಟ ಹಿಂಗ್ ಧೋನಿಲ ಇಷ್ಟ ಮಸ್ತ್ ಐ ಆಮ್ ಲೈಕ್ ದಟ್. ಆ ನಮ್ಮ ಸೋಷಿಯಲ್ ಮೀಡಿಯಾದ ಇಮೇಜ್ ಉಂಡು ಆಫ್ ಅನ್ RCB ಫ್ಯಾನ್ ಐಕ ಮಸ್ತ್ ಸೂಟ್ ಆಪುಂಡು ಐ ಕ್ಯಾನ್ ನೌ ಪ್ಲೇ ಮನ್ಪುನ RCB ಅದೇ. ಸೊ ಇದು ಐಕ ಅಂಚ ಆನ್ಸರ್ ಕೊರ್ಪೇರು. ಸೊ ಬೇಸಿಕ್ಲಿ ಯು ಆರ್ ಪ್ಲೇಯಿಂಗ್ ದ ಕ್ಯಾರೆಕ್ಟರ್ ಅಂತ ಪಂಡದು ಗ್ರೇಟ್. ಸೊ ಒಂಚೂರು ಬೇಸಿಕ್ಸ್ ಪೋಯ್ ಐತೆ ನಮಕ್ ಪವರ್ ಹೌಸ್ ಲಾರ್ಜ್ ಪಿಕ್ಚರ್ ನಮಕ್ ಪೂರ ಗೊತ್ತುಂಡು. ಸೊ ಎಲ್ಲೆಲ್ಲ ವಿಷಯ ನಮಕ್ ಕೌಂಟ್ ಮಲ್ತೊಂಬರ್ಗ ಐತೆ ಪವರ್ ಹೌಸ್ ದಾದ ಇಷ್ಟ ಬೇಸಿಕ್ಲಿ ನವನ ಒಂಜಿ ರೆಗ್ಯುಲರ್ ಜೀವನ ಹೆಂಚಿನ ಇಷ್ಟ ಇರ ಎವ್ರಿಥಿಂಗ್ ಐತೆ ತಿನ್ಪುನೆಟ್. ಓಕೆ ಲೆಟ್ಸ್ ಗೋ ಲೈಕ್ ದಟ್. ಐತೆ ಇರೆಗ್ ಫುಡ್ ಆರ್ ಯು ಅ ಫುಡಿ? ಫುಡಿಯಾ ಹೆಂಗ್ ತಿಂಡ್ರೆ ಇಷ್ಟ ಇತ್ತೆ ಒಂಚೂರು ಜಿಮ್ಮದ ಟ್ರೈನರ್ ಪೂರ ನೆರ್ಪೇರು ಆತೆ ಡಿಫ್ರೆನ್ಸ್. ಬಟ್ ಹಿಂಗ್ ಒಂದು ಎನ್ನ ಮಮ್ಮಿ ಒಂಜಿ ಸಂಡೆ ಕಾಂಡೆ ಸೇವೆ ದಡ್ಡೆ ಕೋರಿ ಮುಂದೆ ಸಂಡೆ ಎವ್ರಿ ಸಂಡೆ ಸೇವೆ ದಡ್ಡೆ ಕೋರಿ ಅವ್ ಹೆಂಗ್ ಮಸ್ತ್ ಇಷ್ಟ ಮಸ್ತ್ ಪಂಡ ಮಸ್ತ್ ಅವಿರೇಗ್ ಇಷ್ಟ ಅಂದ ಮಲ್ತೊಂದಿಪ್ಪುನ ಹೌದಾದೆ ಗೊತ್ತನೆ ಅವು ಆರೆ ಆಕ್ಚುಲಿ ಅವು ಎಡಿಕ್ಷನ್ ಮಲ್ಪೈನಿ ಇಂಕಲ್ ಅಣ್ಣಾಗ್ಲ ಅವ್ ಒಂಜಿ ಸಂಡೆ ದುಂಬೆ ಎಂಚೆತ್ತೇನೆ ಸಂಡೇ ಇಸ್ ಸ್ಪೆಷಲ್ ಪಂಡ ಸಂಡೆ ಪಂಡಿರೆ ಕೋರಿ ಒಂಜಿ ಅವು ತುಳುನಾಡು ಇಲ್ಲಾಡು ಇತ್ತೆಲ್ಲ ಉಂಡು ಎವ್ರಿ ಸಂಡೇ ಒಂಜಿ ಕೋರಿ ಮಲ್ಪುನ ವಾರಾಡು ವಾರ. ಸೊ ಅಂಚೆ ಎಂಕ್ಲನ ಕೋರಿ ಇತ್ತೀನಿ ಮಧ್ಯಾಹ್ನ ಓಕೆ ಸಂಡೆ ಮಧ್ಯಾಹ್ನ ಹೌದಾದ ಮಂತೇರು ಆರು ಸಂಡೆ ಕಾಂಡೆ ಏಪಲ ಸೇಮೆ ದಡ್ಡೆ ಮಲ್ತೊಂದು ಇತ್ತೇರು ಐ ಕಾರ್ನ ಮೇ ಬಿ ದುಂಬುದ ದಿನತ ಮೀನ್ದ ಕಜಿಪು ಈ ದಿನ ದಾದಾಂಡ್ಲ ಪೇರ್ದ ಪೂರ ಇತ್ತನ್. ಸೊ ಒಂಜಿ ದಿನ ದಾದ ಮಂತೇರು ಆರು ಚಿಕನ್ ಒಂಚೂರು ಎಕ್ಸ್ಟ್ರಾ ಕಾಣದಿತ್ತೇರು ಅವೇನು ಆರು ಕಾಂಡೆ ಮಲ್ತೇರು. ಸೊ ಸೇಮೆ ದಡ್ಡೆ ಕೋರಿದರೆ ಸಹ ಕಾಂಡೆ ಬ್ರೇಕ್ಫಾಸ್ಟ್
ಅವು ಭಾರಿ ಇಷ್ಟ ಆತೀನಿ ಅವು ಸ್ಪೈಸಿ ಮಲ್ದಿನಿ ಇಂಗ್ಲ ಸ್ಪೈಸಿ ಇಷ್ಟ ಇಂಗ್ಲ ಅನ್ನ ಇಂಗ್ಲ ಅವು ತಿಂತೀನಿ ಐದು ಬಾಕ ಎಂಗಲ್ ಒಂಜೆ ಆಟ ಸೇವೆ ದಡ್ಡೆ ಕೋರಿ ದಿಸ್ ಸ್ಟಾರ್ಟೆಡ್ ಲೈಕ್ 15 years ago or maybe 10-15 years ago ಈತ ನೇಟ ಸೇವೆ ದಡ್ಡೆ ಕೋರಿ ಈಗೆಲ್ಲ ಇಲ್ಲ ಕೆಲವು ಸಲ ಇಡ್ಲಿ ಕೋರಿ ಆಪುಂಡು ಇತ್ತೆ ಆಫ್ ಕೋರ್ಸ್ ಪೇರೆಂಟ್ಸ್ ಆರ್ ಓಲ್ಡ್ ಇಂಚ ಯಾನ್ ಬಕ ಬೇತೆ ಇಲ್ಲಡು ಉಪ್ಪುನು ಅಪ್ಪಗ ಒಂಚೂರು ಅಂಚಿಂಚ ಆಪುಂಡು ಸೇವೆ ದಡ್ಡೆ ಪೊಟ್ಟು ಅದರ್ವೈಸ್ ರೆಗ್ಯುಲರ್ಲಿ ಸೇವೆ ದಡ್ಡೆ ಕೋರಿ ಅವು ಕಾಂಡೆ ಲಕ್ಕನಾಗ ನೆಂಕ್ಲೆ ಸ್ಮೆಲ್ ಬರ್ಪುಂಡು ಸೇವೆ ದಡ್ಡೆ ಕೋರಿದು ಓಕೆ ಈ ರೀತಿ ಬೇತೆ ಇಲ್ಲಡಿಪ್ಪುನ್ ಪಂಡಾರ ಈರ ಸೇಮೈ ದೊಡ್ಡ ಕೋರಿ ತಿಂದ್ರೆ ಒಂಜಿ ದಿನ ದುಂಪೋದಿಲ್ಲ ಕುಲ್ಲು ಜಿ ಅವು ಕಾಂಡೆ ಅವು ಯಾನ್ ದುಂಬುದಾನಿ ಅನ್ ಕೇನುವೆ ಮಮ್ಮಿಡಗೆ ಇಲ್ಲ ಪೋಪೈತೆ ಮಮ್ಮಿಡ ಕೇನು ಎಲ್ಲ ಸೇಮೆ ದಡ್ಡೆ ಕೋರಿ ಆರ ಅಂದ್ ಪಂಡೆ ಯಾನ್ ನೆಕ್ಸ್ಟ್ ದಿನ ಕಾಂಡೆ ಅಲ್ಲೆ ಸೇಮೆ ದಡ್ಡೆ ಕೋರಿ ಇತ್ತೆ ಸೇಮೈ ದಡ್ಡೆ ಕೋರಿ ಏನ ಮಲ್ಪೆರ ಸೇಮೈ ದಡ್ಡೆ ಮಲ್ಪರಗೆ ಆಯ್ತು ಪ್ರೋಸೆಸ್ ಗೊತ್ತುಂಡು ನಮ್ಮನ ನಿಖಿಲ್ನ ಇಲ್ಲಡೆನ್ ಚಾಪಣ ಎಂಚ ತಿರ್ಗವನ ಉಂತು ತಿರ್ಗವನ ಲೈಕ್ ಈಡ್ ತಿರ್ಗವನ ನಿಖಿಲ್ ಈರ್ ಹೆಲ್ಪ್ ಮಲ್ಪರ ಇಜ್ಜಿ ಅವೇಂಜಿ ಪ್ರಾಬ್ಲಮ್ ಗೊತ್ತನೆ ಯಾನ್ ಅವು ಎತ್ತ ಬೇತೆ ಇಲ್ಲಡು ಉಪ್ಪನದೆ ಎನ್ನ ಡ್ಯಾಡಿ ಮಲ್ಪುಂಡು ಓಕೆ ಓಕೆ ಸೊ ಮಮ್ಮಿಲ ಡ್ಯಾಡಿಲ ಒಟ್ಟಿಗೆ ಅವು ಮನ್ಪುನ ಪ್ರಾಸೆಸ್ ಸೇಮೆ ದಡ್ಡೆ ನಿಖಿಲ್ ಕಿಚನ್ ಕಿಚನ್ ಹೆಂಗು ಇತ್ತ ಗೊತ್ತುಂಡು ಕಲ್ತದೆ ಆಡೆ ಪನ್ಪುನ ಆಡೆ ಅವೇ ಮನ್ಪುನ ಇತ್ತೆ ಕೆಲವು ಡ್ಯಾಡಿ ಪನ್ಪುರ ಅಪ್ಪುಜಿ ಓದ್ತಾರೆ ಅಪ್ಪಗೆ ಯಾನ್ ಇಲ್ಲಾಡಿತ್ತನೆ ಯಾನ್ ಓದ್ತುವೆ ಈಜಿನ ಕೆಲವು ಸಲ ಮಮ್ಮಿ ಒಡ್ತಿ ಮನ್ಪುನ ಅಲ್ಲ ಉಂಡು ಅವೇ ಇತ್ತೆ ಲೈಕ್ ಇತ್ತೆ ಎಂಕಲ್ ಸೇಮೆ ದಡ್ಡೆ ಕೋರಿ ರೆಗ್ಯುಲರ್ಲಿ ಎವ್ರಿ ಸಂಡೇ ಇಚ್ಚಿದಾಯ ಪಂಡ ಇಟ್ ಇಸ್ ದ್ಯಾಟ್ ಅರೆ ಬಂಗ ಆಪುಂಡು ಪೇರೆಂಟ್ಸ್ ನಕ್ಲೆ ಬಂಗ ಆಪುಂಡು ಏಜ್ ಆಂಡ್ ಪೂರ ಬಟ್ ಎಂಕಲ್ ಇಲ್ಲಾಡಿತ್ತನೆ ಮನ್ಪುವ ಬಟ್ ಎಂಕಲ್ನ ಇರ ಗೊತ್ತುಂಡು ಈ ಫೀಲ್ಡ್ ಸ್ಕೆಡ್ಯೂಲ್ ಅಂಚನೆ ಉಪ್ಪುಂಡು ಒಟಾರೆ ಉಪ್ಪುಂಡು ಸೊ ಇರೆಗ್ ಪೋದಲ್ಪ ಹೆಲ್ಪ್ ಮನ್ಪುಲ ಕಲ ಆಪುಜಿ ಇತ್ತನ ಮಲ್ಪ ಏನ ಇಜ್ಜಿ ಬೊಕ್ಕ ಇರೆನ ಲೈಕ್ ಡು ಯು ಲೈಕ್ ಟು ಪ್ಲೇ ಕ್ರಿಕೆಟ್ ಇರೆಗ್ ಗೊಬ್ಬರ ಇಷ್ಟನೇ ಅದು ತೂವರ ಮಾತ್ರ ಯಾನ್ ಪನೋಡೆ ಯಾನ್ ಸ್ಕೂಲ್ ಉಪ್ಪುನಾಗ ಯಾನ್ ಮಮ್ಮಿಡ ಬಂದಿತ್ತೆ ನಾನು ಇಡೆ ಬಲ್ಮಟ್ಟ ಕ್ರಿಕೆಟ್ ಕೋಚಿಂಗ್ ಕ್ಲಾಸ್ ಕಡಪಡ್ಲೆ ಅಂತ ಬಂದಿತ್ತೆ ಯಾನ್ 5th standard I was good and I was all rounder enku fast bowling la padre arpundu left hand batting la malbare arpundu very good but school I was gobdine okay gobbere dala erla janala ijjand dala ijjand it was very like normal life so ijji ittela itte coastal chicken at coastal chicken coastal wood cricket premier league ಇದು ಧರ್ಮಕ್ಕೆ ಪ್ರಮೋಷನ್ ಯಾನದು ಕೋಸ್ಟಲ್ ವುಡ್ ಕ್ರಿಕೆಟ್ ಆಪುನತೆ ಇತ್ತ ಇಂಚ ಲೆಪ್ಪುನಗಲ್ಲ ಗೊಬ್ಬರ ಆಸೆ ಆಪುನ ಗೊಬ್ಬರ ಆಪುಜಿ ಪೋಯರ ಆಪುಜಿ ಇಡೆ ಬಕ್ಕ ಇಂಕ ಒಂಚೂರು ಗ್ರೌಂಡ್ ಗೊಬ್ಬರ್ಲಕ ಇಷ್ಟ ಇಂಕ ಒಂದು ಉಪ್ಪುಂಡತೆ ಇಂಕ ಕಾಸು ಕೊಡ್ದು ಗೊಬ್ಬು ಅಂತ ಇಂಕ ಅವು ಮಜಾ ಇಜ್ಜಿ ಶುಡ್ ಹ್ಯಾವ್ ಲೈಕ್ ಒಂಜಿ ಎಡ್ಡೆ ಯಾರಿಗೆ ಬಲ್ತದು ಆತು ಗೊಬ್ಬುನ ಗಮ್ಮತ್ ದುಮ್ಮು ಎಲ್ಲಿ ಒಪ್ಪುನಾಗ ಕ್ರಿಕೆಟ್ ಸ್ಕೂಲ್ಡ್ ಅತ್ತನ ನಮ್ಮ ಎನ್ನೊ ಒಂಜಿ ರುಟೀನ್ ಇತ್ತು ದುಮ್ಮು ನಾನು ಸೇಮೆ ದಡ್ಡೆ ಕೋರಿ ಬಂಡೈತೆ ಅವು ಕಾಂಡೆ ಬೇಕಲಾಕ ತಿನ್ನೋದಿತ್ತು ಎಲ್ಲಿ ಒಪ್ಪನಾಗ ಸೇಮೆ ದಡ್ಡೆ ತಿನ್ನೋದಿತ್ತು ಸೇಮೆ ದಡ್ಡೆ ತಿಂದು ಎಂಕಲ್ ನೇಬರ್ ನಿಲ್ಲಾಗ ಏನ್ ಬ್ಯಾಟ್ ಬತ್ತಂದು ಹೋಗ್ತೀನಿ 7 ಗಂಟೆ ಗೊಬ್ಬರ ಆಕ್ಲೇನ್ ಪೂರ ಲಕ್ಕದ ಗೊಬ್ಬು ನಾನು 7 ಗಂಟೆ 1 ಗಂಟೆ ಬಕ್ಕ ರಡ್ಡರೆ ಮುಟ್ಟ ಬ್ರೇಕ್ ಟೈಮ್ ಮನಸ್ಸು ಎಂದು ಪೂರ ರಡ್ಡರೆ ಕೂಡ ಬ್ಯಾಟ್ ಬತ್ತಂದು ಹೋಗ್ನು 7 ಗಂಟೆ ಮುಟ್ಟ ಒಂದು ಮಸ್ತ್ ಎಲ್ಲಿ 10 ವರ್ಷ 8 ವರ್ಷ ಅಂಚ ಓಕೆ ಅಪ್ಪಾಗ ಸೊ ಈ ಕ್ರಿಕೆಟ್ ಬುಡ್ದು ಬೇತದಾಲೆಜ್ಜಿ ಅಪ್ಪಾಗ ಕ್ರಿಕೆಟ್ ಬಿಡ್ದು ಒಂಜಿ ಡ್ಯಾನ್ಸ್ ಒಂಚೂರು ಮೊದಲು ನೋ ಅತ್ತೆ ಸ್ಪೋರ್ಟ್ಸ್ ಓನ್ಲಿ ಕ್ರಿಕೆಟ್ ಕ್ರಿಕೆಟ್ ಬ್ಯಾಡ್ಮಿಂಟನ್ ಯಾನು ಹಾಕಿ ಇಡುತ್ತೆ ಹೆಂಗ್ ಗೊಬ್ಬರದಲ್ಲಿ ಯಾನು ಹಾಕಿಲ ಗೊಬ್ಬದೆ ಓಕೆ ಅಂಡ ಸ್ಕೂಲ್ ಅದು ಕಂಟಿನ್ಯೂ ಮಲ್ದಿ ಸೆಂಟರ್ ಫಾರ್ವರ್ಡ್ ಗೊಬ್ಬದಿತ್ತೀನಿ ಹಾಕಿ ಗೊಬ್ಬದೆ ಬೊಕ್ಕ ಹ್ಯಾಂಡ್ ಬಾಲ್ ಗೊಬ್ಬದೆ ಓಕೆ ಅವು ಪೂರ ಯುನೋ ಸ್ಕೂಲ್ ಲೆವೆಲ್ ಈಗ ಡಿಸ್ಟ್ರಿಕ್ಟ್ ಲೆವೆಲ್ ಗೊಬ್ಬರ ಐದು ಬೊಕ್ಕ ಇನ್ನ ಎಜುಕೇಶನಲ್ ಇನ್ಸ್ಟಿಟ್ಯೂಷನ್ ಸಪೋರ್ಟ್ ಮಲ್ತೆಜ ಇರೆಗೆ ಬರ್ತಿಲ್ಲ ಎಂಕೆ ಬರ್ತಿಲ್ಲ ಓಕೆ ಪಂಡ ಇರೆಗೆ ಕೆಲವೊಂದು ಇನ್ಸ್ಟಿಟ್ಯೂಷನ್ ಉಂಡು ಇರೆಗೆ ಸ್ಪೋರ್ಟ್ಸ್ ಗೆ ಒಂದೇ ಮಲ್ಪುಜೆ ದೇ ಆರ್ ಲೈಕ್ ಎನ್ನ ಇನ್ಸ್ಟಿಟ್ಯೂಷನ್ ನಂಬರ್ 1 ಎನ್ನ ಪ್ರಕಾರ ದಯಪಣ ಐ ಆಮ್ ಆಲ್ವೇಸ್ ಗ್ರೇಟ್ಫುಲ್ ಟು ಸೇಂಟ್ ಅಲೋಷಿಯಸ್ ಕಾಲೇಜ್ ಈ ಸೇಂಟ್ ಅಲೋಷಿಯಸ್ ಹೆಂಗ್ ಕೊಡ್ತೀನಿ ಅಂತ ಆಪರ್ಚುನಿಟೀಸ್ ಬೇತೆ ಏರ್ಲವ ಕಾಲೇಜ್ಲ ಹೆಂಗ್ ಗೊತ್ತಿಜಿ ಬೇತೆ ಕಾಲೇಜ್ ಬಗ್ಗೆ ಬಟ್ ಹೆಂಗ್ ಮಸ್ತ್ ಕಲ್ದಿನ ಹೆಂಗ್ ಮಸ್ತ್ ಕೊಡ್ತೇವೆ ಲಿಟ್ರಲಿ ಆಲ್ಮೋಸ್ಟ್ ಎವ್ರಿ ಡೇ ಆನ್ ಸ್ಟೇಜ್ ಇಡಿತ್ತೆ ಬೇತೆ ಕಾಲೇಜ್ ಸ್ಟೇಜ್ ಇಡಿತ್ತೆ ಇಂಕ ಏತು ಆಪರ್ಚುನಿಟಿ ಒಂಜಿ ನಮ್ಮ ವೈಸ್ ಪ್ರಿನ್ಸಿಪಲ್ ನಡೆ ಇಂಚ ಡೈರೆಕ್ಟರ್ ನಡೆ ಒಂಜಿ ಪರ್ಮಿಷನ್ ಲೆಟರ್ ಕಡ ಪತಂಪೋಂಡ ಸೈನ್ ಪಾಡ್ಪೋ ಒಂದೇ ಓಕೆ ಏತು ನಮ್ಮ ಏತು ಕಾಲೇಜ್ ಟೈಮ್ ಏತು ಗಮ್ಮತ್ ಅಂಡ್ ವಿ ಯೂಸ್ ಟು ಫನ್ ಅಂದ್ ಎಂಕ್ಲೆಗ್ ಇಂಪ್ರೂವ್ ಸ್ಕಿಲ್ಸ್ ಅಂಡ್ ಆಲ್ ದಟ್ ಬಟ್ ಆ ಪ್ರೈಸ್ ಮನಿ ಉಂಡತ್ತೆ ದಟ್ ಆಲ್ಸೋ ಯೂಸ್ ಟು ಅಟ್ರಾಕ್ಟ್ ಇರೇ ಒಂಜಿ ವಿನ್ನನಾಗ ಇರಾಗ 2000-3000 ತಿಕ್ಕುನ್ ಮಂಡ ಆ ಟೈಮ್ ಕಾಲೇಜ್ ಒಪ್ಪುನಾಗ ಇಜಿನ ಇರಾಗ ಪಪ್ಪ ಅಮ್ಮ ಎತ್ತು 100 rupees ಕೊರ್ಪೇರು
200 rupees ಕೊರ್ಪೇರ್ for 2 days. ಇರಗಪ್ಪ ಕ್ಯಾಂಟೀನ್ ದ ಫುಡ್ ತಿನ್ನೋಡು ಬೇರೆ ಅಡೆ ವಿನ್ ಅದೊಂದು 3000 ತಿಕ್ಕಣಿ ನೆಕ್ಸ್ಟ್ ದಿನ KFC ಉಪ್ಪಾರು ಚಿಕನ್ ಅವು ಪೂರ ಖುಷಿ ಗದಂಡೆ ಎಲ್ಲೆಲ್ಲೇ ಖುಷಿ ಅಪ್ಪಗ ಆ ಡ್ಯಾನ್ಸ್ ಕ್ಲಾಸ್ ಕಲ್ಪ ಒಂದಿತ್ತೆ ಒಂಚೂರು ಸ್ಟೂಡೆಂಟ್ಸ್ ಜಾಸ್ತಿ ಅಂಡೆ ಇದಕ್ಕೆ ಒಂಜಿ 4,000 ತಿಕ್ಕೊಂಡು ನೆಕ್ಸ್ಟ್ ದಿನ KFC ಒಂಜಿ ಕ್ರಷರ್ಸ್ ಪೂರ ಅಪ್ಪಗ ಪಾರೊಂದು ಗಮ್ಮತ್ ಲೈಫ್ KFC. ಸೊ ಇನ್ನ ಫಸ್ಟ್ ಅರ್ನಿಂಗ್ ಸ್ಟಾರ್ಟ್ ಆಯ್ನಿ ಅಲ್ಪನ ಡ್ಯಾನ್ಸ್ ಕ್ಲಾಸ್ ಬಕ್ಕ ಒಂದು ಇಂಚ ಕಾಂಪಿಟಿಷನ್ಸ್ ಪ್ರೈಸ್ ಮನಿ ಲೆಕ್ಕ. ಸೊ ಇತ್ತೆ ನಮೈತೆ ಗೊತ್ತು ನಮೈತೆ ಬಾಯ್ಸ್. ಸೊ ಬಾಯ್ಸ್ ಬೇಸಿಕ್ಲಿ ಲವ್ಸ್ ಕಾರ್ಸ್ ಬೈಕ್ಸ್ ಅಂಚಿನ ದಾಲ ಇರೇಗಿ ದಾಲೆಜ್ಜಿ ಅವೇ ಯಾನೊಜ್ಜಿ ಎನ್ನ ಪ್ರಾಬ್ಲಮ್ ಪಂಡ ಹೆಂಗ್ ಇತ್ತೆ ಯಾನೇ ಅಪ್ಪ ಕಾರ್ ದೇತ ಅಪ್ಪಗ ಒಂಚೂರು ರಿಸರ್ಚ್ ಮಾಡ್ನಾಗ ಮಾತ್ರ ಹಿಂಗ್ ಕಾರ್ದಾಗ ಗೊತ್ತೆ ಈಜಿನ ದುಂಬು ಹೆಂಗೆಲ್ಲ ಫ್ರೆಂಡ್ ಸರ್ಕಲ್ ಇಂಚ ಗಾಡಿ ಪೋಂಡು ಬೈಕ್ ಒಂದು ಇದನ್ನ ದಾಲ ಒಂದು ಇಂಟ್ರೆಸ್ಟ್ ಎಜ್ಜಿ ಕಾರ್ ಪೋನಾಗ ಐತೆ ಇಂಟ್ರೆಸ್ಟ್ ಇಜ್ಜಿ ವಾ ಬ್ರ್ಯಾಂಡ್ ಎಂಚಿನ ನಥಿಂಗ್ ಝೀರೋ. ಏನ WWE ರಡ್ಡ್ ಗೇಮ್ ಇತ್ತುಂಡು ಬೊಕ್ಕ ಫುಟ್ಬಾಲ್ ಇತ್ತುಂಡು ಬೊಕ್ಕ ನಮ್ಮ ಇಂಚಿನ NFS ಅವು ಪೂರ ಇತ್ತುಂಡು ಐಡ್ದು ಬೊಕ್ಕ ಇಂದು ಇತ್ತುಂಡು ಡಿಜಿಮಾನ್ ಅಚ್ಚಿನ ಪೂರ ಗೇಮ್ಸ್ ಬಂದಿತ್ತ. ಬಟ್ ಮೇಜರ್ಲಿ ಹೆಂಗ್ ಇಷ್ಟ ಒಂದಿತ್ತು WWE ಪ್ಲೇ ಸ್ಟೇಷನ್ ಐಡ್ ದುಂಬು ಕೆಲವು ಪೂರ ಇತ್ತಂಡಿ ಹೆಂಗಾಯ್ತ ಪುದರೇ ಗೊತ್ತಿಜಿ PSP ಜಾಯ್ಸ್ಟಿಕ್ ಬರ್ಪುನ ಅಂಚಿನ ಪೂರ ಏನಡ ಇಜ್ಜಂಡು ಬಟ್ ಏನಡ PSP ಅಂಚಿನ ಪೂರ ಕೆಲವು ಇತ್ತು. ಬಟ್ ಆತಿ ಯಾನ್ ಗೇಮ್ದಲ್ಲ ಆತ್ಮಲ್ಲ ಮರ್ಲೆ ಇತ್ತು ಗೇಮ್ಸ್ ಫ್ರೀ ಟೈಮ್ WWE ಮಾತ್ರ ಹೆಂಗ ಬೊಕ್ಕ ಇರ ಒಂಜಿ ಎಲ್ಲಿ ಎಪ್ಪುನಾಗರ್ದಿಂಚಿ ಇತ್ತೆ ಮುಟ್ಟಲ್ಲ ಅವಂಜಿ ಫ್ಯಾನ್ ಬಾಯ್ ಆದಿಪ್ಪುನ ಅಂಚಿನ ಒಂಜಿ ದಾದಾ ಅನ್ಲ ದಾದಾ WWE ಅವೇ ಲೈಕ್ ಕಾನ್ಸ್ಟೆಂಟ್ ಅವು ಅಪ್ಪಗಳ್ದು ಎಪ್ಪಗಲ WWE ದ ಟ್ಯಾಗ್ ಲೈನ್ ಎಂಚ ದೆನ್ ನೌ ಫಾರ್ ಎವರ್ ಅವೇ. ಬಟ್ ಯಾನ್ ಇತ್ತೆ ಯಾನ್ ರೆಗ್ಯುಲರ್ ವ್ಯೂವರ್ ಅತ್ತು ಯಾನ್ ಕುಲೋನ್ ಫುಲ್ WWE 2.5 hours 3 hours ತೂಪುಜಿ. ಬಟ್ ಐ ಕೀಪ್ ಅಪ್ಡೇಟ್ಸ್ ಏರ್ ಬತ್ತೇರಿ ಏರ್ ಬೈರ್ ದಾದ ಅವನೊಂದು ಎಂಚಿನ ಸ್ಟೋರಿ ಲೈನ್ ಇಂಚ ಅಂಚ ಐ ನೋ ವೆನ್ ಟು ಟ್ಯೂನ್ ಇನ್. ಇತ್ತೆ ಏರಣ್ಣ ಎನ್ನ ಫೇವ್ರೇಟ್ಸ್ ಬತ್ತನೆ ವೆನ್ ಸ್ಟೋರಿ ಲೈನ್ ಗೆಟ್ಸ್ ಇಂಟ್ರೆಸ್ಟಿಂಗ್ ಪುರಾಣ ಟ್ಯೂನ್ ಇನ್ ಇಜಿನ ಖಾಲಿ ಅಪ್ಡೇಟ್ಸ್ ತೂಪುಂಡು ರೋಮನ್ ರೇನ್ಸ್ ದಾದಮ್ಮಂತೆ ಇಬೆ ದಾದಮ್ಮಂತೆ ಇಂಚಪ್ಪೋದು. ಮೋರ್ ದೆನ್ WWE ಐ ವಾಚ್ ರಿವ್ಯೂ ವಿಡಿಯೋಸ್ ಆನ್ ಯೂಟ್ಯೂಬ್. ಅಕಲ್ ಪನ್ಪಿರ್ ಇನಿ ಆಯ ಬತ್ತಿನ ಅವು ಕರೆಕ್ಟ್ ಡಿಸಿಷನ್ ರಾಂಗ್ ಡಿಸಿಷನ್ ಏರ್ ವಿನ್ ಐ ಲೈಕ್ ದ ಬಿಸ್ನೆಸ್ ಆಸ್ಪೆಕ್ಟ್ ಆಫ್ WWE. ಯಾನ್ WWE ಪನ್ಪಿರ್ ಸ್ಕ್ರಿಪ್ಟೆಡ್ ಇನ್ ಆಲ್ ದಟ್ ಇಸ್ ಟ್ರೂ ಎನ್ನ ಪಾಯಿಂಟ್ ಅವು ಸ್ಕ್ರಿಪ್ಟ್ ದಾನೆ ಆತ ಇಂಟ್ರೆಸ್ಟಿಂಗ್ ಇಜ್ಜಿ ವೈ ಡಿಡ್ ದೇ ಮೇಕ್ ಹಿಮ್ ವಿನ್ ನಾಟ್ ದಿಸ್ ಪರ್ಸನ್ ಆಯ್ದ ಇಂಟರ್ಫಿಯರ್ ಆಯ್ನಿ ಅವು ಪೂರ ಯು ಸ್ಟಡಿ ಆಲ್ ದಟ್ ದೆನ್ ಯು ಗೆಟ್ ಟು ನೋ ದಟ್ ಇಮೇನ್ ದಾಯ್ ವಿನ್ ಮಂತಿನ ಪನ್ನ ಆಯ್ನ ಮರ್ಚೆಂಡೈಸ್ ಸೇಲ್ಸ್ ಜಾಸ್ತಿ ಉಂಟು. ಇಟ್ಸ್ ಅ ಬಿಸ್ನೆಸ್ ಡಿಸಿಷನ್. ಯು ಅನಲೈಸ್ ಆಲ್ ದಟ್. ಇತ್ತೆ ಏನ ಪಂಡ WWE ಇಷ್ಟ ಪಂಡಾಕಲ್ ಸ್ಕ್ರಿಪ್ಟೆಡ್ ಆತ ಎನ್ನ ಪಾಯಿಂಟ್ ಅವು ಸ್ಕ್ರಿಪ್ಟೆಡ್ ದಟ್ ಈಸ್ ವೈ ಯು ಎಂಜಾಯ್ ವೈ ಇಸ್ ಇಟ್ scripted this way then dai incha tirgayer kelavu pura last minute decisions uppundu imbe win avadittun but I win avu dai maltini dai pani imbe injured ancha pura puna I like all that avu thrilling. ಸೊ ಏತ್ ಟೈಪ್ಡ್ ಥಿಂಕ್ ಮಲ್ಪೊಲಿ ಇಂದ ಪನ್ಪುನಂಚಿನ ಏನ ಮಲ್ಟಿಪಲ್ ಡೈಮೆನ್ಷನ್ ಓಪನ್ ಆಪುನೊಂದು ಕರೆಕ್ಟ್ ಎಂಕ್ ಇತ್ತೆ ಎನ್ನ ಕಾಂಟೆಂಟ್ ಗೆ ಹೆಲ್ಪ್ ಆಪುನ WWE. ಓಕೆ how they think basically at the end of the day it's entertainment it's sports entertainment ನಮ್ಮ ಎಲ್ಲ ಎಂಟರ್ಟೈನ್ಮೆಂಟ್. ಸೊ ಯಾನ್ ಐತ ಐಡಿಯಾಸ್ ದೆಪ್ಪೆ ಕೆಲವು ಗೆಸ್ಟ್ ಕನನಾಗ ಈಜಿನ ಪವರ್ ಹೌಸ್ ಕಿಚನ್ ದ ಪನ್ನಾಗ ಒಂದೇನು ಎಂಚ ಮನ್ಪೊಲಿ ದಾದ ಮನ್ಪೊಲಿ ದೇ ಟ್ರೀಟ್ ದ್ಯಾಟ್ ಆಸ್ ಅ ಪ್ರಾಡಕ್ಟ್. ಐ ಆಲ್ಸೋ ಟ್ರೀಟ್ ಆರ್ ಶೋ ಪರ್ಟಿಕ್ಯುಲರ್ ಸಬ್ಜೆಕ್ಟ್ ಆಸ್ ಅ ಪ್ರಾಡಕ್ಟ್. ಒಂದೇನು ಯಾನ್ ಇತ್ತೆ ಎಂಚ ಎಂಜಾಯಬಲ್ ಮನ್ಪೊಲಿ ಹೌ ಕ್ಯಾನ್ ಐ ಮೇಕ್ ಒಂಜಿ ಜನಕ್ಲೆಗ್ ಇಂಟ್ರೆಸ್ಟ್ ಆಪುಲಕ ಯು ಸಿ ದ ಕಾಮೆಂಟ್ಸ್ ಇರಿ ತೂಪುನು ಜನಕ್ಲೆಗ್ ಏರೇನ್ ಕನ ಏರೆ ಇಂಟ್ರೆಸ್ಟ್ ಉಂಡು ಒಂದು ಯಾನ್ ಬಕ್ಕ ತೂಪುನು ಮೇರೇನ್ ಇತ್ತೆ ಕನ ಒಡ ಬೊಡ್ಚಾನ್ ಈ ಪಾಡ್ಕಾಸ್ಟ್ ಇಟ್ಸ್ ಆಲ್ವೇಸ್ ದ್ಯಾಟ್ ಇರ್ ಕಾತ್ ಕುಲ್ವರ್ ಇರ್ ಯು ಹ್ಯಾವ್ ಟು ಹ್ಯಾವ್ ಪೇಷನ್ಸ್. ಇರಗಿತ್ತೆ ಈ ಗೆಸ್ಟ್ ಹೆಂಗ್ ತಿಕ್ವೇರ್ ಅಂತ ಗೊತ್ತುಂಡು. ಸೇ ಫಾರ್ ಎಕ್ಸಾಂಪಲ್ ಹೆಂಗ್ ನೈಟ್ ರೂಪ ವರ್ಕ್ ಕಡೆ ಬರ್ತಿದ್ದೆ ಹೆಂಗ್ ಗೊತ್ತುಂಡು ರೂಪಕ್ಕ ನಿಂಗೆ ಏಪಲ ಲೆಪ್ಪೋಲಿ ಐ ಕಾಲ್ಡ್ ಹರ್ ಆಫ್ಟರ್ 2 years. ಓಕೆ ಐ ವೇಟೆಡ್ ಆರ್ನ ಟೈಮ್ ಬರ್ಪುಂಡು ವಿ ವೇಟೆಡ್ ವೆನ್ಎವರ್ ವಿ ಫೆಲ್ಟ್ ಲೈಕ್ ದಿಸ್ ಇಸ್ ದ ರೈಟ್ ಟೈಮ್ ಯು ಕಾಲ್. ಓಕೆ ಈರಗ ಅಂಚ ಈರ ಡಿಸೈಡ್ ಮಂತ ಪೋಪರ್ ಇತ್ತೆ ಸೇ ಫಾರ್ ಎಕ್ಸಾಂಪಲ್ ಈ ರೀತಿ ನನ್ನ ಲೇದರಿನಿ ಈರಗ ಈರ್ನ ಪರ್ಸ್ಪೆಕ್ಟಿವ್ ಉಪ್ಪು ಎಂಕ್ ಪವರ್ ಹೌಸ್ ಬೋರ್ಡ್ ಇನಿ ಗೆಸ್ಟ್ ಈರೊಂಜಿ ಪರ್ಸ್ಪೆಕ್ಟಿವ್ ಲೇತರ್ ಇತ್ತೆ ಯಾನ್ ಈರ್ನ ಪ್ಲೇಸ್ ಹಿಡಿತು ಯಾನ್ ಏನನ್ನ ಲೇದೋಯೆ ಅರ್ಧಂಡೆ ಇತ್ತೆ ಇಫ್ ಇಮ್ಯಾಜಿನ್ ಇಫ್ ಯಾನ್ ನೀವು ಇತ್ತೆ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಂತೆ ಈರ್ ಆಲ್ರೆಡಿ 90 episodes ಪಾಡ್ಕಾಸ್ಟ್ ಮಂತೊಂದುಲ್ಲಾರ ಎನ್ನ ಇತ್ತೆ ಈರ್ನ ಏತ್ನೆ ಗೆಸ್ಟ್ ಯಾನೊಂಜಿ 13th ಗೆಸ್ಟ್ ಅಂದ್ ಯಾನ್ ಈರೆನ್ ಲೇದೋಯೆ ದಾಯಗೊತ್ತನೆ ಯಾನವೆ ನೆಂಚ ತೂತು ಗೊತ್ತನೆ ಎಂಕ್ ಈರೆನ್ ಲೆಪ್ಪೊಲಿ ಐ ಆಮ್ ಎಂಕ್ ರೀಚೇಬಲ್ ಎಂಕ್ ಒಂಜಿ ಮೆಸೇಜ್ ಇಡ್ ಕಾಲ್ ಇರ್ ಬರ್ಪರ್ ಯಾನ್ ಈರೆನ್ ಲೇದೋಯೆ ಯಾನ್ ದಾದ ಮಲ್ದೆ ಗೊತ್ತನೆ ಯಾನ್ ಎನ್ನ ಆಡಿಯನ್ಸ್ ಒಂಚೂರು ಬಿಲ್ಡ್ ಮಾಡ್ದೆ
ಏರಿನ ಬೇತಕ್ಲಿನ ಪೂರ ಲೆತ್ತದ ಗ್ರೋ ಮಲ್ದ್ವೆ ಇಂಚ ಸಟಲ್ ಹಿಂಟ್ಸ್ ಪೂರ ಕೊಡ್ತವೆ ಲೈಕ್ ಜನಕ್ಲೆಗೆ ಎಂಚ ಆಪುಂಡು ಈಗಿನ ಆಡಿಯನ್ಸ್ ಗ್ರೋ ಅನ್ನೋ ಆಲ್ ಆಫ್ ಸಡನ್ ಜನಕ್ಲೆಗೆ ಆಪುಂಡು ಓ ಇವಾಗ ಒಂಜಿ ಕಾಂಪಿಟಿಷನ್ ಬರ್ತಂಡು ಇಂಚ ಅಂಚ ಅಂತ ಅವು ಒಂಚೂರು ಬಿಲ್ಡ್ ಆನ್ ಪೋಪುಂಡು ಓ ಇಮೇನಲ್ಲ ಅಂಡ್ ದೆನ್ ಐ ಕಾಲ್ ಅಪ್ಪ ದಾದಾಪುಂಡು ಎನ್ನ ವ್ಯೂವರ್ಸ್ ಬರ್ಪೇರು ಈರ್ನ ವ್ಯೂವರ್ಸ್ ಬರ್ಪೇರು ಅಪ್ಪ ಕಾಕ್ಲೆಗ ಒಂಜಿ ಫುಲ್ ಒಂಜಿ ಫೀಲ್ ಆಪುಂಡು ಶೆಟ್ ಮುಕುಲ್ನ ಕೊಲಾಬ್ರೇಷನ್ ಅಂದ ಆಪುಂಡು ಐ ವುಡ್ ಹ್ಯಾವ್ ವೇಟೆಡ್ ಗೊತ್ತಾಂಡ್ ಈರ್ನ ಪರ್ಸ್ಪೆಕ್ಟಿವ್ ಹಿಡಿತೆಲ್ಲ ತುಪ್ಪರ್ ಈರ್ ಏಪಲ್ ಎಪ್ಪರ್ ಅಪ್ಪಗೆ ಎಂಬತ್ತೆ ಬಟ್ ಎಂಕಲ್ ಇಂಚನೆ ಮನ್ಪು ಎಂಕಲ್ ಕಾಪು ಐತೆ ಗ್ರೇಟ್ ಇಂಡಿಯನ್ ASMR ಬತ್ತೆ ಇಟ್ ವಾಸ್ 5 months ಇನ್ ದ ಬಿಲ್ಡ್ ಇವ್ರು ಕಾಪುನು ಈರಕ್ಲೆ ಕಾಪುನ ಇಂಚ ಇರ್ ಕಮೆಂಟ್ಸ್ ತೂಪರ್ ಈ ಗೆಸ್ಟ್ ಓಕೆ ಹೆಂಗ್ ಗೊತ್ತುಂಡು ಇತ್ತೆಲ್ಲ ಹೆಂಗ್ ಗೊತ್ತುನು ಈ 3-4 ಗೆಸ್ಟ್ ಉಲ್ಲೇರ ತರೇಟ್ ಅಕಲ್ ಬರ್ಪೇರು ಬರೋಡು ಓಕೆ ಬಟ್ ಇತ್ತೆ ಬಡ್ಚಿ ವೆಯ್ಟ್ ಇರ್ ತೂಪರ್ ಇನ್ ಎಕ್ಸ್ಟರ್ನಲ್ ದಾದಾ ಒಂದುಂಡು ಆ ಜನತ ಇಮೇಜ್ ಓಡೆ ಪೋತುಂಡು ಯು ಸಿ ಅಂಡ್ ದೆನ್ ಯು ಕಾಲ್ ಸೊ ಇದತ್ತೆ ಒಂಜಿ ಚಾನೆಲ್ ಇದು ಗ್ರೋ ಆಯರ್ ಇರ್ನ ಪರ್ಸನಲ್ ಆದ್ ಚಾನೆಲ್ ಗ್ರೋ ಆತಿನ ಒಂಜಿ ಸೈಡ್ ಇರ್ದು ದಾದ ಚೇಂಜಸ್ ಆತನ ಮೆನ್ನ ಮಸ್ತ್ ಎನ್ನ ಎಕ್ಸಿಸ್ಟೆನ್ಸ್ ಐತೆ ಡಿಫ್ರೆನ್ಸ್ ಫುಲ್ ಡಿಫ್ರೆಂಟ್ ಉಂಡು ಎನ್ನ ಎಕ್ಸಿಸ್ಟೆನ್ಸ್ ಅಂಡ್ ಆಲ್ ಥ್ಯಾಂಕ್ಸ್ ಟು ದ ಪವರ್ ಹೌಸ್ ಇಮೇಜ್ ಇತ್ತೆ ಎಂಕಲ್ ಐಡ್ ದುಂಬು ಪೋಂಡೆ ಎಂಕ್ ಆತ್ ಫ್ರೆಂಡ್ಸ್ ಇಜ್ಜಾಂಡ್ ಲೈಕ್ ಇತ್ತೆ ಎಲ್ಲೆಲ್ಲ ಪ್ರಾಬ್ಲಮ್ ಒಂದು ಇತ್ತೆ ಕೆಲವೇರೆ ಎನ್ನ ಏಜ್ ದಾಕ್ಲೆ ತೂನಾಗೊಂದು ಪೂರ ಸಿಲ್ಲಿ ಆವೆ ಬಟ್ ಒಂಜಿ ಏಜ್ ದಾಕ್ಲೆ ಒಂದು ಪೂರ ಮಸ್ತ್ ಎಫೆಕ್ಟ್ ಆಪುಂಡು ಸೇ ಯಾನ್ ಕಾಲೇಜ್ ಉಪ್ಪುನ ಪೂರ ಯುನೋ ಇತ್ತೆ ಎಂಕ್ ಈರ್ ಬೆಸ್ಟ್ ಫ್ರೆಂಡ್ ಓಕೆ ಎನ್ನ ಲೈಫ್ ದಾದ ಆಂಡಲ ಯಾನ್ ಇರಕ್ ಕಾಲ್ ಮಾಡ್ಬೆ ಓಕೆ ಈರ್ನ ಲೈಫ್ ಇರಕ್ ದಾದ ಆಂಡಲ ಇರ ಹೆಂಗ್ ಕಾಲ್ ಮಾಡ್ಬಿಜಾರ ಈರ್ ನನ್ನವ್ರು ಏನ್ ಕಾಲ್ ಮಾಡ್ಬಾರ ಅಪ್ಪಗೆ ಏನೇದಾದಪ್ಪ ನಿಂಬೆ ಎನ್ನ ಬೆಸ್ಟ್ ಫ್ರೆಂಡ್ ಯಾನಿವೇನ ಬೆಸ್ಟ್ ಫ್ರೆಂಡ್ ಆಗ್ತದೆ ಸಿಲ್ಲಿ ಇತ್ತೆ ಈ ಏಜ್ಡ್ ಒನ್ ಸೈಡ್ ಇರಗೆ ಸಿಲ್ಲಿ ಆಪು ನಾನು ಆ ಟೈಮ್ ಇರಗೆ ಎಫೆಕ್ಟ್ ಆಪು ಇರಗೆ ಫ್ರೆಂಡ್ ಸರ್ಕಲ್ ಇಜ್ಜಿ ಇರಗೆ ಏಡಲ ದಾಲ ಪಂಡ್ರಿಜ್ಜಿ ರಾತ್ರಿ ಲೋನ್ಲಿನೆಸ್ ಇಂಚ ಅಂಚ ಅವು ಪೂರ ಇತ್ತು ಇರಗೆ ಏರ್ಲ ಫ್ರೆಂಡ್ಸ್ ಇಜ್ಜಿ ಇರಗೆ ಏರ್ಲ ಪಾತೆರ್ರೆ ಬಡ್ಚಿ ಯು ಆರ್ ನಾಟ್ ವೆರಿ ಇಂಟ್ರೆಸ್ಟಿಂಗ್ ಟು ಪೀಪಲ್ ಪಾತೆರ್ರೆ ಎಂಚಿನ ಈರೆಗೆ ಈರ್ನ ನೇಷ ಈರೆ ಪೂರ ಲೈಕ್ ಲೋನ್ಲಿ ಲೈಫ್ ಕರೆಕ್ಟ್ ಅವರನ್ನೇ ಪವರ್ ಹೌಸ್ ಅದು ಉಂದಾಯ ಬಕ್ಕ ಪೀಪಲ್ ವಾಂಟ್ ಟು ಟಾಕ್ ಟು ಯು ಇನ್ನ ದುಂಬು ಮೆಸೇಜ್ DM ಬಿಡ್ಪುರ ಮೆಸೇಜಸ್ ಇಜ್ಜಾಂಡು ಇತ್ತೆ ಜಿಂಜ ರಾಶಿ ದೀಸ್ ಆರ್ ಆಲ್ ಸ್ಮಾಲ್ ಥಿಂಗ್ಸ್ ದಟ್ ಐ ನೋ ದ ಜರ್ನಿ ಕರೆಕ್ಟ್ ಫ್ರಮ್ 0 ಮೆಸೇಜಸ್ ಟು ಜನಕ್ಲೆ ಪಾತಿರಬಹುದು ಫ್ರೆಂಡ್ಸ್ ಆಗಿರಬಹುದು ದೇ ವಾಂಟ್ ಟು ಬಿ ಅರೌಂಡ್ ಮೀ ಅಂಚ ಇತ್ತೆ ಎನ್ನೋಟಿ ಬೇಲೆ ಮನ್ಪುನಂಗ್ಲ ಕೆಲವು ಸಲ ಬರ್ಪೇರು ವಿಡಿಯೋಗ್ರಾಫರ್ಸ್ ಪೂರ ಆಗ್ಲು ಮನ್ಪೇರು ಯಾನು ಇನ್ನು ದುಂಬುಡು ಎಂಕ್ ಒಂಜಿ ವಿಡಿಯೋ ಇರಂಗ್ ಮಲ್ಪೋಡು ದುಂಬು ಒಪ್ಪುರೆ ಇಜ್ಜಾಡತ್ತೆ ಅಂಚಿನ ಲೈಫ್ ಇರೆಗ್ ದಾದ ಫೀಲ್ ಆಪುಂಡು ಈರು ಸ್ಟಾರ್ಟ್ ಮಲ್ದಿನ ಟೈಮ್ ಏನ್ ಉಂಡ ಯೂಟ್ಯೂಬ್ ಎಂಕಲ್ ಇತ್ತೆ ಸ್ಟಾರ್ಟ್ ಮಲ್ದಿನ ಟೈಮ್ ದಾದ ಉಂಡ ಡಿಫರೆನ್ಸ್ ಉಂಡು ಫೀಲ್ ಆಪುಜೆ ಮಸ್ತ್ ಡಿಫರೆನ್ಸ್ ಉಂಡು ದುಂಬು ಎಂಕ್ ಕನ್ವಿನ್ಸ್ ಮನ್ಪೇರ್ನ ಒಂದು ಇಜ್ಜಾಂಡು ಇತ್ತೆ ಈರೊಂಜಿ ಪಾಡ್ಕಾಸ್ಟ್ ಮನ್ಪೆ ಪಂಡ ಜನಕ್ಲೆ ಗೊತ್ತುನತೆ ಪಾಡ್ಕಾಸ್ಟ್ ಕರೆಕ್ಟ್ ಈರೊಂಜಿ ವ್ಲಾಗ್ ಮನ್ಪೆ ಪಂಡ ಜನಕ್ಲೆ ಗೊತ್ತುನತೆ ವ್ಲಾಗ್ ಈರ್ ಮೋಸ್ಟ್ಲಿ ತುಳುಟ್ ಫಸ್ಟ್ ಪಾಡ್ಕಾಸ್ಟ್ ಮಲ್ದಿನ ಈರೇ ಆದಿಪ್ಪು ತುಳು ತಕ್ಲೆಗ್ ಗೊತ್ತಾತುಂಡು ಇರೆಡ್ದೆ ಎಂದು ಅವೆಂಗ್ ಗೊತ್ತು ಮೋಸ್ಟ್ಲಿ ಚಾನ್ಸಸ್ ಇಪ್ಪು ದಯಪಂಡ ಆ ಮೂಮೆಂಟ್ TRS ರಾಚಮಾನಿ ಟಾಪ್ ಮೀಂದೊಂದಿತ್ತೇರು ಮೋಸ್ಟ್ಲಿ ಅಕ್ಲೆಗ್ ಐಡ್ದಿಲ್ಲ ಪಾಡ್ಕಾಸ್ಟ್ ಮನ್ಪುನ ದಾದ ಅಂದ್ ಗೊತ್ತಾದಿಪ್ಪರ್ಲ ಚಾನ್ಸ್ ಉಂಟು ಕರೆಕ್ಟ್ ಇತ್ತೆ ಶರಂಚಿಲಿಂಬಿ ಐನ ಮಲ್ತೊಂದುಲ್ಲೇರ ಆ ಟೈಮ್ ಓ ನಮ್ಮನ ತುಳುಟ್ಲಾ ಬತ್ತಂಡೆ ಅಂತ ಪನ್ಪುನ ಐಡ್ದು ಬೊಕ್ಕ ಜನಕ್ಲಿ ಇಂಚೆ ಡೈವರ್ಟ್ ಆದ್ಲ ಇಪ್ಪೆರದನ್ನ ಇತ್ತೆ ಇರೆನಂಚಿನ ಇತ್ತೆ ಈರ್ ರಾಚಮಾನಿ ಅತ್ತಂಡ ನಮ್ಮನ TRS ರಣವೀರ್ ಅವಡ್ ಮೊಕ್ಕಲ್ನ ಎಂಚಿನ ಒಂದುಂಡ ಐಡ್ದವರ ಇತ್ತೆ ಎಂಕಲ್ನ ಕಂಟೆಂಟ್ ಎಂಕ್ಲೆಗಿನ ಪಾಡುವನ ಅವು ಜನಕ್ಲೆಗ್ ಆಲ್ರೆಡಿ ಗೊತ್ತುಂಡು ಓಕೆ ಪಾಡ್ಕಾಸ್ಟ್ ಇಸ್ ದಿಸ್ ಪಾಡ್ಕಾಸ್ಟ್ ಇಸ್ ವಾಟ್ ಇಟ್ಸ್ ಲೈಕ್ ದ್ಯಾಟ್ ಇಟ್ ಗೋಸ್ ಲೈಕ್ ದ್ಯಾಟ್ ಸೊ ಅಂಚ ಪೂರ ಇರೆಗ್ ಐಡಿಯಾ ಕರೆಕ್ಟ್ ಐಕ್ಲ ನೆಗೆಟಿವ್ ಪಂದ ನೆಗೆಟಿವ್ ಸೈಡ್ 100% ನೆಗೆಟಿವ್ ಸೈಡ್ ದಯಪಂಡ ಅಕ್ಲ ಕಂಪೇರ್ ಮಲ್ಪೇರು ಕರೆಕ್ಟ್ ಇತ್ತೆ ಎಗೇನ್ ನೆಟ್ಲ ಒಂಜಿ ಉಂಡು ಐಟಿತ್ತೆ ಎಂಚ ಬರ್ಪುಂಡು ಪಂಡ ಓಕೆ ಪವರ್ ಹೌಸ್ ಇರೆಗ್ ಒಂಜಿ ಅರ್ನ ಇತ್ತೆ ಎಂಕ್ ಗೊತ್ತಿತ್ತು ಪುನಃ ಪ್ರಕಾರ ಇತ್ತೆ ಎಂಕ್ ಕೆಬಿಕ್ ಬೂರ್ದಿನ ಏನ ಇನ್ಫಾರ್ಮೇಶನ್ ಏನ ಐನ್ ಪನ್ಪನ ಪವರ್ ಹೌಸ್ ನ ಒಂಜಿ ಪಾಡ್ಕಾಸ್ಟ್ ಎಂಚ ಪಂಡ ಒಂಜಿ ಚಿಲ್ ಪಾಡ್ಕಾಸ್ಟ್ ಐರೆ ಐಟಿತ್ತೆ ಇನ್ನ ಆಕ್ಚುಲಿ ಐತ ಪುದರೆ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ ಇಂದು ಎಕ್ಸಾಕ್ಟ್ಲಿ ಬಟ್ ದ ಥಿಂಗ್ ಈಸ್ ಇತ್ತೆ ಒಂಜಿ ಚಿಲ್ ಪಾಡ್ಕಾಸ್ಟ್ ಇದು ಜನಕ್ಲೆ ನೊಟ್ಟು ಆರಾಮಾಡ ಪಾತಿರುವೆರು ಸೊ ಸಮಥಿಂಗ್ ಲೈಕ್ ದಟ್ ಬಟ್ ಎನ್ನ ಫೋಕಸ್ ಇಪ್ಪುನ ಇಟ್ಸ್ ನಾಟ್ ಲೈಕ್ ಲೈಕ್ ಆತಲ ಈಸಿ ಗೋಯಿಂಗ್ ಅತ್ ಮೈ ಫೋಕಸ್ ಇಸ್ ಕಂಪ್ಲೀಟ್ಲಿ ಡಿಫರೆಂಟ್ ಎಂಕ್ ಆತಲ ಚಿಲ್ಲಾದಿಪ್ಪರ್ ಎಜ್ಜಿ ಮೈ ಫೋಕಸ್ ಈಸ್ ಕಂಪ್ಲೀಟ್ಲಿ ಆನ್ ಸಮಥಿಂಗ್ ವಿಚ್ ಶುಡ್ ಇಂಪ್ಯಾಕ್ಟ್ ಗೊತ್ತಾಂಡೆ ದಾಟ್ಸ್ ಮೈ ಟಾರ್ಗೆಟ್ ಫಾರ್ ಎಕ್ಸಾಂಪಲ್ ನಮ್ಮ ರೀಸೆಂಟ್ ಅದು ಒಂತ ಟೈಮ್ ನಮ್ಮ ಒಂಜಿ JCB ಆಪರೇಟರ್ನ ಒಂಜಿ ಪಾಡ್ಕಾಸ್ಟ್ ಮಲ್ತ ಆ JCB ಆಪರೇಟರ್ನ ಎಂಕ್ ಅವೇನ್ ಒಕ್ಕರ ಇತ್ತನ್ ಗೊತ್ತಾಂಡೆ ಆಯ್ನ ಲೈಫ್ ಸ್ಟೈಲ್ ಎಂಚ ಎಪ್ಪುಂಡು ఆయన ಜನಕ್ಲಿ ಎಂಚ ಮಾತ ತೂಪೇರು ಅತಂಡ ಎಂಚಿನ ಇಫೆಕ್ಟ್ ಆವೊಂದುಂಡ ಹೇಗೆ ಸೊ ಇಟ್ಸ್ ಮೈ ಒಂದು ಎನ್ನ ಯಾನೆ ಇನ ಫೋಕಸ್ ಮಲ್ತೊಂದುಲ್ಲ ಐತೆ ದಟ್ ಈಸ್ ಟೋಟಲಿ ಡಿಫರೆಂಟ್ ದೆನ್ ಯೋರ್ಸ್
and again I am telling you yan prati onji guest da yan aine focus malpen panpuji sometimes I might be you ite ಈರೇನ ಫೋಕಸ್ ಮಲ್ತೊಂದಲ್ಲ ಐನ್ ಏನ್ ಫೋಕಸ್ ಮಲ್ತೊಂದಿಪ್ಪೆ ಕೆಲವು ಸರ್ತಿ ಏನ್ ರಾಚಮಾನಿನ ಎಂಚ ಫೋಕಸ್ ಮಲ್ತೊಂದೆ ಐ ಮೈಟ್ ಬಿ ಗೋಯಿಂಗ್ ದಟ್ ವೇ ಸೊ ಐ ಬೇಸಿಕ್ಲಿ ಅಡಾಪ್ಟ್ ಎಂಚ ಇರ್ನ ಇದು ಓ ಗೆಸ್ಟ್ ಡ ಎಂಚ ಇಪ್ಪೋಡು ಸೊ ಇಟ್ಸ್ ಲೈಕ್ ದಟ್ಸ್ ವಾಟ್ ಐ ಥಿಂಕ್ ವಾಟ್ ಯು ಸೇ ಅಬೌಟ್ ದಿಸ್ ಕರೆಕ್ಟ್ ಈರಗ ಎಂಚ ಫೀಲ್ ಆಪುಂಡು ಅಂಚ ಈರಗ ಇರ್ನ ಶೋನ್ ಎಂಚ ಇರ್ನ ವಿಷನ್ ಉಪ್ಪುಂಡು ಯಾನಂದೆ ನೀ ಡೈರೆಕ್ಷನ್ ಕೊನೊಪ್ಪೆ ಈರ ಆ ಡೈರೆಕ್ಷನ್ ಕೊನೊಪ್ಪುಂಡು ಎನ್ನ ಇತ್ತೆ ಯಾನಿ ಇರಗು ಇಂಚು ಪನ್ಪುನೆ ಹಿಡ್ದು ಯಾನ್ ಎನ್ನ ಇರಗ ಬ್ರೇಕ್ ಡೌನ್ ಮಂತ್ ಕೊರಲಿ ಯಾನ್ ಎನ್ನ ಶೋಟ್ ವೆರಿ ಸಿಂಪಲ್ ಕಾನ್ಸೆಪ್ಟ್ ಎನ್ನ ಚಿಲ್ಲಿಂಗ್ ವಿತ್ ಚಿಲ್ಲಿಂಗ್ ಇದಾಯ ಪಂಡ ಎನ್ನ ಕಾನ್ಸೆಪ್ಟ್ ಇತ್ತು ಯಾನ್ ಏನ ಪ್ರಿಪರೇಷನ್ ಇಜ್ಜಿ ಆನೆಸ್ಟ್ಲಿ ಬಂದು ಐಕ್ ನೆಗೆಟಿವ್ ಲ ಬರ್ಪುಂಡು ಪಾಸಿಟಿವ್ ಲ ಬರ್ಪುಂಡು Correct. ಓಕೆ ನೆಗೆಟಿವ್ ಅನ್ಪೇರಿ ಬೇ ಒಕ್ಕಿಜೆ ಕ್ವಶನ್ ಐಟು ಆರ್ನ ವಿಷಯ ಎತ್ತುಂಡು ಉಂದು ಇತ್ತುಂಡು ಅವು ಇತ್ತುಂಡು ಆ ಕ್ವಶನ್ ಕೇಂದೋಡು ಆಯ್ನ ಪ್ರಿಪರೇಷನ್ ಕಮ್ಮಿ ಆಯ್ಕೆ ದಾದ ಕ್ವಶನ್ ಕೇನೋಡು ಗೊತ್ತುಜಿ ಕರೆಕ್ಟ್ ಆಲ್ ದಟ್ ಈಸ್ ಅಗ್ರೀಡ್ ಓಕೆ ಬಟ್ ಎನ್ನ ಶೋ ಎಂಚ ನಡಬುಂಡು ಮುನ್ನ ಯಾನ್ ಇತ್ತೆ ಸಂಪದ ಬರೋ ಮನ್ಪೆ ಒಂಚೂರು ರಿಸರ್ಚ್ ಮನ್ಪ್ಲೆ ಆ ಗೆಸ್ಟ್ನ ಬಗ್ಗೆ ಒಂಜಿ ಜಸ್ಟ್ ಬ್ರೀಫ್ ಕೊರ್ಲೆ ಆಫ್ ವಾಟ್ ಈ ಡಸ್ ಬಿಕಾಸ್ ಎಂಕಾರ್ನ ಗುರ್ತೆ ಇಜ್ಜಿ ಕರೆಕ್ಟ್ ಎಂಕಾರ್ ದಾದ ಮಲ್ದೇರ್ ಗೊತ್ತಿಜ್ಜಿ ಬೇರೆ ಎನ್ನೊಟ್ಟಿಗೆ ಈತ್ನೆಟ ಬೈದಿನ ಹೆಂಗೆ ಒಂಚೂರು ಅನ್ಲ ಗುರ್ತ ಉಂಡು ಗೊತ್ತಂడి ಐಡ್ದ ಪಕ್ಕ ಎನ್ನ ಶೋತ ಒನ್ ಲೈನ್ ಈಸ್ ಇತ್ತೆ ಈರ್ನ ಫ್ರೆಂಡ್ ಈರ್ನ ಇಲ್ಲಾಡೆ ಲೆಪ್ಪರ್ ಪಾತೆರ್ರೆ ಬೈಯಾಡು ಅಲ್ಲ ಪಾತೆರ್ಗ ಅಂದ್ ಲೆಪ್ಪರ್ ಈರ್ ಲೆಪ್ಪುನಾಗ ಈರ್ ಕ್ವಶನ್ಸ್ ಪ್ರಿಪೇರ್ ಮನ್ಪೋರ ಈ ಜೀರ್ನ ಫ್ರೆಂಡ್ ನೊಟ್ಟಿಗೆ ಈರ್ ಜಸ್ಟ್ ಅ ಕಾನ್ವರ್ಸೇಷನ್ ಆ್ಯಂಡ್ ಎಂಕ್ ಕ್ಯೂರಿಯಾಸಿಟಿ ಐ ಆಮ್ ಕ್ಯೂರಿಯಸ್ ಟು ನೋ ಲೈಕ್ ಇನ್ನ ಲೈಫ್ ಈರ್ ಎಂಚ ಲೀವ್ ಮಂತೊಂದಿಲ್ಲ ರೀ ಇನ್ನದ ಸೊ ದ್ಯಾಟ್ ಕ್ಯೂರಿಯಾಸಿಟಿ ಐನು ಎಂಕ ಆಲ್ರೆಡಿ ಇನ್ನ ವಿಷಯ ಡಿಗ್ ಮಲ್ತದೆ ನೋಡ ಇನ್ಪುಟ್ ಇತ್ತದನ್ನ ಎಂಕ ಕ್ಯೂರಿಯಾಸಿಟಿ ಉಪ್ಪುಜಿ ಇದಾನ ಪನ್ನಗ ಎಂಕ ರಿಯಲ್ ಅಂದಾಪು ಒಂದು ಹೆಂಗೆ ಗೊತ್ತುಂಡು ಅಂದಾಪು ಎನ್ನ ರಿಯಾಕ್ಷನ್ ಬರ್ಪುಜಿ ಇತ್ತೆನ್ನ ಪಾಡ್ಕಾಸ್ಟ್ ಕೆಲವೇರವು ಎಂಕ್ ಕೆಲವು ಲೇಡೀಸ್ ಪೂರ ಎಂಕ್ ತಿಕ್ಕನಾಗ ಪಿದೈ ಅಕಲ್ ಪನ್ಪೇರು ಇದು ಅವು ಇನ್ನು ರಿಯಾಕ್ಷನ್ ಎಡ್ಡೆ ಆಪುಂಡು ಸರ್ಪ್ರೈಸ್ ಅಂದೆ ದಟ್ ಈಸ್ ಜೆನ್ವಿನ್ ಕರೆಕ್ಟ್ ಏನಾಡ ಪನ್ನಗ ಹೆಂಗ ಅಂದೆ ಎಂದಾಪುಂಡು ದಟ್ ಈಸ್ ರಿಯಲ್ ಕ್ಯೂರಿಯಸ್ ಗೊತ್ತಂడి ಅವು ಏನ್ ಕ್ವಶನ್ ಪ್ರಿಪೇರ್ ಅಂತದ್ದು ರಿಸರ್ಚ್ ಮಂತಿತ್ತು ಇಂಕ ಕ್ಯೂರಿಯಾಸಿಟಿ ಬರ್ಪುಜಿ ಐ ವಿಲ್ ಆಲ್ವೇಸ್ ಬಿ ಥಿಂಕಿಂಗ್ ಆಫ್ ನೆಕ್ಸ್ಟ್ ಕ್ವಶನ್ ಒಂದು ದಾಲೇಜ್ ಉಂದು ಅನ್ಕುಲ ಒಂದು ಪಾತೆರ್ನಾಗ ಎಂಕ್ ನೆಕ್ಸ್ಟ್ ಕ್ವಶನ್ ಐಡ್ದೆ ಬರ್ಪುಂಡು ಸೊ ಅವು ಇಷ್ಟ ಆಪುಂಡು ಇತ್ತ ಬತ್ತಿನ ಗೆಸ್ಟ್ಗ್ಲ ಅವು ಇಷ್ಟ ಆಪುಂಡು ಅಕಲ್ ಪನ್ಪೇರ್ ದಿಸ್ ಇಸ್ ಡಿಫ್ರೆಂಟ್ ಮ್ಯಾನ್ ಅಂತ ಪಂದ್ ಹೋಪೇರ್ ದಟ್ ಈಸ್ ಬಿಕಾಸ್ ಆಫ್ ದಟ್ ಎಂಕ ಅಂಚ ಮನ್ಪೇರ ಬೋರ್ಡು ಶೋ ಎನ್ನೈಟ್ ಯಾನ್ ಇಂಟ್ರೋ ಕೊರಿ ಏರಿತ್ತೆ ಅಂಚ ಇಂಟ್ರೋ ಕೊರಿಯರ್ ಅವು ಕೊಡ್ದಲ್ಲ ಟ್ರೈ ಮಲ್ದೆ ಜನಕ್ಲಿಗೆ ಅವು 1.5 minute ಆಫ್ ಇಂಟ್ರೊಡಕ್ಷನ್ ಅಕ್ಲಿಗೆ ಅವು ಕೆಲವೇರೆಗೆ ಬೋರ್ಡು ಅಬೌಟ್ ದ ಗೆಸ್ಟ್ ಕೆಲವೇರೆಗೆ ಬೊಡ್ಚಿ ಐ ಹ್ಯಾವ್ ಟು ಡಿಸೈಡ್ ವಾಟ್ ಡು ಐ ವಾಂಟ್ ಟು ಕೀಪ್ ಇಟ್ ಆರ್ ನೋ ಎನ್ನೆ ಡೈರೆಕ್ಟ್ ಇಂಚ ಪುದರ್ ಗೆಸ್ಟ್ ನ ಪುದರ್ ಲೆಪ್ಪುನು ವಿಖಿಲ್ ಸಾಲಿಯಾನ್ ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲ್ಲಿಂಬಿ ಅಕಲ್ ಥ್ಯಾಂಕ್ ಯು ಬಂದ್ಪೆ ಡೈರೆಕ್ಟ್ ಶೋ ಸ್ಟಾರ್ಟ್ ಈರೆಗೆ ಇಂಟ್ರೋ ಬರೋರ್ಪುನು ಬರ ಸೀನೇಜ್ ಎನ್ನೈಟ್ ಬೋರ್ಡಾಂಡ ತೂಲೆ ಒಡಿಜಿನ ಎನ್ನ ಆತೆ ಫಾರ್ಮುಲಾ ಸೊ ದ್ಯಾಟ್ ವೇ ಎನ್ನ ಇಟ್ ಕೆಲವು ಹಿಂಗೆ ಗೊತ್ತುಂಡು ಬಾಗ್ ಎಷ್ಟು ಹಿಡ್ದು ಓವೆನ್ ದೆಪ್ಪೋಡು ಓವೆನ್ ದೆಪ್ಪುನ ಬೊಡ್ಚಿ ಹಿಂಗೆ ಗೊತ್ತುಂಡು ಅಂಚೆ ಅಂಚಿಲ್ ಮಲ್ತೊಂಬೋಪೆ ಈರ್ ಬತ್ತಂಡ ಹಿಂಗೆ ಗೊತ್ತುಂಡು ಈರಡ್ದೆ ದಾದ ವಿಷಯ ದೆಪ್ಪೋಡು ಸೊ ಆಲ್ ದ್ಯಾಟ್ ಒಂಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು ಸೊ ಎನ್ನ ಶೋತ ಫಾರ್ಮ್ಯಾಟ್ ಇಂಚ ಚಿಲ್ ಐಟ್ ಕೆಲವು ಇರ್ ಬತ್ತದ ಬುಲ್ಪುನ ಪೂರ ಉಂಡು ಆಲ್ ದ್ಯಾಟ್ ಈಸ್ ಇಟ್ ಈಸ್ ನಾಟ್ ಸ್ಕ್ರಿಪ್ಟೆಡ್ ಕೆಲವರಿಗೆ ಅಂಚೋಲ ಆಪುಂಡು ಬೇ ಅಕ್ಲ ಫಸ್ಟೇ ಪನ್ಪೆನ ಬುಲ್ಪೆರೆ ದಾಲೈಚಿ ಯು ಫಸ್ಟ್ 15 minutes ಅಕ್ಲಿನ ಒಂಜಿ ಕಂಫರ್ಟೇಬಲ್ ಮನ್ಪುಂಡು ಯು ಟೇಕ್ ದೆಮ್ ಟು ದಟ್ ಝೋನ್ ಆ್ಯಂಡ್ ದೆನ್ ಮೇಕ್ ದೆಮ್ ಕ್ರೈ ಕರೆಕ್ಟ್ ಏನು ಎಕ್ಸ್ಪೆಕ್ಟ್ ಮಲ್ದಿತ್ತೆ ಜಾನ್ ಸೊ ಈರ್ನ ಇಂದು ಪೂರ ಜರ್ನಿ ಪೂರ ಈರ್ ಎಂಚಿನ ಈ ಫೀಲ್ಡ್ ಇಡಲಾರ ಬಗ್ಗೆ ಕಲ್ತೊಂದು ಬರ್ತದೆ ಸೊ ದಿಸ್ ಈಸ್ ಹೌ ಯು ಗ್ರೀವ್ ಪರ್ಸನಲಿ ಈರ್ನ ಚಾನೆಲ್ ಗ್ರೋ ಅಂಡ್ ಯೋರ್ ಥಿಂಕಿಂಗ್ ಅಂಡ್ ದ ಪ್ರೋಸೆಸ್ ಬಿಹೈಂಡ್ ಇಟ್ ಎವ್ರಿಥಿಂಗ್ ಇರಿಗೆ ನೆಟ್ ಎಂಚನೆ ಗೊತ್ತೇನೆ ಶರಣ್ ಎಂಕಲ್ ಒಂಚೂರು ಹೈಪೋಥೆಟಿಕಲ್ ಆದ್ಲ ಪೋಂದಲ್ಲ ನೆಟ್ ಸೊ ದಿಸ್ ಇಸ್ ಲೈಕ್ ಸಮಥಿಂಗ್ ಲೈಕ್ ಇಟ್ಸ್ ನಾಟ್ ರಿಯಲ್ ಬಟ್ ಎಂಚ ಪಂಡ ಇದು ಇನ್ ಕೇಸ್ ಹಿಂಚೆ ಇತ್ತಂಡ ಲೈಕ್ ಇರ್ನ ಪರ್ಸ್ಪೆಕ್ಟಿವ್ ಒಂಜಿ ದತ್ತೊಂಡ್ರಾಗ ಆತೆ ಸೊ ಸಮಥಿಂಗ್ ಆಕ್ಚುಲಿ ಇಪ್ಪುನೆ ಐಕ್ ವಿಖಿಲ್ಸ್ ಪರ್ಸ್ಪೆಕ್ಟಿವ್ನು ಅಡಿಗೆ ಪರ್ಸ್ಪೆಕ್ಟಿವ್ ಮಲ್ಲಿ ಲೈಫ್ ಲವ್ ಲೈಫ್ ಉಂಡು ಎಮೋಷನಲ್ ಕ್ವೆಶ್ಚನ್ಸ್ ಉಂಡು ಇತ್ತೆ ಎಂಚ ಪೋಪುನ್ ಬೇರ ಬಸ್ಸುತ್ತ ವ್ಯವಸ್ಥೆ ಉಂಡು ನಮ್ಮನ ನೈಟೇನೆ ಬಸ್ ಓಕೆ ಇದು ಈರೆಗೊಂಜಿ ಇಲನ್ ಮಸ್ಕ್ ಒಂಜಿ ಇರೆಗ್ ಮಾರ್ಸ್ಡ್ ಶೂಟ್ ಮಲ್ಪನಂಚಿನ ಒಂಜಿ ಅಪರ್ಚುನಿಟಿ ತುಳು ಲ್ಯಾಂಗ್ವೇಜ್ ಸೊ ಈರ ಅಡೆ ಪೋವರ ಇರೆಗ ಅಂಚಿನ ಒಂಜಿ ಕಂಟೆಂಟ್ ನೀರು ಕ್ರಿಯೇಟ್ ಮಲ್ಪಾರ ಇನ್ ಕೇಸ್ ಇರ್ ಪೋಪುನಂಡ ಲೈಕ್ ಗೆಸ್ಟ್ ಏರಾದಿರ್ ಇನ್ವೈಟ್ ಮಲ್ಪಾರ ಅಂಚನೆ
ಪೋವರ ಇಜ್ಜಾಂದ್. ಸೊ ದಿಸ್ ಇಸ್ ದ ಕ್ವಶನ್ ಬೇಸಿಕ್ಲಿ. ತುರುಟ್ ಮಾಡ್ಬೋಡತ್ತೆ ತುಳುಟು ಮಲ್ಪೊಡು ಇಂಕ್ ಇಲಾನ್ ಮಸ್ಕ್ ಅಡೆ ಪೋಪುನ ಐತ ಬಜೆಟ್ ಪೂರ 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 ಕೊರ್ಪೆ ಇಲಾನ್ ಮಸ್ಕ್ ಪೋದಿ ಏರೇನ್ ಶೂಟ್ ಮಲ್ಪರೆ ಏರ್ಲ ಏರ್ ಶೂಟ್ ಪಂಡ ಶೂಟ್ ಅತ್ತೆ ರಕ್ಷಿತ್ ಶೆಟ್ಟಿ ನಡಿ ಆಡ ಪೋದ ಆಡ ಮಾರ್ಸ್ ದ ಬಗ್ಗೆ ಪೂರ ಕೆಂಡ ಆಡ ಒಂಚೂರು ನಾಲೆಜ್ ಅಂದೆ ಬರೆಗ್ಲ ಖುಷಿ ಆವು ಓಕೆ. ಸೊ ಈ ರೀತಿ ಮಾರ್ಸ್ಗೆ ಪೋದು ಲೈಕ್ ಇತ್ತ ಪೋಡ್ಕಾಸ್ಟ್ ಅತನ ಎಂಚಿನಲ್ಲ ಶೂಟ್ ಮಲ್ಪರೆ ಅತನ ರಕ್ಷಿತ್ ಶೆಟ್ಟಿನ್ಲೆ ತೊಂಬೋದು ಅವ್ಲ್ ಮಲ್ಪರ್ ದಾಯಿಗೆ ಬರ್ಪೆರಗೇನ್ಲಿ ಇತ್ತು ಬತ್ತೆರಂದ ಎನ್ನಗ ದಾದ ಮಲ್ಪರ್ ಓ ಲೈಕ್ ಎಂಚ ಆ ಒಂಜಿ ಶೂಟ್ ನೀರು ಕೊನವರಗೆ ಇಷ್ಟ ಮಲ್ಪರೆ ಮಾರ್ಸ್ಗೆ ಪೋದು ಪಂಡ ಒಂಜಿ ಡಿಫರೆಂಟ್ ಅಂಚದಾಲೆ ಜೆಂಕಾರ್ನಟಿ ಪಾತೆರೋಡು I want to know how ಚಿಲ್ಮಿಗ್ಲ ಬರ್ವೇರ ಅಂದ್ why Mars ಅವೇ ಅವು ಬಂಗೋಡ್ ನಾನು ಮಾರ್ಸ್ ಪನ್ನಗಾರಗೆ ಒಂಚೂರು ಇಂಟ್ರೆಸ್ಟಿಂಗ್ ವಿ ಕ್ಯಾನ್ ಟಾಕ್ ಅಬೌಟ್ ಮಾರ್ಸ್ ಅಡೆದ ಇಂಚೊಪ್ಪು ವಾಟ್ ಆರ್ ವಿ ಫೀಲಿಂಗ್ ಅವೆನ್ ಎಕ್ಸ್ಪ್ರೆಸ್ ಮನ್ಪೇರ ರೆಡ್ ಡೆಡ್ ಮನ್ಪೇರ ಎಕ್ಸ್ಪ್ರೆಸ್ ಎನ್ನ ಪ್ರಕಾರ ಇನ್ನ ರಾಜಣ್ಣ ನೋಡಿ ಓಲಿ ರಾಜು ಶೆಟ್ಟಿ ನಟಿಗೆ ಆರ್ ಲೈಟ್ ಅಲ್ಲಿರು ಸೊ ಅಕ್ಲ ನಟಿ ಮನ್ಪೊಲಿ ಬೇತೆ ಇಂಟ್ರೆಸ್ಟ್ ಇದ್ದಿ ತುಳುಟ ಅಂಡ ಅಕ್ಲ ನಟಿ ಮನ್ಪೊಲಿ ಇಫ್ ಇಟ್ ವಾಸ್ ಇಂಗ್ಲಿಷ್ ಪುರಾಣ ವಿರಾಟ್ ಕೊಹ್ಲಿ ತೊಂಬತ್ವೆ ರೋಮನ್ ರೇನ್ಸ್ ತೊಂಬತ್ವೆ ಅನ್ವಿತ್ ಅನ್ಲೆ ತೊಂದು ಒಂಜಿ ವಿಡಿಯೋ ಮಂದೋಲಿ. ಸೊ ಬೇಸಿಕ್ಲಿ ಇರೇಗ ಒಂಜಿ ಅಪರ್ಚುನಿಟಿ ತಿಕ್ಕುದುಂಡ ಇರ್ ಪೋತುವಾರ ಮಾರ್ಸಿಗೆ ಎಲಾನ್ ಮಸ್ಕ್ ಒಂಜಿ ಅಪರ್ಚುನಿಟಿ ಕೊರ್ಡ ಅವೇ ಬಜೆಟ್ ಬರುತ್ತೆ ಸ್ಪಾನ್ಸರ್ ಮಲ್ತಂಡ ಸ್ಪಾನ್ಸರ್. ಸೊ ಎಲಾನ್ ಮಸ್ಕ್ ಪ್ಲೀಸ್ ಟೇಕ್ ಕೇರ್ ಆಫ್ ದಿಸ್ ಇಶ್ಯೂ. ಎಸ್ ಥ್ಯಾಂಕ್ಸ್. ಒಂಜಿ ದಿನ ಒಂಜಿ ಪರ್ಸನ್ ಅನ್ ಮೀಟ್ ಆಯರ್ ಪ್ರೊಬಬ್ಲಿ ಇರೆಡ್ದು ಬೆಟರ್ ಗ್ರೋ ಆತಿನ ಒಂಜಿ ಪರ್ಸನ್ ಯೂಟ್ಯೂಬ್ ಇಡಂದ ಎನ್ನಗ ಕ್ಲೋನ್ ಇರೇನ probably he might be doing the same thing as you are doing ಈರೇನ ಮಲ್ತೊಂದುಲ್ಲಾರ ಅಂಚನೆ ಒಂಜಿ ನಮಕ್ ಎಕ್ಸ್ಪೆಕ್ಟ್ ಮಲ್ಪಂದೆ ಒಂಜಿ ತಿಕ್ಕಿನ ಅಂದೆನ್ನಲೆ ಇರು ಲೈಫ್ ಇಡ್ ಏಪನ ಒಂಜಿ ಈರ್ನನೆ ಒಂಜಿ ಪೊಸಿಷನ್ ಡಿಪ್ಪುನ ಅತನ ಇರೆಡ್ ದೆಡ್ಡೆ ಒಂಜಿ ಪೊಸಿಷನ್ ಪೋತಿನ ಈರ್ ದಾದ ಮಲ್ಪರ್ ಕೊಲಾಬ್ ಫೈಟ್ ಮಲ್ಪರ ಕೊಲಾಬ್ ಮಲ್ಪರ ಓಕೆ ಫೈಟ್ ದೇ ಮಲ್ಪು at fight in the sense petlada hatti you know like will competition you try yeah competition zero competition ignite competition is ಎರಡನ್ನ ಎಡ್ಡೆ ಎತ್ತೆ ನಾಕಲ ನೋಡಿ ಕೊಲಾಬ್ ಮನ್ಪುನೆ ಇನಿ ಇರ್ಲೆತ್ತಾರೆ ani ನೋಡಿ ಕೊಲಾಬ್ ಮಲ್ತಿ ಇಂಕಲ ಮಲ್ಲಾದಿಗೆ ಯಾದು ಚವಂಡ you don't compete no actually janakli na think malpere gottande so basically avula onji reason yani ni power house and leppun anchina dayapanda itte kelavonji namakite tule comments avadu ಕೆಲವೊಂಜಿ ಮೆಸೇಜಸ್ ಆವಡು ಕೆಲವು ಜನಕ್ಕೆ ಕೆಲವು ದಕ್ಲೇನೆ ತುವಾರ ಗುಂಡು ಅಕ್ಲ ಆಲ್ರೆಡಿ ಮೆಸೇಜ್ ದ ಬರ್ಸ ಪಾಡೊಂದು ಇಪ್ಪುವೆರು ಪವರ್ ಹೌಸ್ ಲೆಪ್ಪಲೆ ಶಟರ್ ಬಾಕ್ಸ್ ಲೆಪ್ಪಲೆ ಆತಂಡ ಪೃಥ್ವಿ ಅಂಬರ್ ಲೆಪ್ಪಲೆ ಇಂಚಿನ ಮಸ್ತ್ ಕಮೆಂಟ್ಸ್ ಇರೆಗ್ ಬರೋಂದು ಇಪ್ಪುಂಡು ಒಂಜಿ ಆ್ಯಂಡ್ ಪಿರೊಂಜಿ ಏನ ಬರೋಂದು ಇಪ್ಪುಂಡು ಪಂಡ ಜನಕ್ಲೆಗ್ ಎಂಕ್ಲೆಗ್ ಒಂಜಿ ವಿಷಯ ಏನು ಅರ್ಥ ಇತ್ತೆ ತುಲೆ ಈ ರೀತಿಯನ್ನ ಎದುರುಲ್ಲಾರು ಎಂಕಿತ್ತೆ ಡೈರೆಕ್ಟ್ ಅದು ಪನ್ನೊಲಿ ಗೊತ್ತಾಂಡೆ ಜನಕ್ಲೆಗ್ ಏನು ಅರ್ಥ ಆಪೋಜಿ ಪಂಡ ಜನಕ್ಲೆ ಒಂಜಿ ಏನುನ ಅಕ್ಲೆ ಏನು ಬೇರೆ ಪಂಡ see enklagite grow over a time and obviously but they don't think that okay the power is gonji competition battende undu panpuna onje ennuver but akle onji vishaya gottiji genre panpuna onje undu aita ulaide compete inda nama eregla oriyaga malpara sadhya iji aita enna onji eina thinking undu panda aite ireg dever enchina baretera ir enchina kasaratu maltandalla irega dikkund so that's the onji thing anda janaklanche ennu jer akle direct popuna enchapanda rivalry poper gottande avirega akle basically they'll try to versus they do that stuff genre panpunala onji thing undu so itte our power house chilling with chilimbi day you know like he might do something else tomorrow but what he is doing today itte are ini aina maltondulera are onji bete genre maltondulera and I am focusing on mixed genre and basically on something like itte enkeina focus malpara anirege kad pande onji topic based enga power undu serious talks enga malpara undu it's not like epala chill and talk ite yan onji content creator eda patirnaga yan on jasti serious alpa avaraga apuji onji comedy artist ite moraniyar itter tuminad itter arade yan enchina onji villain role da yan arada enchina alla patira apuji so there are some things like this ate so ancha I just wanted to make things clear about this ಈರ್ ಪಂಡೆ ಆ ಒಂಜಿ ಪಾಯಿಂಟ್ ಇರ್ಲ ಮೆನ್ಷನ್ ಮಲ್ತಾರೆ ಆ ಒಂಜಿ ಕೇಸ್ ಬರ್ಪೂಜಿ ಇರೆಗ ಅಂಚಿನ ಒಂಜಿ ಸಿಚುವೇಶನ್ ಅಡಂದು ಆ ಒಂಜಿ ಮಸ್ತ್ ಎಡ್ಡೆ ಒಂಜಿ ಟಾಪಿಕ್ ಇರಲ್ಪ ದೆತ್ತರ್ ಸೊ ಐ ಜಸ್ಟ್ ರಿಮೆಂಬರ್ಡ್ ಅಂಡ್ ಯಾನ್ ಇರೆಗ್ ಪನ್ನಿ ಒಂದು ವಿಷಯ ಅಂದ ಬಟ್ ಯಾನ್ ಅವೇ ಪನ್ ಜನಕ್ಲ ರಾಂಗ್ ಅತ್ತಿತ್ತೆ ಯಾನ್ ಕುಲೊಂದಲ ರಾಶಮಣಿ TRS ಅಂತುನಗ ಐ ಮೈಟ್ ಸಿ ಲೈಕ್ ಆಯ್ನ ಬೆಟರ್ ಐಮೆನ ಬೆಟರ್ ಕರೆಕ್ಟ್ ಜನರಲಿ ಅವು ಬತ್ತದೆ ಪೋಪುಂಡು ದಟ್ ವೇ ದೇ ಆರ್ ನಾಟ್ ರಾಂಗ್ ಬಟ್ ಎಂಕ್ಲೆಗೆ ಎಂಕ್ ಗೊತ್ತುಂಡು 5 years into this ಇರೆ ಕಾಂಪಿಟಿಷನ್ ಇಜ್ಜಿ ಲೈಕ್ ಕಾಂಪಿಟಿಷನ್ ಇಜ್ಜಿ ಪಂಡ
you don't see anything as competition. If a new creator comes here, ini ಏನನ್ನ ಲೆತ್ತರ ಯಾನ್ ಬತ್ತದ ಹೆಲ್ಪ್ ಮಾಡ್ಬೋದು at the end of the day. ಗೊತ್ತಾ ನೀನು ಯಾನ್ ಇಡೇಡ್ದಲ್ಲ ಎಂಚಿನ ನಾನು ಕಲ್ತು ಪೋವೆ ಒಂದು ಲೈಟ್ ಎಂಚದ ಇತ್ತರ ಇಂಚ ಆತೆ ಕಾನ್ಸೆಪ್ಟ್ ಯಾನ್ ಬತ್ತದು ಆಯ್ನ ವೀಡಿಯೋ ಇಂಚು ಆಡ್ದು ಬೆಟರ್ ಮಾಡ್ಕೊಡು ಇಚ್ಚಿ ನಮ್ಮಡ್ದು ಬೆಟರ್ ನಮ್ಮ ಮಲ್ಪೋಡು ನೆಕ್ಸ್ಟ್ ಆತೆ ಕಾನ್ಸೆಪ್ಟ್. ಸೊ ಏರ್ ಬತ್ತನಲ್ಲ ಏರ್ ಎನ್ನಟಿ ಕೊಲಾಬ್ ಕೇಂಡಲ್ಲ ಇಫ್ ದೇ ಆರ್ ಗುಡ್, ಇಫ್ ಐ ನೋ ದಟ್ ಅಕ್ಲನೊಟ್ಟಿಗೆ ಒಂಜಿ ವಿಡಿಯೋ ಮಲ್ತಂಡ ಅಕ್ಲೆಗ್ ಜೆನ್ಯೂನ್ಲಿ ಹೆಲ್ಪ್ ಆಪುಂಡು ಐ ವಿಲ್ ಡೂ. ಮುಂದು ಏರ ಕಾಂಜಿ ಪಿಂಜಿ ಒಂಜಿ ವರ್ಷಗ ಒಂಜಿ ವಿಡಿಯೋ ಮನ್ಪುನಕ್ಲೆ ಏರಾಂಡ್ ಒಂಜಿ ಬಲೆ ಎನ್ನೊಟ್ಟಿಗೆ ಡ್ಯಾನ್ಸ್ ಮನ್ಪುಲೆ ಕೊಲಾಬ್ ಪಂಡ ಇಟ್ ಬಾದರ್ಸ್ ಟು ಮೈ ದಿಸ್ ಒನ್. ಇದು ಈರ್ನಾಂಡ್ ಈತ್ ಪ್ರೊಡಕ್ಷನ್ ಉಂಡು ಇಂಚ ಒಂದು ಎಫರ್ಟ್ಸ್ ಪಾಡೊಂದು ಕ್ವಾಲಿಟಿ ಉಂಡು. ಸೊ ವೆನ್ ಯು ಕಾಲ್ ಐ ಕಮ್ ಅಂಡ್ ಹೆಲ್ಪ್ ಯು. ಯಾನ್ ಬತ್ತಿನ ಎಂಕ್ ಅಟ್ ಲೀಸ್ಟ್ ಫೀಲ್ ಆಪುಂಡು ಐ ಹ್ಯಾವ್ 5 years ಇಂಚ ಬಂದೆ ನನೋರಿ ಬಂದಾಗ ಐ ಶುಡ್ ಹೆಲ್ಪ್ ಹಿಮ್. ಕರೆಕ್ಟ್ ಆತೆ ಕಾನ್ಸೆಪ್ಟ್. ಸೊ ಪ್ರೊಬಬ್ಲಿ ಪವರ್ ಹೌಸ್ ಇತ್ತೆ ಒಂಜಿ 5 years ದ ಜರ್ನಿ ಇತ್ತೆದ ಒಂಜಿ ಇತ್ತೆ ಯಾನಂದ್ ಎಜಿಮ್ ಮಲ್ತೊಂದೆ ಪುನತ ಮುಲ್ಪ ಏರೇ ಒಂಜಿ ಕ್ರಿಯೇಟರ್ ಆದಿಪ್ಪಡ ಏರ ಒಂಜಿ ಇತ್ತೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ನನಗೆ ಆಯಗಿತ್ತೆ ಅವು 5 years ದ ಜರ್ನಿ ಕೆಲವು ದಕ್ಲಿಗೆ ಒಂಜಿ ವರ್ಷಡ್ಲ ತಿಕ್ಕರಾಗ ಚಾನ್ಸಸ್ ಇಪ್ಪುವತೆ. ಕರೆಕ್ಟ್ ದಾಯಗ್ ಪನ್ಪರೆ ಕೆಲವು ದಕ್ಲಿಗೆ ಅಂಚ ತಿಕ್ಕು ದಾಯಗ್ ಪನ್ಪರೆ ಅಪಗ ಇರ್ನ ಮನಸ್ಸಿಗೆ ಒಂಜಿ ಥಾಟ್ ಬರಂದೆ ಲೈಕ್ ಇತ್ತೆ ಯಾನ್ ಏತ್ ಎಫರ್ಟ್ಸ್ ಪಾಡ್ದು ಈ ಒಂಜಿ ಲೆವೆಲ್ಗೆ ಬತ್ತೆ ಆ ಎಂಚಾತಿ ಈಸಿಡ್ ಬತ್ತೆ ಅಂಚಿನ ಪನ್ಪಿನ ಲೈಕ್ ಈ ರಾ ಮೂಮೆಂಟ್ಗೆ ಎಂಚ ಥಿಂಕ್ ಮಲ್ಪರ್. ಗುಡ್ ಫಾರ್ ಹಿಮ್, ಹಿ ಕ್ರ್ಯಾಕ್ಡ್ ಇಟ್ ಬೆಟರ್ ರೈಟ್. ಎನ್ನದ ಫಾಲ್ಟ್ ಎನ್ನ ವೆರಿ ಕ್ಲಿಯರ್. ಎನ್ನ ಜರ್ನಿ ಹ್ಯಾಸ್ ನಾಟ್ ಬೀನ್ ಬ್ಯಾಡ್ ಅಟ್ ಆಲ್. ಎನ್ನದಾಲ ರಾಂಗ್ ಆತಿ ಜತೆ ಎನ್ನ ಗ್ರೋತ್ ಹ್ಯಾಸ್ ಆಲ್ವೇಸ್ ಬೀನ್ ಸ್ಟಡಿ ಗ್ರೋತ್. ಇಂಚ ಒರಿಯೇ ಇಂಚ ಪೋಯಡ ಇಂಚ ಬೂರ್ವೆ. ಕರೆಕ್ಟ್, he should be ready for that as well. That as well. ಆದ್ರೆ ಇಂಚ ಪೋಯ್ನ ಮಿತ್ತು ಬರ್ಲ ವೆಡ್ಡೆಲ್ಲ ವೆಡ್ಡೆ ಅವಡು ಯಾನ್ ನನೋರಿಯನ ಜರ್ನಿ ಎನ್ನ ಜರ್ನಿ ಕಂಪೇರ್ ಮಂತದ ಡಿಸಪಾಯಿಂಟ್ ಆಪುನ ಹಿಡ್ದು ಎನ್ನ ಜರ್ನಿ ಯಾನ್ ಖುಷಿ ಇಲ್ಲ. ವಾಟ್ ಈಸ್ ಇನ್ ಮೈ ಕಂಟ್ರೋಲ್. ಕರೆಕ್ಟ್ ಎಂಗು ನನೋರಿಯನ ಚಾನಲ್ ಬೋದು ಆಯನ ಚಾನಲ್ ತಿರ್ತು ಪಾಡ್ರೆ ಆಪುಚಿ ಯಾ ಮನ್ಪುನ್ಲೆ ಎನ್ನ ಕಂಟ್ರೋಲ್ ದಾದೊಂಡು ಯಾನ್ ಮನ್ಪುಲಿ ಇಡ್ದು ಯಾನ್ಲ ಬೆಟರ್ ಆವಡ್ ಐ ಕ್ಯಾನ್ ಇರೇ ಕಾಂಪೀಟ್ ಎಂಚ ಮನ್ಪೊಲಿ ಗೊತ್ತನೆ ಅವೇನೊಂಜಿ ಬೆಂಚ್ ಮಾರ್ಕ್ ಆದಿದ್ದು ಇರೇ ಕಾಂಪೀಟ್ ಮನ್ಪೊಲಿ. ಯು ಕ್ಯಾನ್ ಸೇ ಲೈಕ್ ಎಂಗ್ ಕಡೆ ರೀಚ್ ಆವಡ್ ಐ ವಿಲ್ ಗೋ. ಐ ಮೈಟ್ ಇವನ್ ಆಸ್ಕ್ ಹಿಮ್ ಎಂಕ್ಲೆಗ್ ಸ್ಟಾರ್ಟಿಂಗ್ ಜನ ಎಂಕ್ಲೆ ಮೆಸೇಜ್ ಮಂತಕ್ಕೆ ಎಂದೆ ನಿಕನ ಪಾಡ್ಕಾಸ್ಟ್ ಸೆಟಪ್ ಎಂಚ ಮನ್ಪುನು ಹೊರ ತೋಜವರ ವಿ ಆರ್ ಆಲ್ಸೋ ಪ್ಲಾನಿಂಗ್ ಟು ನಿಕಲ್ ಎಂಚವು ಟೆಕ್ನಿಕಲ್ ಒಂದು ದೇವ್ ಆಸ್ಟರ್ಸ್ ವಿ ಆಲ್ ಹೆಲ್ಪ್ಡ್. ಎಂಗ್ಲು ಈತನ ಕಲ್ಪೌಚ್ ಮಾರ ಅಕ್ಲು ಬತ್ತೇರು ಎಂಕ್ಲೆಗಲ್ ಅಂಜಿನ ಮರದ ಆಲೆಜ್ಜಿ ವಿ ಆಲ್ವೇಸ್ ಹೆಲ್ಪ್ಡ್. ಇದು ಪಾಡ್ಕಾಸ್ಟ್ ನನ್ನ 5 ಜನ ಬತ್ತಂದ್ರೆ ಇಂಕ್ ಬೇಜಾರ್ ಇಚ್ಚಿ ದಾದ ಪನ್ಪರಿ ನಮ್ಮನ ಕುಡ್ಲಾಡ್ ಬರುವೆರ 4 ಜನ ಬರುವೆರ ಈ ಎಲ್ಲಂಜಿ ಒಂಜಿ 4 ಜನ ಪಾಡ್ಕಾಸ್ಟ್ ಮನ್ಪರಿ ಬತ್ತಂದ್ರೆ ಚಿಲ್ಲಿಂಬಿ ಕ್ಲೋಸ್ ನೆಕ್ಸ್ಟ್ ಮಲ್ಪೊಡ್ಚಿ ಇರ ಅಂಚ ಮಲ್ಪೆನ 4 ಜನ. ನೋ ದಟ್ ಈಸ್ ಹೌ ಇಟ್ ಈಸ್ ಸಪೋಸ್ಡ್ ಟು. ನೋ ಅಂಚತ್ತೆ ತುಲೆ ಕ್ಲೋಸ್ ಮಲ್ಪನ ಒಂಜಿ ಆಪ್ಷನ್ ಅತ್ತತೆ ನಮ ಕೇಪಲ ಅತ್ತು ಆಸ್ ಯು ಸೆಡ್ ಈ ರೈಡ್ ದುಂಬು ಒಂಜಿ ಪಂಡರ್ ಅವು ಬೆಟರ್ ವೇ ಎಂದ ಆಪುನೆ. ಯು ಶುಡ್ ಫೈಂಡ್ ಅ ಡಿಫರೆಂಟ್ ಪಾತ್. ಒಂಜಿ ಜಾನ್ರೆ ಒಂಜಿ ಡಿಫರೆಂಟ್ ಜಾನ್ರೆ ಪಾತ್ ಮನೆತ್ತದುಲೆ ಅವೇ ಇತ್ತೆ ಪಾಡ್ಕಾಸ್ಟ್ ಡೇ ಸಮಥಿಂಗ್ ನ್ಯೂ ಮೇ ಬಿ ಈರೆಗೆ ಎಂಕ್ ಗೊತ್ತಜಿ ಇತ್ತೆ ಪಾಡ್ಕಾಸ್ಟ್ ಈ ಟ್ರೆಂಡ್ ಉಂಡು. ಇಟ್ ಇಸ್ ಆಲ್ರೆಡಿ ರೀಚ್ಡ್ ಅ ಸ್ಯಾಚುರೇಷನ್. ಕರೆಕ್ಟ್ like if you see the entire incha tunaga every other person is doing a podcast ee rite vlog bannaga 2 years aram se enkel vlog malda. The first line of content creators aram se vlog malda aidu bakkate irega unda ini saturation ini where every house has a vlogger. irna ammala vlogger pappala vlogger auntie la vlogger jokulla vlogger school popna vlogger purerla vlogger ayir akla story. Okay avu anaga who are akal pura time pass manpunu engal pura profession ad manpunu apaga how do you level up basically level up mangal podcast lagya itte podcast gu jana barre start mantunaga okay ya enk epa muta manpuga and apundu itte ya irpandar eng different path maybe enk av realize and betem path manpuga idina netla saturation ana lagwe enk dala undu avenna level up idella enji podcast idune janakleg irbodu itna ಜನಕ್ಲಿಗೆ ಏನು ಉಲ್ಲೇತೆ ಹೊಸದ್ ಕೊರ್ಪೆ ಅದು ಅವೇ ಬೋಡಿತ್ತೆ ಪಾಡ್ಕಾಸ್ಟ್ ಅಂಚ ವ್ಲಾಗ್ ಲಾಗ್ಲೇ ಬೋಡು ವ್ಲಾಗ್ ಏನ್ ಮಲ್ತೊಂದಿಲ್ಲೆ ಅಲ್ಪ ಮಲ್ತೊಂದಿಲ್ಲೆ ಪಾಡ್ಕಾಸ್ಟ್ ಮೇ ಬಿ ಇಂಚ ರೆಗ್ಯುಲರ್ ಇತ್ತೆ ಎಂಕುಲು ಇಂಚಿನ ಕನ್ಸಿಸ್ಟೆನ್ಸಿ ಮೇಂಟೈನ್ ಮಂತೊಂದಿಲ್ಲ ಎವ್ರಿ ಫ್ರೈಡೇ ಅಪ್ಲೋಡ್ ಆ ಕನ್ಸಿಸ್ಟೆನ್ಸಿ ಮಲ್ಪ ಮೇ ಬಿ ದೇರ್ ಇಸ್ ಅ ವೇ ಗೊತ್ತಂಡೆ ಇದು ಒಲ್ಲ ಪೋದು ಚೆಕ್ ಮೇಟ್ ಆಪುಲಕ ಇಜ್ಜಿ ಈ ಫೀಲ್ಡ್ ಐ ಡೋಂಟ್ ನೋ ಆಪುಂಡ ಬಟ್ ಎನ್ನ ಪ್ರಕಾರ ಈ ಪಾಡ್ಕಾಸ್ಟ್ ಬ್ರಾಂಚ್ ಆಪು ಯು ವಿಲ್ ಫೈಂಡ್ ಅ ಡಿಫರೆಂಟ್ ವೇ ವೇರ್ ಯು ಈರಿನ ಸ್ಕೆಡ್ಯೂಲ್ ಮ್ಯಾಚ್ ಆಪುಂಡು ಜನಕ್ಲೆಗ್ಲ ಬೇಜಾರು ಆಪುಜಿ ನಡೆದುದಾಲ ಮಲ್ಲ ಮಲ್ಪ ಯಾನು ಯು ನೆವರ್ ನೋ
ಇತ್ತೆ ಎಂಕಲ್ ಪಾಡ್ಕಾಸ್ಟ್ ಇತ್ತೆ ಡಿಫ್ರೆಂಟ್ ವೇ ಪಂಡರೆ ಯಾನ್ ಇಡೇನೆ ಎಂಕೊಂಜಿ ರಪ್ಪ ಆನ್ ದ ಸ್ಪಾಟ್ ಬತ್ತಿನ ಐಡಿಯಾ ಅಂತ ಅನ್ಕೊಂಡು ಇತ್ತೆ ಇರ್ ಪಾಡ್ಕಾಸ್ಟ್ ಪಂಡರೆ ಜನಕಲ್ ಪಾಡ್ಕಾಸ್ಟ್ ಬತ್ತೇರ ಐನ್ ಜನ ಬತ್ತು ನೋ ಸ್ಯಾಚುರೇಷನ್ ಅಂಡ್ ಯು ಹ್ಯಾವ್ ಆಪ್ಷನ್ಸ್ ಪೀಪಲ್ಗೆ ಆಪ್ಷನ್ ಉಂಡು ಇಂಚ ಪಾಡ್ಕಾಸ್ಟ್ ಉಂಡು ಓಕೆ ಯಾನ್ ಎಲ್ಲ ಇದಾದ ಅನ್ಪೆ ಯಾನ್ ಒಂಜಿ ಗೆಸ್ಟ್ ಅತ್ ಯಾನ್ ಮೂಜಿ ಗೆಸ್ಟ್ ಗೆತ್ತದ ರೌಂಡ್ ಟೇಬಲ್ ಗೊತ್ತಾನ ದಟ್ಸ್ ನ್ಯೂ ಇತ್ತೆ ಅಡೇನೆ ಆನ್ ದ ಸ್ಪಾಟ್ ರೌಂಡ್ ಟೇಬಲ್ ಬೇತೆ ಬೇತೆ ಫೀಲ್ಡ್ ದಕ್ಕಲೆ ರೌಂಡ್ ಟೇಬಲ್ ಐಕ್ಲ ಜನ ಬರ್ತಾರ ಇದೆ ಐದು ದಾದಲ್ಲ ಹೊಸತ್ತು ದಟ್ ಈಸ್ ಹೌ ಐ ಆಮ್ ಆಲ್ಸೋ ಚಾಲೆಂಜ್ಡ್ ನೋ ಕ್ರಿಯೇಟಿವ್ಲಿ ದಟ್ ಯು ಹ್ಯಾವ್ ಟು ಅಪ್ ಯುವರ್ ಗೇಮ್ ಇದು ಇನಿ ಇರ್ ಬರ್ತದೆ ಈರಾಗ ಆಡಿಯನ್ಸ್ ಬಿಲ್ಡ್ ಆಪುಂಡು ಜನಕಲ್ ಪನ್ಪೇರು ಆಯ್ನ ಇಟ್ಟು ಎಡ್ಡೆ ಆಪುಂಡು ಇಂಚ ಆಪುಂಡು ಯಾನ್ ಈರ್ನ ಇಟ್ಟು ತೂಪೆ ಓಕೆ ಮೇರ್ ಇಂಚ ಅಂತಂದ್ರೆ ಎಡ್ಡೆ ಮಲ್ತಂದ್ರೆ ಮೇರ್ನ ಹಾಳು ಮನ್ಪುಜಿ ಮೇರೆ ಹಿಡ್ದು ಕಲ್ತದು ಯಾನ್ ಎನ್ನ ಇಟ್ಟು ಅಪ್ಲಿಕೇಶನ್ ಬೇತೆ ರೀತಿ ಕರೆಕ್ಟ್ ಈರಾಗ್ಲ ಅಂಚಾನೆ ಒಪ್ಪೋಡು everybody should have that way. True, I completely agree on that. There onji Bollywood onji cast malpar tikkanendanle James Bond na onji character okay first of all irage acting interest unde ji anetale per podmant varta acting an gottiji mant varbe irna onji best korparir ete onji Bollywood irage James Bond na onji casting okay ದಾದ ವೆಪನ್ ಯೂಸ್ ಮಲ್ಪರಿರು ಆ ಒಂಜಿ ಜೇಮ್ಸ್ ಬಾಂಡ್ ನ ಒಂಜಿ ಕ್ಯಾರೆಕ್ಟರ್ ದಾದ ವೆಪನ್ ಯೂಸ್ ಮನ್ಪೊಲಿ ಕ್ಯಾಚ್ ಫ್ರೇಸ್ ದಾದೆಪ್ಪು ವಿಲನ್ ನ ವೀಕ್ನೆಸ್ ದಾದೆಪ್ಪು ಕ್ಯಾಚ್ ಫ್ರೇಸ್ ಇರು ಅಂಚ ಪುರ ಕೇಂಡ್ ಎನ್ನ ಮಂಡೆ ಬಲ್ಪುಜಿ ಮಾರತ್ತೆ ಕುಲೊಂದು ಎನ್ನ ಕ್ಯಾಚ್ ಫ್ರೇಸ್ ದಾದೆಪ್ಪು ಒಂದು ಅಯ್ಯೋ ದೇವ ಜೇಮ್ಸ್ ಬಾಂಡ್ ಆದಿರ ಅಯ್ಯೋ ದೇವ ಮನ್ಪರ ಅವೇ ಡಿಫ್ರೆಂಟ್ ಅತೆ ಅವೇ ಯುನೀಕ್ ಅತೆ ಓಕೆ ಇಂಚಿನ ಐಡಿಯಾ ಬನ್ನ ಜನಕಲ್ಲಿ ಫಸ್ಟ್ ಇಂಚನೆ ಮನ್ಪನ ಅಂಚ ಮನ್ಪನ ಅಯ್ಯೋ ದೇವ ಪನ್ಪನ ಅಂದ್ ಬಕ್ಕ 1 ಇಯರ್ ಆಯ್ಬೇಕಾಗ್ಲಿಕ್ಕೆ ಇಷ್ಟ ಆಪುಂಡು ಒಂದು ಸೂಪರ್ ಮಾರೆ ಓ ಗಾಡ್ ಅಂಚಿನ ರೆಸ್ಪಾನ್ಸ್ ಬತ್ತನೇ ಕ್ಲಿಕ್ ಆಪುಂಡು ಯು ಶುಡ್ ಬಿ ಲಿಟಲ್ ಹಟ್ಕೆ ಲಿಟಲ್ ಮ್ಯಾಡ್ ಓಕೆ ಸೊ ಕ್ಯಾಚ್ ಫ್ರೇಸ್ ವೆಪನ್ ಗೊತ್ತಿಜಿ ವೆಪನ್ ಎಂಕಲ್ ಕೊತ್ತ ಫುಲ್ ಲೋಕಲ್ ಮುಂಡು ಬರವಾಡ ಮುಂಡು ಬರ ಪಾಡೊಂದು ಜೇಮ್ಸ್ ಬಾಂಡ್ ಬರ್ಪೇರು ವಿಲನ್ ನ ವೀಕ್ನೆಸ್ ದಾದೆಪ್ಪು ವಿಲನ್ ನ ವೀಕ್ನೆಸ್ ಪೊಣ್ಣು ಅಯ್ಯೋ ಓಕೆ ಅವು ಖಾಲಿ ವಿಲನ್ ನ ಮಾತ್ರ ವರ್ಲ್ಡ್ ದ ಪೂರ ಪ್ರತಿಯೊಂದು ಆನನ ವೀಕ್ನೆಸ್ ಆಪುಂಡು ರಿಲೇಟೇಬಲ್ ಆಪುಂಡು ಈರೇ ಕಾದಪ್ಪ ಹಾಗೆ ತೋರಿಸಿ ಬುಲ್ತಿದೆ ಇತ್ತೆ ಈರ್ನ ಫ್ಯಾನ್ಸ್ ಒಂಜಿ ಬಿಗ್ ಬಾಸ್ ವೋಟ್ ಮಲ್ತೇರು ಇತ್ತೆ ಐತ ಒಂಜಿ ಚಾಲೆಂಜಸ್ ಏನ ಉಂಡ ಈರನ್ನ ಒಂಜಿ ವೈನ್ಸ್ ರಿಲೇಟೆಡ್ ಉಂಡು ಓಕೆ ಐಟ್ ಇತ್ತೆ ಏರ್ ವಿನ್ ಆವೇರ್ ಲೈಕ್ ಅವ್ಲು ಇತ್ತಿನ ಕಂಟೆಸ್ಟೆಂಟ್ ವಿನ್ ಆವೇರ ಅತ್ ಈರೆ ವಿನ್ ಆವರ ಅಂಚಿನ ಒಂಜಿ ಸಿಚುವೇಶನ್ ಅವು ಬಂದ್ರೆ ಅವು ಎನ್ನ ಇರೇನ ಸೇಮ್ ಕಂಟೆಂಟ್ ದ ರಿಲೇಟೇಬಲ್ ಫುಲ್ ಟಾಸ್ಕ್ ಅಂಚನೆ ವಿನ್ ಆವೆ ಹೆಂಗ್ ಗೊತ್ತಿಜಿ ಆದಪ್ಪು ಬಟ್ ಐ ವಿಲ್ ಗಿವ್ ಮೈ ಬೆಸ್ಟ್ ಅಂಚ ಬನ್ಪಾರ ಫಸ್ಟ್ ಬಿಗ್ ಬಾಸ್ ಹೋಗಿ ಪಕ್ಕದ ಹೋಗು ಜತೆ ತುಳು ಟಾಪಣ ತುಕ ಮೇ ಬಿ ಪಾಡ್ಕಾಸ್ಟ್ ಆಯ್ಬೇಕ ನಮ್ಮನೆ ಬಿಗ್ ಬಾಸ್ ಬರು ಪವರ್ ಹೌಸ್ ಬಿಗ್ ಯಸ್ ಪವರ್ ಹೌಸ್ ಪ್ರೆಸೆಂಟ್ಸ್ ಬಿಗ್ ಬಾಸ್ ಎಕ್ಸ್ಕ್ಲೂಸಿವ್ ನ್ಯೂಸ್ ಕಾಸ್ ಪಾಡ್ನ ಕಲ್ತಿಕ್ಕೊಳ ತುಲೆ ಯಾನ್ ಕೊರೊಂದುಲ್ಲೆ ಡೆಡ್ಡಾರೆಗ್ ರೀಲ್ಸ್ ಯಾನ ಇಟ್ ಬಿಲ್ಕುಲ್ ಇಜ್ಜಿ ಎನ್ನ ಬೇಲೆ ಖಾಲಿ ವಿಡಿಯೋ ಮಲ್ಪನ ಎಡಿಟ್ ಆದ್ ಬೊಕ್ಕವೆನ್ನ ಸೋಷಿಯಲ್ ಮೀಡಿಯಾದ ಟೀಮ್ ಉಂಡು ಹೂಕು ಪೂರ ನಾಡ್ ನಕಲಿ ಬೊಕ ಏನ ಬೋರ್ಡ್ ಹಾಕಲಿ ಏನ್ ಕಟ್ ಮಲ್ತದ ಏನೇನ ಮಲ್ತ ಪಾಡ್ದಿಪ್ಪುವೆರ್ ಅವಾಕಲಿ ಎಂಕ್ ಅವು ದಾಲ ಗೊತ್ತಿಜ್ಜಿ ಜೀರೋ ನಾಲೆಜ್ ಅಬೌಟ್ ಆಲ್ ದೋಸ್ ರೀಲ್ಸ್ ಪೂರ ಎಡ್ಡೆ ನಾಲೆಜ್ ಉಂಡು ಲೈಫ್ ಮಿತ್ತಿರ್ತ್ಬೋಂಡು ಹಾಕಲ್ನ ಸ್ಕಿಲ್ ಓಕೆ ಓಕೆ ಇತ್ತೆ ಎರಗೊಂಜಿ ನೆಟ್ಫ್ಲಿಕ್ಸ್ ದ ಪ್ರೊಡ್ಯೂಸರ್ ಓಹೋ 100 ಕೋಟಿ ಕೊರಿಯರ್ ಓಹೋ ಒಂಜಿ ಕ್ರಿಂಜಿಯೆಸ್ಟ್ ವಿಯರ್ಡೆಸ್ಟ್ ಒಂಜಿ ಕಂಟೆಂಟ್ ಮಲ್ಪ್ಲೆ ಎಂಚಿನ ಇರ್ನ ತರೆಕ್ ಬರುವ ಆ ಒಂಜಿ ಮೂಮೆಂಟ್ ದಾದ ಮಲ್ಪರಗ ಒಂಜಿ ಹೌದಾದಲ್ಲ ಅನ್ಪೆ 100 ಕೋಟಿ ಕೊರ್ನೆ ಎಂಜಿನ ಕ್ರಿಂಜಿಯೆಸ್ಟ್ ವಿಯರ್ಡೆಸ್ಟ್ ಕ್ರಿಂಜೆಸ್ಟ್ ದದೆ ಪುರಿ ತಿನ್ಪುನ ಅಂಚದಲ್ಲ ಮನ್ಪಡ ಕ್ರಿಂಜಿಯೆಸ್ಟ್ ಬೂಗಿ ಮ್ಯಾನ್ ಲಕ ಅಯ್ಯೋ ದೇವ ಐರ್ದಲ ಕ್ರಿಂಜಿ ದಾಲ ಒಂಜಿ ಸೆಪರೇಟ್ ಹಟ್ಕೆ ಇತ್ತೆ ಪವರ್ ಹೌಸ್ ಇಸ್ ಹಟ್ಕೆ ಪಂಡೆ ಯಾನ್ ಒಂಜಿ ಸೊಂಟಗ್ ಪುರ ಬೆಲಿ ಡ್ಯಾನ್ಸರ್ ಕಟ್ಟುಲಕ ಕಟ್ಟದು ಯಾನ್ ಆಜ್ ಕಿ ರಾತ್ ಐ ಕಂಜಿ ಡ್ಯಾನ್ಸ್ ಮಲ್ವೆ 100 ಕೋಟಿ ರಾತ ಕೊರ್ಪರ ಬೊಕ ಹೆಲೋ ಮಲ್ಲ 100 ಕೋಟಿ ಬೋಡವು 100 ಕೋಟಿಗೆ ಆತ್ ಮುಟ ಮನ್ಪೆ ಒಂಜಿ ಬೆಲಿ ಡ್ಯಾನ್ಸ್ ಫುಲ್ ಕುಜಲ್ ಬರೋಪನ್ ಮಾತ್ರ ಓ ಪಂಡ ರಿಯಲ್ ಕುಜಲ್ ದೀಪರೆ ಈ ಬೊಕ ಏನ ಕೊರ್ಪಾರೆ ಅದು ಬಿಗ್ ಬರ ದಿಕ್ಕುನತ ತೂಕ ಅವು ಎಂಕಲ್ ಕ್ರಿಯೇಟಿವ್ ಅವು 100 crore ದ ಬೊಕ 100 crore ದ ಒಂಜಿ ಬಜೆಟ್ ದ ಒಂಜಿ ಐಕ್ ತಕ್ಕ ಏನೊಂಜಿ 1 minute ರೀಲ್ ಮಾತ್ರ 1 minute ಮಾತ್ರ ಹೇಳ್ದು ಬೊಕ 200 crores ಬೋರ್ಡಿಂಗ್ 2 minutes ಅಂಡ ಐಟ್ ಫುಲ್ ಇರ್ ಬಂಗಾರ ಯೂಸ್ ಮಲ್ಪಾರ ಅಂದ್ ಕೊಟ್ಟಿರ್ದು ಕಡೆ ಬಂಗಾರ ಬಂಗಾರ ಪುರ ಎಂಕ್ಲೆ ತಿಕ್ಕೊಂಡು ಓಕೆ ಕೂಲ್
ಪಪ್ಪನ ಅಂಗಡಿ ಉಂಡು. ಓಕೆ ಪ್ರಮೋಷನ್ ಬೋಡೆ PLS. ಸೊ ಇರ್ನ ಒಂಜಿ ಪರ್ಸನಾಲಿಟಿ ಜನಕ್ಕಿಲ್ ಮೇಜರ್ ಅದು ಮಿಸ್ಅಂಡರ್ಸ್ಟ್ಯಾಂಡ್ ಮಲ್ಪನಂಚಿನ ದಾದೆ ಅವು ಇಂಜಿನಿ ಇರ್ಪನು ಇರೇನ ಪರ್ಸನಾಲಿಟಿ ಮೇ ಬಿ ಅಕ್ಕಲ್ ಎನ್ ವೇರಿ ಅವು ಮುಕುಲ್ಪುರ ನೋಡು, ಮುಕುಲ್ಪುರ ವ್ಯೂವರ್ಸ್ ಸಂಪತ್ ಪುರ ಇರೇನ ಲೆಕ್ಕಡ್ ಎನ್ನ ಪ್ರಕಾರ ಅವೇ ಜನಕ್ಲೆಗ್ ಆಪುಂಡು ಮೇ ಮಸ್ತ್ ಲೈವ್ಲಿ ಎನರ್ಜೆಟಿಕ್ ಇಂಚ ಅಂಚ ಅಂದ್. ಬಟ್ ಇನ್ ರಿಯಲಿ ಒಂಚೂರು ಲೇಜಿ, ಒಂಚೂರು ಲೇಡ್ ಬ್ಯಾಕ್, ಒಂಚೂರು ಕಮ್ಮಿ ಪಾತೆರ್ನು ಇತ್ತೆ ಜನಕ್ಲೆ ಇತ್ತೆ ಯಾನ್ ಈವೆಂಟ್ ಪೋನಾಗ ಹೆಂಗ್ ಗೊತ್ತು ಯಾನ್ ಪವರ್ ಹೌಸ್ ಅದೇ ಪೋಪೆ ಗೋದಾಂಡೆ ಫುಲ್ ಎನರ್ಜೆಟಿಕ್ ಹೋತು ಜನಕ್ಲ ಪಾತೆರ್ ಸೆಲ್ಫಿ ಬರ್ಪೆ. ಬೇರೆ ಯಾನ್ ಪರ್ಸನಲ್ ಲೈಫ್ ಹಿಡಿತೆ ಓಲಾಂಡ ತಿಕ್ಕೊಂಡು ಯಾನ್ ಒಂಚೂರು ಇಂಚೊಪ್ಪೆ ಲೈಕ್ ಐ ಮೀನ್ ಮೈ ಶೆಲ್ ಲಕ. ಸೊ ಯಾನ್ ಎಕ್ಸ್ಟ್ರೋವರ್ಟ್ ಲತ್ತು ಯಾನ್ ಮಸ್ತ್ ಇಂಟ್ರೋವರ್ಟ್ ಲಟ್ ಯಾನ್ ಒಂಜಿ ಮಿಕ್ಸ್ಚರ್ ಲಕ. ಯಾನ್ ಕೆಲವು ಕಡೆ ಸೇಮ್ ಆಂಬಿವರ್ಟ್ ಇನ್ನವೇ ಅಂಚ ಯಾನ್ ಮಸ್ತ್ ಎಕ್ಸ್ಟ್ರೋವರ್ಟ್ ನಕಲ್ ನಡೋಟಿ ಯಾನ್ ಇಂಟ್ರೋವರ್ಟ್ ನಕಲ್ ನಡೋಟಿ ಯಾನ್ ಎಕ್ಸ್ಟ್ರೋವರ್ಟ್. ಐ ಡೋಂಟ್ ನೋ ಹೌ ಸೆನ್ಸ್ ಆಪುನ ಅಂತ. ಈರ್ ಒಂಜಿ ಕ್ಯಾಮ್ರಾದ ಎದುರು ಎಂಚ ಇಪ್ಪರ ಈರ್ ಪನ್ಪನ ಅಂಚ ಈರ್ ಆಲ್ಮೋಸ್ಟ್ ರಿಯಲ್ ಲೈಫ್ ಇಪ್ಪುಜಾರ್ ಈರ್ ಒಂಚೂರು ಬೇತೆ ರಿಸರ್ವ್ಡ್ ಇಪ್ಪುವಾರ್ ಒಂಚೂರು. ಸೊ ಎಂಕಲ್ನ ದಾದ ಪವರ್ ಹೌಸ್ ಬ್ರ್ಯಾಂಡ್ ಉಂಡು, ದಟ್ ಈಸ್ ಅ ಎಕ್ಸ್ಟೆನ್ಷನ್ ಆಫ್ ಅ ಪಾರ್ಟ್ ಆಫ್ ಶರಣ್. ಓಕೆ ಅರ್ಥ ಶರಣ್ ಬೇತೆ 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 ಐಟ್ ಒಂಜಿ ಪಾರ್ಟ್ ಒಂಜಿ ಫನ್ನಿ ಇಂಚ ಇಂಚ ಐಟ್ ಒಂಜಿ ಎಕ್ಸಾಜರೇಟೆಡ್ ಒಂಜಿ is Powerhouse. Okay, ireg irna content undate. Ireg first type realize aine okay undu like fun atte nana like undana career enna undu. Maybe enna yepa channel monetize and that is when I realized that I should be making this as career. Okay. Atnenta gammat. I the book of full like ಅವು it was a phase of ireg ಗೊತ್ತುಂಡು ireg ಇಡೀ ಜರ್ನಿ ಎಂಕ್ ಗೊತ್ತುಂಡು. ಫಸ್ಟ್ ಇಟ್ ವಾಸ್ 100% ಫನ್. ಓಕೆ ಐದು ಬಕ್ಕ ಒಂಚೂರು ireg ರೆಸ್ಪಾನ್ಸಿಬಿಲಿಟಿ ಲಕ. With the fun there is responsibility. Then avudada and onchur fun kammi on battund ireg responsibility and business aik pokkundu. Then after itte all undu panda fun onji 30% undu, whereas business side of it is only 50% undu, and the rest is like responsibility. So you manage all these things and itte channel a face undu nanadada pun gotti. So ittella engal fun try malpa engal shoot pura podcast ಬುಡ್ನ ಬೇರೆ ಶೂಟ್ ಪೂರ ಇಟ್ಸ್ ರಿಯಲಿ ಫನ್. ಐ ನೋ ಎಂಕ್ಲೆಗ್ ಅವು ಎಸೆನ್ಸ್ ಇಸ್ ಎಂಟರ್ಟೈನ್ಮೆಂಟ್. ಬಟ್ ನಾನೊಂಜಿ ಸೈಡ್ ಪೂರ ಈಗ ಆ್ಯಡ್ ಆತನ್ ಬಿಸ್ನೆಸ್ ರೆಸ್ಪಾನ್ಸಿಬಿಲಿಟಿ ಅವು ಪೂರ ಆ್ಯಡ್ ಆತನ್ ತುಂಬ ಅವು ಪೂರ ಇಟ್ ಇಸ್ ಕಂಪ್ಲೀಟ್ಲಿ ಫನ್. ಹಿಂಗೆ ದಾದ ಬೋರ್ಡ್ ಪಾತಿರಲ್ಲ ಇತ್ತೆ ಯು ಎವ್ರಿಬಡಿ ನೋಸ್ ಯು ಕ್ಯಾನಾಟ್ ಸ್ಪೀಕ್ ವಾಟ್ ಯು ವಾಂಟ್. ಕರೆಕ್ಟ್ ಇರಾವ್ ಫಿಲ್ಟರ್ ಪಾಡೋಡಿ ಇರೆಗ್ ಒಂಜಿ ಉಂದು ಬರ್ಪುಂಡೆ ಇರೆಗ್ ಇಂಚು ಪ್ರೆಷರ್ ಕ್ರಿಯೇಟ್ ಆಪುಂಡೆ ಇರೆಗ್ ಇತ್ತೆ ಒಂಜಿ ಪಾಡ್ಕಾಸ್ಟ್ ಇಡೀರ್ ಇಂಚನೆ ಎಪ್ಪೋಡು ಅತ್ತಂಡ ಇತ್ತೆ ಈರ್ ಪಂಡರ್ ಈನ ಬೇತೆ ಈರ್ ಏನ ಮಲ್ಪರ್ನಿಕ್ಲ ಆ ಕಿಚನ್ ದ ಒಂಜಿ ಪವರ್ ಹೌಸ್ ಕಿಚನ್. ಸೊ ಉಂದೆತ್ತ ಐಟ್ ಇರೆಗ್ ಒಂಜಿ ಕಾಮಿಡಿ ದಿಯೋಡು. ಸೊ ಐನ್ ಪೂರ ಇರೆಗ್ ಒಂಜಿ ಉಂದು ಮಲ್ಪುನಾಗ ಐಕ್ ಒಂಜಿ ಇಂಚನೆ ದಿಯೋಡು ಅಂಚನೆ ಪೋಡು ಪನ್ನಾಗ ಲೈಕ್ ಒಂಜಿ ಪ್ರೆಷರ್ ಇಪ್ಪುನ ಅಂದ ಒಂಜಿ ಕಂಟೆಂಟ್ ಪ್ಲಾನ್ ಮಲ್ಪುನ ಪಿರವುಡು. ಇಜ್ಜಿ ಪವರ್ ಹೌಸ್ ಕಿಚನ್ ದ ಪೂರ ಒಂದು ಪುಚಿ ಟೆನ್ಷನ್ ಅವು ಒನ್ ಗೋ. ಬಟ್ ಪಾಡ್ಕಾಸ್ಟ್ ಅಪ್ಲೋಡ್ ಪ್ರೆಷರ್ ಉಪ್ಪುಂಡು. ಇರಗ ಫ್ರೈಡೆ ಅಪ್ಲೋಡ್ ಆವಡೆ ಕೊಂಡ ಫೈಲ್ ರೆಡಿ ಆವಡೆ ಆಯ್ತ ದುಂಬು ಎಂಚಿನ ಸರ್ಕಸ್ ಪೂರ ಮಂತದ್ದು ಅವು ಎಡಿಟ್ ಸರಿ ಆಯ್ಜಿ ಒಂದು ಸರಿ ಆಯ್ಜಿ ಫ್ರೇಮ್ ಸರಿ ಆಯ್ಜಿ ಲೈಟಿಂಗ್ ಸರಿ ಇಜ್ಜಿ ಅವೆಂದೆ ಪೊಲ್ಯ ಒಂದು ಆ್ಯಡ್ ಮನ್ಪಲ್ಲೆ ಅಂದು ಅವು ಮಸ್ತ್ ಕಿರಿಕಿರಿ ಆ್ಯಂಡ್ ಅವು ಪ್ರೆಷರ್ ಫೀಲ್ ಆಪುಂಡು ಅಪ್ಲೋಡ್ ಆಪುಂಡು ಇಜ್ಜ ಅಂದೆ. ಬಟ್ ಶೂಟೆಡ್ ಪ್ರೆಷರ್ ದಾದೆ ಗೊತ್ತು ಎಂಕಲ್ನ ಅಲ್ಪ ಇತ್ತೆ ಕರೆಂಟ್ ಪೋಂಡು ಅವು ಪೂರ ಆಫ್ ಆಪುನಿ ಸಿಸ್ಟಮ್ ಪೂರ ಆಫ್ ಅಪ್ಪ ಎಂಕಲ್ ಒಂಜಿ ಗೆಸ್ಟ್ ನೊಟ್ಟಿಗೆ ಆಲ್ರೆಡಿ ಪಾತ್ರ ನಾವು ಪೂರ ಪೋಂಡು ಅವು ಪ್ರೆಷರ್ ಅದಂಡೆ. ಆ್ಯಂಡ್ ಆಲ್ ದಿಸ್ ಇಸ್ ಒನ್ ಟೇಕ್ ಅತೆ ಇತ್ತೆ ಇನಿ ಎನ್ನೊಟ್ಟಿಗೆ ಇಂಚ ಪಾತೆರಿಯಾರು ಯಾನ್ ಪೋಪೆ ಇರಾಗ ಕುಡಲೆತ್ತು ಮನ್ಪೆರ ಆಪುಜಿ ಬಂಗ ಆಪುಂಡು ಕುಡ ಯಾವದನ್ನ ಒಂಜಿ ಬೊಕ್ಕಲೆತ್ತು ಟೈಮ್. ಬಟ್ ಇರಾಗ ಕ್ಯೂರಿಯಾಸಿಟಿ ಉಪ್ಪುಜಿ ಬಿಕಾಸ್ ಐ ಹ್ಯಾವ್ ಆಲ್ರೆಡಿ ಟೋಲ್ಡ್ ಯು ದ ಸ್ಟೋರಿ. ಸೊ ದ್ಯಾಟ್ ಈಸ್ ಪ್ರೆಷರ್. ಇತ್ತೆ ಪವರ್ ಹೌಸ್ ಕಿಚನ್ ಒನ್ ಟೇಕ್ ಅವು ಕಜಿಪು ಆಂಡ ಎಂಟರ್ಟೈನ್ಮೆಂಟ್ ಎಂಜಿನ್ ಯು ಕ್ಯಾನಾಟ್ ಡೂ ಇಟ್ ಲೈಕ್ ಇಜ್ಜಿ ಅವು ಸರಿ ಆಯ್ಜಿ ಕುಡಾ ಶೂಟ್ ಮನ್ಗ ಕುಡಾ ಕಾಮಿಡಿ ಆ್ಯಡ್ ಮನ್ಪುಗ ಪಂಡ ವಾಪುಜಿ ಇರೆಗ್ ಎಪಾಂಡ್ಲ ಇರ್ನ ಇದನ್ನ ಈತ ಒಂಜಿ ಐನತ್ತು ಒಂಜಿ 2 ವರ್ಷದ ಪಾಡ್ಕಾಸ್ಟ್ ಲೈಫ್ ಇರ್ನ ಜರ್ನಿ ರೀಶೂಟ್ ಮಲ್ದರ ಓನ್ಲ ರೀಶೂಟ್ ಮಲ್ದ ನಮ್ಮ ರೀಶೂಟ್ ಮಲ್ದಿಜ ಒಂಜಿ ಎಪಿಸೋಡ್ ಫಸ್ಟ್ 10 minutes ರೀಶೂಟ್ ಓಕೆ ಅವು ಒಂದು ಪೋಯಿನ್ ಕರೆಂಟ್ ಪೋಯಿನ್ ಅಪ್ಪಗ ವಿ ಹ್ಯಾಡ್ ಟು ರೀಶೂಟ್. ಬಟ್ ಅವು 10 minutes ಪಂಡ ಯಾನ್ ಒಂಜಿ ಇಂಟ್ರೋ ಪೂರ ಅದು ಒಂಚೂರನ್ನ ಚೈಲ್ಡ್ಹುಡ್ ದಡೆ ಪೋನಾಗ ನೆನಪೋತೀನಿ ದ್ಯಾಟ್ ವಿ ಹ್ಯಾಡ್ ಟು ರೀಶೂಟ್. ನಿದ್ರೆ ಪ್ಲೀಸ್ ಫರ್ಗಿವ್ ಇತ್ತೆ ಇರು ಒಂಜಿ ಕಂಟೆಂಟ್ ಇರು ಫುಲ್ ಕಂಪ್ಲೀಟ್ ಕೊರ್ದಿಪ್ಪರ್ ಇರು ಅವು ರನ್ ಆಪುಜಿ. ಸೊ ಅಪ್ಪಗ ಇರೆಗ್ ಹೌ ಡು ಯು ಇವನ್ ಫೀಲ್ ಯು ನೋ ಇತ್ತೆ ಕೆಲವುದಕ್ಕೆ ದಾಲ ಇನ್ವೆಸ್ಟ್ ಮಲ್ದಿಪ್ಪುಜಾರಿ ಇರು ಇರ್ನ ಟೈಮ್ ಪೇಷನ್ಸ್ ಅತ್ತಂಡ ಎಂಚಿನ ಕ್ರಿಯೇಟಿವಿಟಿ ಆವಡ್
and a vedde baldipundi 1 million views 1.5 appo how do you feel and why do you think ತುಲೆ ಎನ್ನೇನು எனக்கு ವರ್ಡ್ಸ್ ಬರೋ ಇಂಕ ಇಂಚ ಪಾಡ್ನು ಗೊತ್ತು ಎನ್ನ ತರೆಟ್ ಉಂಡು ಬಟ್ ಐ ಡೋಂಟ್ ನೋ ಹೌ ಟು ಸೇ ಇಟ್ ಇದೆ ಕೆಲವು ಪುರ ಉಂಡತೆ ಈರ್ ಒಂಜಿ ಕ್ಲಿಕ್ ಆಂಡ್ ಬಂಡ ಇರೆಗ್ 1 million ಒಂಜಿ ವ್ಯೂಸ್ ಆಂಡ್ ವಿದೌಟ್ ಎನಿ ಎಫರ್ಟ್ಸ್ ಬಂಡ ಅವು ಈರ್ ಆಕ್ಚುಲಿ ಅವನ್ ಕರೆಕ್ಟ್ ಆದ ಸೋಷಿಯಲ್ ಮೀಡಿಯಾ ಗೇಮ್ ಪ್ರಕಾರ ಮಲ್ದರ್ ದಟ್ ಈಸ್ ವೈ ಇಟ್ ಹಸ್ ರನ್ ಅದಂడి ಈರ್ನ ಎಫರ್ಟ್ ಉಂದ ಅದು ವೇರ್ ಯು ಪುಟ್ ಎಫರ್ಟ್ ಅವು ವೇಸ್ಟ್ ಇತ್ತೆ ಈರೊಂಜಿ ಗೋಡೆನ್ ಇಂಚನು ಕೊಂದುಲ್ಲ ಪುಷ್ ಮಂತೊಂದುಲ್ಲ ಗೋಡೆನ್ ಹಾರ್ಡ್ ವರ್ಕಾ ಎಫರ್ಟಾ ದಾಯ್ ಹಾರ್ಡ್ ವರ್ಕ್ ಡಸಂಟ್ ಮೇಕ್ ಸೆನ್ಸ್ ಅದೇ ಈ ಗೋಡೆ ಬೋದು ಪುಷ್ ಮಂತೊಂದುಲ್ಲಾರು ಜನಕ್ಲೆ ವಿಡಿಯೋ ತುಂಬ ಇಂಚಿನ ಹಾರ್ಡ್ ವರ್ಕ್ ಮಲ್ತೆ ಮಾರ ಎಂದು ಅವು ಬಲ್ತಿಜಿ ಅವು ಎಂಚ ಪೋಪುನು ಅವು ಪುಷ್ ಆಪುಜಿ ಇರಗ್ ಅವೇನ್ ಇಟ್ ಈಸ್ ನಾಟ್ ಇನ್ ದ ರೈಟ್ ಡಿರೆಕ್ಷನ್ ಅಂದ್ ಐ ಆಮ್ ಟ್ರೈಂಗ್ ಟು ಟೆಲ್ ಇದು ಎಫರ್ಟ್ ಪಾಡ್ನಾಗ ಇಟ್ ಡಿಂಟ್ ಸೋಷಿಯಲ್ ಮೀಡಿಯಾದ ಚೆಕ್ ಲಿಸ್ಟ್ ಹಿಟ್ ಆತಿಜಿ ವೆರಾಸ್ ಈರ್ ಲೋ ಎಫರ್ಟ್ಸ್ ಪಾಡಿನ ಹಿಟ್ ಆತನ್ ಇತ್ತು ಕೆಲವು ಪುರ ಇತ್ತೊಂಜಿ ಕಾನ್ಸೆಪ್ಟ್ ಉಂಡು ಇರ ಗೊತ್ತು ನೆಕ್ ಯಾನ್ ಇಂಚ ಸೆಲ್ಫಿ ಕ್ಯಾಮರಾ ಆನ್ ಮಂತದ ವಿಡಿಯೋ ಮಲ್ತದ ಅಪ್ಲೋಡ್ ಮಲ್ತಂಡಲ್ಲ ಯಾವಂಡು ಒಂದಿರೆ ಗೊತ್ತುಂಡು ಆಲ್ಸೋ ಇರೆ ಗೊತ್ತುಂಡು ಉಂದೇನು ಯಾನು ರಡ್ಡು ಜನ ಪಾಡ್ದು ಒಂಜಿ ಕ್ಯಾಮರಾ ಪಾಡ್ದು ಲೈಟ್ಸ್ ತೀದು ಮಂತಂಡಲ್ಲ ಹಿಂಗೆ ಗೊತ್ತುಂಡು ಎಂಚ ಬಲ್ಪುನು ಈರ್ ಅಪ್ಪಗ ಈರ ಅಡ್ಡೆ ಹೈ ಪ್ರೊಡಕ್ಷನ್ ಯೂಸ್ ಮಲ್ತದ ವಿಡಿಯೋ ಮಲ್ಪಾರ ಅತ್ ಈರ್ ಸೆಲ್ಫಿ ಕ್ಯಾಮ್ರಾ ಮಲ್ತು ಬಿಡ್ಪಾರ ಇಸ್ ಯೋರ್ ಚಾಯ್ಸ್ ಇರೆಗ್ ಐಕ್ 3 ಗಂಟೆ ಪಾಡ್ರಂಡ ಅತ್ 10 ನಿಮಿಷ ಪಾಡ್ದು ಮುಗಿಪಾರಂಡ ಇಸ್ ಯೋರ್ ಚಾಯ್ಸ್ ಸೊ ಇರೆಗ್ ಅಪ್ಪಗ ಇರೆಗ್ ಗೊತ್ತಾಪುಂಡು ಯಾನ್ ಇತ್ತೆ ಕೆಲವು ವಿಡಿಯೋ ಯಾನ್ ಹಿಂಗೆ ಗೊತ್ತು ನಿಂಚ ಮಂತ್ ನಾನೇ ಬಿಡ್ರು ಅಲ್ಲಿ ಎಂಕವು ಸೆನ್ಸ್ ಆಪುಜಿ ಇತ್ತೆ ಒರಿ ಒಂಜಿ ಅಲ್ಲಿಯ ಕಾನ್ಸೆಪ್ಟ್ನು 1 ಗಂಟೆ ಮನ್ಪುನೈಕ್ಲ ಯಾನ್ ಅವೇನ್ 10 ನಿಮಿಷ ಮನ್ಪುನೈಕ್ಲ ಐಟ್ ಏರ್ ಗ್ರೇಟ್ ಜನಗಳು ಪನ್ಪುರು 1 ಗಂಟೆ ಮಂದ ನೋ 10 ನಿಮಿಷ ಮಂತಿನ is smarter. He got it done. He got the same views or more views. But I guess ಐಟ್ ಪಿರೊಂಜಿ ವಿಷಯ ಕೌಂಟ್ ಆಪುಂಡು ಏನಪ್ಪಂಡ ಆಯ್ 1 ಗಂಟೆ ಮಲ್ದಿನ ಇಂಟೆನ್ಸಿಟಿ ಐತ ರೀಸನ್ ಬೇತೆ ಇಪ್ಪು ಅಂದ ಎಂಕ ಆಪುಂಡು ಕರೆಕ್ಟ್ ಆಯನ ಐತೆ ಇಂಟೆನ್ಷನ್ ಇತ್ತಿನ ಇಂಕ ಮೂವಿ ಮನ್ಪರಂಡು ಮಲ್ಲ ಒಂದು ಮನ್ಪರಂಡು ಎಂಕ ಕ್ರಾಫ್ಟ್ ಮುಂದೆ ಮನ್ಪರಂಡು ಓಕೆ ಎಂಕ ಒಬ್ಬರು ಇಜ್ಜದೆ ಎನ್ನ ಇಂಟೆನ್ಷನ್ ಎನ್ನ ಸೋಷಿಯಲ್ ಮೀಡಿಯಾ ಗೇಮ್ ಮಾತ್ರ ಇರೆಗಿತ್ತೆ ಖಾಲಿ ಲೈಕ್ ಇರೆಗ್ ಒಂಜಿ ಟಾಪಿಕ್ ಅನ್ನು ಕನ್ವೆ ಮಲ್ಪರಂಡು and with your smart skills you are doing it in 10 minutes. Yeah, 10 minutes ಮುಗಿಂಡು ಆಯವೇನೊಂದು ಪುರ ಮಂತನ ಆಯನ ಗೋಲ್ ಶುಡ್ ಬಿ ಲೈಕ್ ದಟ್ ಎಂಗ್ ಮಿಕ್ಚರ್ ಪೋಡು ಎಂಗ್ ಮಲ್ಲ ಕ್ಯಾಮರಾಡ್ ಮನ್ಪೋಡು ಅಂಚಿನ ಪುರ ಎತ್ತನ ಓಕೆ ಎಂಕ ಪುರ ಗೋಲ್ ಇಜ್ಜಿ ಎನ್ನ ಗೇಮೆ ಸೋಷಿಯಲ್ ಮೀಡಿಯಾ ಪುರ ಯಾನ್ ಐಕೋ ಸೂಟೇಬಲ್ ಅವು ಮಲ್ಪ ಇರ್ನ ಇನಿ ಮುಟ್ಟದ ಇವಾಲ್ವ್ಮೆಂಟ್ ಏನ ಚೇಂಜಸ್ ಆವೋ ಒಂದು ಬತ್ತಂಡ ಆನಿಡ್ದು ಇನಿ ಮುಟ್ಟ ದಾದ ಐಟಿ ಮೇಜರ್ ಚೇಂಜಸ್ ಆತಿನ ಅಂದ್ ಇರೇನ ಪ್ರಕಾರ ಪವರ್ ಹೌಸ್ ಇನ್ ಟರ್ಮ್ಸ್ ಆಫ್ ವಾಟ್ ವರ್ಕ್ ಆರ್ ಪರ್ಸನಲಿ ಅಂಡ್ ವರ್ಕ್ ಲೆಟ್ಸ್ ಗೋ ವಿತ್ ದಟ್ ಪರ್ಸನಲಿ ಪಂಡ ಐತೆ ಈರ್ ಎಂಚ ಇವಾಲ್ವ್ ಆಯರ್ ಒಂಜಿ ಅಂಚ ವರ್ಕ್ ಪಂಡ ಈರ್ ಒಂಜಿ ಅಪಗ ಒಂಜಿ ಇತ್ತಿನ ಹಿಡ್ದು ಇನಿಕ್ ಎಂಚ ಇವಾಲ್ವ್ ಆಯರ್ ಲೈಕ್ ವಾಟ್ ಚೇಂಜಸ್ ಇರೆಗ್ ಫೀಲ್ ಆವೊಂದುಂಡು ಎಂಚಿನ ಚೇಂಜಸ್ ಇರೆಗ್ ಪರ್ಸನಲ್ ಲೈಫ್ ಪನ್ಪುಂಡ ಎಂಕ ಒಂಜಿ ಕಾನ್ಫಿಡೆನ್ಸ್ ದಟ್ ಯಾನ್ ಒಂಜಿ ಪಾತೆರ್ನ ರೀತಿ ಉಪ್ಪುನ ರೀತಿ ಜನಕ್ಲೆಗ್ ಇಷ್ಟ ಆಪುಂಡು ಪನ್ಪುನನೆ ಒಂಜಿ ಗ್ರೋತ್ ಅವ್ ಇವಾಲ್ವ್ ಇಟ್ ಈಸ್ ಅನ್ ಎಕ್ಸಾಜರೇಟೆಡ್ ವರ್ಷನ್ ಆಫ್ ಶರಣ್ ಬಟ್ ಇಟ್ ಸ್ಟಿಲ್ ಓಕೆ ಮತ್ತೆ ಇಟ್ ಸ್ಟಿಲ್ ಗಿವ್ಸ್ ಮೀ ಹ್ಯಾಪಿನೆಸ್ ಇನ್ ಮೈ ಪರ್ಸನಲ್ ಲೈಫ್ ದಟ್ ಎನ್ನ ಇತ್ತೆ ಉಪ್ಪುನ ಫ್ರೆಂಡ್ಸ್ ಪೂರ ಪವರ್ ಹೌಸ್ ಆಯ್ ಪಕ್ಕನೆ ಆತಿನ ಫ್ರೆಂಡ್ಸ್ ಐಟ್ ದುಂಬುದ ವೆರಿ ರೇರ್ ಒಂಜಿ ಫ್ಯೂ ಉಪ್ಪುನ್ ಮಾತ್ರ ಬೇತೆ ಪೂರ ಎನ್ನ ಕ್ಲೋಸ್ ಸರ್ಕಲ್ ಉಪ್ಪುನ ಪೂರ ಪವರ್ ಹೌಸ್ ಆಯ್ನ ಇಟ್ಟು ಇಜಿನ ಪವರ್ ಹೌಸ್ ಇಜ್ಜಿನ ಇಂಕಲ್ಲ ಎನ್ನ ಲೈಫ್ ಇಡಕಲ್ ಬರ್ರೆ ಗೊತ್ತಾಣೆ ಅಂಚಾಯ್ತದು ಬಟ್ ದೇ ಹ್ಯಾವ್ ಕಮ್ ಅವು ಪರ್ಸನಲಿ ಎಂಕ ಅವು ಫೀಲ್ ಆಪುಂಡು ಇಂಕೊಂಜಿ ಕಾನ್ಫಿಡೆನ್ಸ್ ಉಂಡು ದುಂಬು ಪೂರ ಸ್ಟೇಜ್ ಇಡ್ಬೋದು ಪಾತೆರ್ರನೆ ಗೊತ್ತಿಜ್ಜಾಂಡು ಸ್ಟೇಜ್ ಇಡ್ಬೋದು ಪಾತೆರ್ವೆ ಅವು ಪೂರ ಎನ್ನ ಪರ್ಸನಲ್ ಲೈಫ್ ಗೊತ್ತು ಬೇರೆ ಅವು ವರ್ಕ್ಗ್ಲ ಆಪುಂಡು ವರ್ಕ್ ಲೈಫ್ ಆಯ್ನ ಇಟ್ಟು ಗ್ರೋತ್ ಬಟ್ ವರ್ಕ್ ಲೈಫ್ ಎಂಕಲ್ ಇತ್ತೆ ಎಂಚ ಎನ್ನುವ ನೆಡ್ದೆಡ್ಡೆ ವಿಡಿಯೋ ಮನ್ಪೋಡು ಇಂಚ ಮನ್ಪೋಡು ಅಂಚ ಮನ್ಪೋಡು ಇರೆಗ್ ಗೊತ್ತುಂಡು ಕ್ಯಾಮರಾದ ಎದುರು ದುಂಬು ಯಾನ್ ಎಂಚ ಬರೋಂದಿತ್ತೆ ಇತ್ತೆ ಎಂಚ ಒಪ್ಪೋಡು ಆಲ್ ದಟ್ ಈಸ್ ಎವಲ್ಯೂಷನ್ ಓನ್ಲಿ ಎಂಕಲ್ನ ಇತ್ತೆ ದೆಪ್ಪುಂಡ ಸೊ ದ್ಯಾಟ್ ವೇ ಯಾ ದಟ್ಸ್ ಇಟ್ ಬೇತೆ ಹಿಂಗೆ ಗೊತ್ತು ಜಿತ್ತೆ ಸ್ಪಾಟೆಡ್ ಬರಪರ ಬಿಜಿ ಇಲ್ಲೊಂದು ಎನ್ನೆಂಡ ಬರ್ಪು ಇರೇನ ಲೆಕ್ಕಡ್ ಸಕ್ಸಸ್ ಪಂಡದಾದೆ ಸಕ್ಸಸ್ ಇರೇನ ಲೈಕ್ ಡೆಫಿನೇಷನ್ ಚೇಂಜ್ ಆವೊಂದು ಬೈದಿನ ಯಾ ಅವು ಚೇಂಜ್ ಆವೊಂದು ಬರ್ಪುಂಡು ಎಂಕೆ ಇತ್ತೆಲ್ಲ ಐ ಕ್ಯಾನ್ ಕನ್ಸಿಡರ್ ಮೈ ಸೆಲ್ಫ್ ಸಕ್ಸಸ್ಫುಲ್ ಅಕಾರ್ಡಿಂಗ್ ಟು ಯು ವಾಟ್ ಈಸ್ ಸಕ್ಸಸ್ ಇನಿತ್ತ ದಿನಟ್ ಪವರ್ ಹೌಸ್ಗೆ ಸಕ್ಸಸ್ ಪಂಡದಾದ ಡೆಫಿನೇಷನ್ ಕೊರಲಿ ಸಕ್ಸಸ್ ಪಂಡ ಎಂಕ್ ಯಾನ್ ಎನ್ನ ಬೇಲೆನ್ ಕರೆಕ್ಟ್ ಮಲ್ತೊಂದುಲ್ಲೇನಾ ಲೈಕ್ am I giving my best discipline ಉಂಡ ಅತ್ತಂಡ ಯಾನೊಂಜಿ ಎಂಚ ಎಸ್ಯೂಮ್ ಅಂತ ಒಂಜಿ ಇಮ್ಯಾಜಿನ್ ಮಲ್ತಿತ್ತೆ ಯಾನು ಈ ಫೀಲ್ಡ್ ಬಿಸಿ ಆವೋಡು ಬೇಲೆ ಒಪ್ಪೋಡು
ಅಂಚ ಅವು ಸಕ್ಸಸ್ಫುಲ್ ಇಂಕ ಅವು ಆಲ್ಮೋಸ್ಟ್ ಇತ್ತೆ ಆ ಫೇಸ್ಗೆ ಬೈದನು ಕ್ಲೋಸ್ ಟು ವೇರ್ ಎವ್ರಿ ಡೇ ಐ ಆಮ್ ವರ್ಕಿಂಗ್ ಅದನ್ನು ಬೇಲೆ ಆವೊಂದೇ ಉಂಡು ಪಂಡ ಇರೆಗ್ ಸಕ್ಸಸ್ಫುಲ್ ಓಕೆ ಇನ್ ಒನ್ ವೇ ಯಾ ಯು ಆರ್ ರೈಟ್ ಬಟ್ ಇತ್ತೆ ಒಂಜಿ ಫ್ಯಾಮಿಲಿಗೆ ಟೈಮ್ ಕೊರ್ರಾಗ ನಮಕ್ ಟೈಮ್ ಇಪ್ಪುಜಿ ಅಂಚಿನ ಕೇಸ್ ಇಜ್ಜಿ ಇರೆಗ್ ಇಪ್ಪುಜಿ ದಟ್ ಐ ಆಮ್ ಗಿವಿಂಗ್ ಯು ಅ ಸಿನಾರಿಯೋ ಒಂಜಿ ಇರೆಗ್ ಸಿಚುವೇಶನ್ ಕೊರೊಂದುಲ್ಲೆ ಆ ಮೂಮೆಂಟ್ ಈರ್ ಪಂಡಿನ ಲೆಕ್ಕನೆ ಪೂರಲ ಎಡ್ಡೆಡ್ ರನ್ ಆವೊಂದುಂಡು ಅಣ್ಣ ನಮಕ್ ಒಂಜಿ ಪಿರ ತಿರ್ಗಿದ್ ನಮ್ಮನ ಫ್ಯಾಮಿಲಿನ ತೂಪುನ ಅತ್ಲ ಪುರ್ಸೊತ್ತಿಜ್ಜಿ ಆ ಮೂಮೆಂಟ್ ಡು ಯು ಥಿಂಕ್ ಇರ್ನ ಅವು ಎಂಚಿನ ನಮ್ಮನ ಇರ್ನ ಡೆವಲಪ್ಮೆಂಟ್ ಎಂಚಿನ ಉಂಡ ಬಿಸಿ ಇಪ್ಪುವ ನಮ್ಮ ಈರೇನ ಪಂಡರ ಸೊ ಆ ಅಪ್ಪಗೆ ಇರೆಗ ಸಕ್ಸಸ್ಫುಲ್ ಅಂತ ತೋಜುಂಡ ಅತನ ಮೋಸ್ಟ್ಲಿ ಈರ್ ಫ್ಯಾಮಿಲಿ ದ ಝೋನ್ಗ್ ಪೋನಾಗ ಅವು ಇರ್ನ ಒಂಜಿ ಡೆಫಿನೇಷನ್ ಚೇಂಜ್ ಆವ ಅವು ಹೆಂಗ್ ಗೊತ್ತಜಿ ದಟ್ ಇಸ್ ಫ್ಯೂಚರ್ ಬಟ್ ಯಾನ್ ಎಂಚ ಪಂಡ ಬಿಸಿ ಪಂಡೆ 24 ಗಂಟೆ ಯು ಕಾಂಟ್ ಇವನ್ ಸ್ಪೆಂಡ್ ಲೈಕ್ 10-15 minutes with family ಅವಲ ಅಂಚತ್ ಎನ್ನ ಬಿಸಿ ಪಂಡ ಎನ್ನ ದಿಂಗ್ ದಿನೋಲ ಯಾನ್ ಐ ಆಮ್ ನಾಟ್ ಹ್ಯಾವಿಂಗ್ ಫ್ರೀ ಟೈಮ್ ಕುಲೋಂದು ಜೆತ್ತೊಂದು ಇಡೀ ದಿನ ಅಂಚಿನ ಪುರ್ಸೊತ್ ಆತ್ ಪುರ್ಸೊತ್ತಿಚ್ಚಿ ಬೇರೆ ಈರಿನ ಫ್ಯಾಮಿಲಿಗೆ ಟೈಮ್ ಕೊರಡೆ ಯಾನ್ ದಿನಾಲ ರಾತ್ರಿ ಡಿನ್ನರ್ಗೆ ಪೋಪ ಇಲ್ಲಡೆ ಡಿನ್ನರ್ ಹೋದು ಡಿನ್ನರ್ ಮಂತದ್ದು ಅಪ್ಡೇಟ್ಸ್ ಕೇಂದು ದಾದ ಓಲ್ ಎಂಚಿನ ಒಂದು ಕೇಂದು ದಟ್ ಈಸ್ ಅ ಕಾನ್ಶಿಯಸ್ ಎಫರ್ಟ್ ಬೈ ದ ವೇ ಎನ್ನ ಒಂಜು ಸ್ಟಾರ್ಟಿಂಗ್ ಇನಿಷಿಯಲ್ ಒಂಜಿ 2 ವರ್ಷ ಅಂಚೆತ್ತು ನಾನು ಖಾಲಿ ಬೇಲೆನೇ ಮಲ್ದಿನಿ ಇಲ್ಲಡೆ ಎಂಚಿನ ಆಣ್ ಗೊತ್ತಿಚ್ಚಿ ಎನ್ನ ಕಸಿನ್ ಪೂರ ಪ್ರೆಗ್ನೆಂಟ್ ಆದಿನ ಗೊತ್ತೇ ಇಜ್ಜಿ ಪಕ್ಕ 8 ತಿಂಗಳು ಡೆಲಿವರಿ ಅನ್ನೋ ಗೊತ್ತು ಬಟ್ ಐ ಆಮ್ ಸೋ ಲಾಸ್ಟ್ ಇನ್ ಮೈ ವರ್ಕ್ ಕರೆಕ್ಟ್ ಐದು ಪಕ್ಕ ಇಟ್ ವಾಸ್ ಅ ಕಾನ್ಶಿಯಸ್ ಎಫರ್ಟ್ ಟು ಸ್ಪೆಂಡ್ ಟೈಮ್ ವಿತ್ ಫ್ಯಾಮಿಲಿ ಕೇನ್ಲೆ ಅಪ್ಡೇಟ್ಸ್ ಕೇನ್ಲೆ ದಾದ ಎಂಚಿನ ಓಕೆನ್ವೆ ಬಿಸಿ ಪಂಡ ವರ್ಕ್ ಡೆಫಿನೆಟ್ಲಿ ಬಿಸಿ ಬಟ್ ಇದಕ್ಕೆ ಎಂಚ ಬೋರ್ಡ್ ಅಂಚ ಮತ್ತೆ ಫ್ಯಾಮಿಲಿಗೆ ಟೈಮ್ ಕೊರ್ರೆ ಇರಕ್ಕೆ ಬೋರ್ಡ್ ಇಷ್ಟನಾ ಇರಕ್ಕೆ ಫ್ಯಾಮಿಲಿಗೆ ಟೈಮ್ ಕೊರ್ರೆ ಪೋಯರ್ ಇಷ್ಟನಾ ಇಷ್ಟ ಬಟ್ ಸಮ್ ಸ್ಯಾಕ್ರಿಫೈಸ್ ಯು ಹ್ಯಾವ್ ಟು ಡೂ ಒನ್ ವರ್ಡ್ ಸಕ್ಸಸ್ ಒನ್ ವರ್ಡ್ ಮಾತಾಡ್ ಪಂಡ್ಬೇಕು ಮನಿಲ ಪನೊಲಿ ಬಟ್ ಎನ್ನ ಪ್ರಕಾರ ಸಕ್ಸಸ್ಗೆ ವರ್ಕ್ ಎನ್ನ ಫೀಲ್ಡ್ ವರ್ಕ್ ಎಂಕೆ ಬೇಲೆ ತಿಕ್ಕೊಂದುಂಡ ಜನಕ್ಕಲು ಎನ್ನಡೆ ಬರೋಂದುಲ್ಲ ಬೇಲೆ ಕೊರ್ರೆ ದಟ್ ಈಸ್ ಸಕ್ಸಸ್ ಬೇಲೆ ಬ್ರ್ಯಾಂಡ್ ಪ್ರಮೋಷನ್ ಇದಕ್ಕೆ ವಿಡಿಯೋ ಮನ್ಪರ ಆವೊಂದುಂಡು ಇರ ಟೀಮ್ ಉಂಡು ಬೇಲೆ ಆವೊಂದುಂಡು ಪಂಡ ಇಟ್ ಈಸ್ ಸಕ್ಸಸ್ ಓನ್ಲಿ ಈ ಫೀಲ್ಡ್ ಈರ್ ಪುರ್ಸೋತ್ರ ಜೈದಿನ ದಿನಕ್ಕುಂಡು ವೇರ್ ಐ ಡೋಂಟ್ ಹ್ಯಾವ್ ವರ್ಕ್ ಫಾರ್ 4 days ಇತ್ತೆಂಕಲ್ ದಿನೋಲ ಬೆನೊಂದುಂಡು ಇಟ್ ಸಕ್ಸಸ್ ಸೊ ಇತ್ತೆ ಇರೆ ಒಂಜಿ ಅಜ್ಪೋ ವರ್ಷ ಅಂಡ್ ಎರ ಒರಿ ಕೇಂಡ್ ಇರೆಡ ದಾದ ಮಲ್ದರ್ ಇರ್ನ ಜೀವನ ದಾದ ಆನ್ಸರ್ ಕೊರ್ಪರ್ ಆ ಮೂಮೆಂಟ್ ಯಾನ್ ಪರೊಂದು ಜನಕ್ಲೆ ಖುಷಿ ಕೊರ್ತೆ ಜನಕ್ಲೆ ಒಂಜಿ ಇಂಪ್ಯಾಕ್ಟ್ ಮಲ್ದೆ ಇನ್ ಅ ವೇ ಐ ನೋ ಪಾಡ್ಕಾಸ್ಟ್ ಎಂಜೊಂಜಿನ ಇಂಪ್ಯಾಕ್ಟ್ ಆಗ್ತದೆ ಕೆಲವಾರು ಜಸ್ಟ್ ಸೈಪಿನ ಇಡ್ ದುಂಬು ಲಾಸ್ಟ್ ಫ್ಯೂ ಡೇಸ್ ಎಂಕಲ್ನ ವಿಡಿಯೋ ತೂದು ಖುಷಿ ತೆಲ್ತದೆ ಲಾಸ್ಟ್ ಆಕಲ್ ಪೂರ ಪಂತೇರು ಆಕಲ್ನ ಫ್ಯಾಮಿಲಿ ನಮ್ಮ ವಿಡಿಯೋ ಎಂಚ ಪೂರ ಇಂಪ್ಯಾಕ್ಟ್ ಆಪುನು ಒಂದು ಹೆಂಗ್ ಗೊತ್ತುಂಡು ಲೈಕ್ ಕೆಲವೇರು ಲಾಸ್ಟ್ ಫ್ಯೂ ಡೇಸ್ ಆಕ್ಲಿಗೆ ಡಾಕ್ಟರ್ ಬಂದಿತ್ತೇರು ಅಜ್ಜಿಗೆ ಪೂರ ಆಕಲ್ನ ಕೆಲವು ಅಜ್ಜಿ ಏನ ಒಂಜಿ ಅಜ್ಜಿ ಇತ್ತು ನಿಂಗೆ ಐ ಸ್ಟಿಲ್ ರಿಮೆಂಬರ್ ಮೆಸೇಜ್ ಒಂದು ಬಂದಿತ್ತೇರು ಅರೆಗ್ ಲಾಸ್ಟ್ ಫ್ಯೂ ಡೇಸ್ ಬಂತೀನಿ 3-4 days ಮ್ಯಾಕ್ಸ್ ಅಪ್ಪಾಗ ಆಕಲ್ ಲಾಸ್ಟ್ ತೆಲಿಪೆರೆ ನಮ್ಮ ವಿಡಿಯೋ ಪೂರ ತೂತೇರೆ ಎಂಟರ್ಟೈನ್ಮೆಂಟ್ ತೆಲ್ತದೆ ಅಟ್ಲೀಸ್ಟ್ ಆಕಲ್ ಅಪ್ಪ ಬಂದಿತ್ತೇರು ಲಾಸ್ಟ್ ಕಡೆಕ್ ಇನ್ನ ವಿಡಿಯೋಸ್ ಪುದ್ ತೆಲ್ತದಾರೆ ಲಾಸ್ಟ್ ಜೀವ ಪುಡಿಯೇರು ಅವು ಒಂಜಿ ಖುಷಿ ಬೊಕ್ಕ ಪಾಸಿಟಿವ್ಲಿ ಏತೋ ಜನಕ್ಕೆ ಇಂಪ್ಯಾಕ್ಟ್ ಆಯ್ತು ನಮ್ಮ ಪಾಡ್ಕಾಸ್ಟ್ ಬೈದಿನ ಗೆಸ್ಟ್ನ ಕೆಲವು ಪಾತೆರಕ್ಕೆ ಎಂಚಿನ ಇಂಪ್ಯಾಕ್ಟ್ ಆತಿನಲ್ಲ ಉಂಟು ಲೈಕ್ ವೆರಿ ಪಾಸಿಟಿವ್ಲಿ ಇಂಪ್ಯಾಕ್ಟ್ ಆತಿನ ಉಂಟು ಸೊ ಏನಾಂಡ ಬದುಕೇಂಡ ಏನು ಓಪನ್ವೆ ಜನಕ್ಲೆ ಒಂಜಿ ಅಕ್ಲಿಗೆ ಈವನ್ ಡಿಪ್ರೆಸ್ಡ್ ಇತ್ತಿನಕಲ್ಲ ಒಂಜಿ ವಿಡಿಯೋ ತೂದು ಒಂಜಿ ಜನಕ್ಲೆಗ್ ಸೊಲ್ಯೂಷನ್ ತಿಕ್ಕುದುಂಡು ಒಂಜಿ ಕಾನ್ಫಿಡೆನ್ಸ್ ತಿಕ್ಕುದುಂಡು ಟು ಫೇಸ್ ಲೈಫ್ ಕೆಲವೇರು ಇಂಚಿನ ಪಂತಿನುಂಡು ಏನು ಸೂಸೈಡಲ್ ಅಡೆಮುಟ್ಟ ಪೋದಿತ್ತೆ ಒಂಜಿ ಪಾಡ್ಕಾಸ್ಟ್ ಮನಸ್ ಚೇಂಜ್ ಅಂಡ್ ಸೊ ಐ ಸೇವ್ಡ್ somebody's life in a way so all that not just me avu engal idi team our guest by dina correct engalna through pratiyoriana effort so that kind of impact I am able to or we are able to create through our just one piece of content I think 60 years anaga open way and kushi I am ready to proudly yeah ಅವು ಎಂಚಿನ ಅವು ಪೂರ ಮಾತಾಡಕ್ಲಾಪ ಜೊತೆ ಅವ್ರಿಗೆ ಜಾಬ್ ಮಂತದಿತ್ತು ಆಯನ ಬಾಸ್ಗೆ ಫೀಡ್ ಮಂತಪ್ಪೆ ಆಯನ ವಾಟ್ ಎವರ್ ಬೇಲೆ ಮಂತಪ್ಪೆ ಆತೆ ಆಯ್ನ ಇಲ್ಲದಕ್ಲೆ ಖುಷಿ ಟುಪ್ಪೆ ಬಟ್ ಐ ಆಮ್ ಏಬಲ್ ಟು ರೀಚ್ ಏತೋ ಇಲ್ಲದಕ್ಲೆಗೆ ಏನು ರೀಚ್ ಮಾಡ್ತಾನೆ ಕರೆಕ್ಟ್ ಅವು ಒಂಜಿ ಆಪರ್ಚುನಿಟಿ ತಿಕ್ಕದುಂಡು ಈಗ ದಾದ ಪನ್ಪರೆ ಒಂಜಿ ಇತ್ತೆ ಪಾಡ್ಕಾಸ್ಟ್ ದ ಮಾತ್ರ ತುಕ ಲೆಟ್ಸ್ ಒಂಜಿ ವೇ ತುಕ ಒಂಜಿ ಪಾಡ್ಕಾಸ್ಟ್ ಮಲ್ಪೋ ನಕ್ಲೆಗೆ ದಾದ ಫೋಕಸ್ ಮಲ್ಪೋಡಾಕಲ್ ಮೈನ್ ಆದಂದು ಇರೇನ ಒಂಜಿ ಅಭಿಪ್ರಾಯ ಪಾಡ್ಕಾಸ್ಟ್ ಮಲ್ಪುನಾಕಲ್ ಎಸ್ ಅಡ್ವೈಸ್ ಇಂದ ಪನಲ್ಲಿ ಒಂಜಿ ವೇ ದಾದ ಆಕಲ್ ಆಕ್ಚುಲಿ ಫೋಕಸ್ ಮಲ್ಪೋಡ್ ಎನ್ನ ಪ್ರಕಾರ ಎನ್ನ ನಂಬರ್ 1 ಯಾನ್ ಫಾಲೋ ನಂಬರ್ 1 ರೂಲ್
ಒರಿ ಪಾಡ್ಕಾಸ್ಟ್ ಮನ್ಪುನಾಯೆ ಶುಡ್ ಬಿ ಅ ಗುಡ್ ಲಿಸ್ನರ್. ಈರಿಗೆ ಯಾನೊಂದು ಬಕ್ಕ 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 ಕಲ್ತೀನಿ. ಇತ್ತೆ ಕೆಲವು ಸಲ ಪನ್ಪೇರು ಜನಕ್ಕಲ್ ಈ ಕಮ್ಮಿ ಪಾತೇರು ಪಾಡ್ಕಾಸ್ಟ್ ಆಕ್ಚುಲಿ ಎನ್ನ ಪ್ರಕಾರ ಕಮ್ಮಿ ಪಾತೇರೋಡು ಜನಕ್ಕಲ್ ಪಾಡ್ಕಾಸ್ಟ್ ಬೇರೆ ಬರ್ಪಿನಿ ಆ ಗೆಸ್ಟ್ನ ಪಾತೇರ ಕೇಂದ್ರ ಬರ್ಪಿನಿ ಎನ್ನತ್ ಗೊತ್ತಾನೆ. ಐ ಶುಡ್ ಜಸ್ಟ್ ಲೀಡ್ ದ ಕಾನ್ವರ್ಸೇಷನ್ ಮಾತ್ರ. ಐ ಶುಡ್ ಬಿ ಅ ಗುಡ್ ಲಿಸ್ನರ್. ಯಾನ್ ಕುಲೋ ಒಂದು ಕೇನೋಡು ಜನಕ್ಕಲ್ ಪಾತೇನೆ ಗೆಸ್ಟ್ ಪಾತೇರ್ನ ಏನು ಕಂಪ್ಲೀಟ್ ಕೇನೋಡು. ಐ ಶುಡ್ ಬಿ ಪ್ರೆಸೆಂಟ್. ಯಾನ್ ಇಂಚು ಡಿಸ್ಟ್ರಾಕ್ಟ್ ಆಯ್ರೆ ಬಲ್ಲಿ ಎಂಕ ಕೆಲವು ಸಲ ಏನ ಅಕ್ಲೆಗೆ ಏನು ಟೀಮ್ ದಕ್ಲೆ ಪಂಚಿನುಂಡು ಜಾಸ್ತಿ ಮೂವ್ ಆವಚ್ಚಿಂದು ಎನ್ನ ಕಾನ್ಸಂಟ್ರೇಷನ್ ತಪ್ಪು ಎಂಕ ಆಪುಂಡು ದಾದನ ಮೆಸ್ಸಪ್ ಆಂಡ್ ಕ್ಯಾಮರಾದ ನೋಟಿಸ್ ಮಲ್ಪೆ ಅಲ್ಪಚೂರ್ ಮೂಮೆಂಟ್ ಅನ್ಲ ಟಕ್ಕ ತೂಪ ಸೊ ಎಂಕ ಮೆಸ್ಸಪ್ ಆಂಡ್ ಆಪುಂಡು. ಸೊ ಎನ್ನ ಇಂಚ ಪೋಪುಂಡು ಕಾನ್ಸಂಟ್ರೇಷನ್. ಬೊಕ್ಕ ಏನು ಕ್ವಶನ್ ಪ್ರಿಪೇರ್ ಮನ್ಪುಜಿ ಲೈಕ್ ಎಂಗಲ್ ನೆಟ್ ಬ್ರೇಕ್ ಪುರೆಜ್ ಒನ್ ಟೇಕ್ ಒನ್ ಗೋ ಒನ್ ಶಾರ್ಟ್ ಡೇ ಹಾಕು ಎಂಕಲ್ 1.5 hours ಪುರ ಅಕ್ಲೆ ಕ್ಯಾಮರಾ ಆಫ್ ಆನ್ ಮಂತ್ ಪೋಪೇರ್ ಎಂಕಲ್ ನಡುಡು ಒಂದು ಸಾರಿ ಇಂದು ಪುರ ದಾಲೇಜ್ ವೆರಿ ರೇರ್ಲಿ ದಾಲ ಒಂಜಿ ಶೀತ ಆತನು ಉಂದಾಂಡ್ ಗೆಸ್ಟ್ ಬಂಡೇರ್ ಕಟ್ ಏನ ಕ್ಯಾಮರಾದ ಆಯನಕ್ಕೆ ಮಾತ್ರ ಅತ್ತಂದೆ ಒರಿಯೇ 1.5 ಗಂಟೆ ಕೊರ್ದು ಆಯಡ ಪನ್ಪೇನ್ 2 hours ಅಂತ ಪನ್ಪೆ 2 hours ಪಂಡ ಆಯನ್ 2 hours ತುಲೆ ಕಡಪುಡುವ ನಮ್ಮ 2 hours ಅವು ರೂಲ್. ಎಂಕಲ ಆಯನ ಟೈಮ್ನ ವ್ಯಾಲ್ಯೂ ಮನ್ಪುಡು ಆಯನ ಬಿಸಿ ಶೆಡ್ಯೂಲ್ ಹಿಡ್ದು ಬಂದಾಗ ಆ ಟೈಮ್ ಪನ್ನಾಗ ಆ ಟೈಮ್ ಹಿಡು ಮುಗಿತದ ಆಯನ ಕಡಪುಡು ದಾಯ ಪಂಡ ಎಂಕಲ್ನ ಈ ರೀತಿ ಒಂಜಿ ದಿನ ಮನ್ಪುನದೆ ನಮ್ಮ ಶೂಟ್ ಎಂಕಲ್ನ ಮೂಜಿ ಎಪಿಸೋಡ್ ಆಪುನು ಒಂಜಿ ದಿನ ಅಪಗ ಎಂಕಲು ಒಂಜಿ ಚೂರ್ ಅಂಚಿಂಚಾಣಲ ಮಾತೆರ್ನ ಸ್ಕೆಡ್ಯೂಲ್ ಎಫೆಕ್ಟ್ ಆತ್ ರೆಸ್ಪಾನ್ಸಿಬಲ್ ಇರೆಗ ಪೀಸ್ ಆಫ್ ಮೈಂಡ್ ಇಪ್ಪುನೆ ಇರು ದಿನಕ್ಕೆ ಒಂಜಿ ರಡು ಮೂಜಿ ಶೂಟ್ ಮಲ್ಪನಾಗ ಇಟ್ ಈಸ್ ಟೂ ಮಚ್ ಟು ಬಿ ಆನೆಸ್ಟ್. ಅವು ಬರ್ಡನ್ ಕೆಲವೆರ್ನ ಕತೆಲ ಅಂಚನೆ ಉಪ್ಪುನು ಪನ್ನಾಗ ಬರ್ಡನ್. ಬಟ್ ಯು ಕಾಂಟ್ ಹೆಲ್ಪ್. ಈರ್ ಕಾಂಟೆಂಟ್ಲ ಮನ್ಪೋಡು ಬಿಸ್ನೆಸ್ಲ ಮನ್ಪೋಡು ಬಂದಾಗ ಈರ್ ಮಲ್ಪೋಡು ರೈಟ್. ಈರೆಗ್ ಯಾನ್ ಇತ್ತು ಈತ್ ಇನ್ವೆಸ್ಟ್ ಮಲ್ದಿನತ್ತೆ ಎನ್ನ ಪೂರ ರೆಂಟಲ್ ಬೇಸಿಸ್ ಉಪ್ಪುಂಡು. ಈ ರೆಂಟಲ್ ಬೇಸಿಸ್ ಉಪ್ಪುನಾಗ ದ ಮನಿ ದಟ್ ಯು ಪೇ ಎವ್ರಿ ಪೆನ್ನಿ ಕೌಂಟ್ಸ್. ಅಪಗ ಈರ್ ಆತ್ ಔಟ್ಪುಟ್ ದೆಪ್ಪೋಡೆ. ಸೊ ಅಂಚ ಪನ್ನ ಎಂಕಲ್ ಮಲ್ಪುವ. ಬಟ್ ಎಟ್ ದಿ ಎಂಡ್ ಆಫ್ ದ ಡೇ ಟೂ ಮಚ್ ಸ್ಟ್ರೆಸ್ ಆಪುಂಡು. ಬಟ್ ಇಟ್ಸ್ ಓಕೆ, ದಟ್ಸ್ ಜಾಬ್. ನನಂಜಾವು ಯು ಶುಡ್ ಮೇಕ್ ದಮ್ ವೆರಿ ವೆರಿ ಕಂಫರ್ಟೇಬಲ್. ಒರಿಯ ಬತ್ತು ಕುಲ್ನಾಗ ಆಗ ಕ್ಯಾಮರಾ ಮರಪೋಡು ಅವೇನು ಅವು ನಮ್ಮ ಗೋಲ್. ಅವು ನಮ್ಮ ಎಪಿಸೋಡ್ ಜನಕ್ಕಲ್ ಪನ್ಪೇರು ಎನ್ನ ಅಣ್ಣನೇ ಮಕ್ಕರ ಅನ್ಪೆ ಎಂಕ ಪನ್ನೊಂದುಪ್ಪೆ ನಿನ್ನ ಶೋಟ್ ಬತ್ತಿನ ಪೂರ ಬುಲ್ಪೇರತ್ತ ಈ ದಾಯ ಬುಲ್ಪವರಾಗ್ಲೇರು ಯಾವನ್ಪಿ ನಾವು ಯಾನ್ ಬುಲ್ಪವನತ್ತು ಇನ್ನ ಇಡೀ ಅಟ್ಮಾಸ್ಫಿಯರ್ ಅಂಚಾದುಪ್ಪುನು ಎಂಕಲ್ನ ಇಲ್ಲದುಲ್ಲ ಇದ ಸೆಟಪ್ ಅತ್ತೆ ಇಲ್ಲದುಲ್ಲ ಸೆಟಪ್ ಅನ್ನ ಹಾಕ್ಲಿಕ್ಕೆ ಇಲ್ಲದ ವೈಬ್ ಬರ್ಪುನು ಅಕ್ಲೆ ಪೊಗ್ಗಿನ ಹಿಡ್ದಿಂಚಿ ದ ವೇ ಮೀ ಅಂಡ್ ಮೈ ಟೀಮ್ ಎವ್ರಿಬಡಿ ಇಂಟರಾಕ್ಟ್ ವಿತ್ ದೆಮ್ ಅಕ್ಲೆ ಕೊರ್ಪುನ ವೈಬ್ ಅಕ್ಲೆ ಬತ್ತದೊಂಜಿ ಕುಲ್ನಾಗ ಅಕ್ಲೆಗ್ ಜ್ಯೂಸ ನೀರ್ ಅವು ಪೂರ ಎವ್ರಿ ಡೀಟೇಲ್ ಕೌಂಟ್ಸ್ ಈರ್ ಅಕ್ಲೆ ಆತ್ ಕಂಫರ್ಟೇಬಲ್ ಅನ್ನೋಗ ಅಕ್ಲೆ ಈ ಸೀಟೆಡ್ ಕುಲ್ನಾಗ ದೇ ಆರ್ ಆಲ್ರೆಡಿ ದೇ ಫೀಲ್ ಲೈಕ್ ದಿಸ್ ಇಸ್ ಮೈ ಹೋಮ್. They forget the camera, they forget the people. They just go on talking. ಪಾತೆರೆ ಯಾನ್ ಅಕ್ಲೆ ಕೇನ ಕ್ವಶನ್ಸ್ ಅವೈ ಬಡೆ ಮುಟ ಕೊನಪೆ ಹೆಂಗ್ ಗೊತ್ತಾಪುಂಡು ಇತ್ತೆ ಈ ಕ್ವಶನ್ ಕೇನೊಲಿ ಐಜ್ಜ ಅಂದ್ ಕೆಲವೇರ್ನೆ ಹೆಂಗ್ 10 minutes ಹೆಂಗ್ ಅಂಚಿನ ಕ್ವಶನ್ಸ್ ಪೊಗ್ಗೊಲಿ ಬಿಕಾಸ್ ಔಟ್ಸೈಡ್ ದ ಸ್ಟುಡಿಯೋ ಐ ಹ್ಯಾವ್ ಅ ಬಾಂಡ್ ವಿತ್ ದೆಮ್. ಕೆಲವೇರಿಗೆ ಯಾನ್ ಅಡೆ 15 minutes ಬಾಂಡ್ ಬಿಲ್ಡ್ ಮನ್ಪೋಡು ಸಿಲ್ಲಿ ಅಕ್ಲ ಚೈಲ್ಡ್ಹುಡ್ ದ ಕ್ವಶನ್ ಕೇಂದು ಬಕ್ಕ ಸೆಟಪ್ ಮಲ್ಪೋಡು ಅಕ್ಲೆ. ಸೊ ಆಲ್ ದಿಸ್ ಈಸ್ ಅ ಸ್ಕಿಲ್. ಇರಕ್ ಪಾಡ್ಕಾಸ್ಟ್ ಇರ್ ಕಲ್ಪುನ ಸ್ಕಿಲ್ ಇದು ಸ್ಲೋಲಿ ಒಂದೇನು ಪೂರ ಕಲ್ತೊಂಪೋಡು. ಇತ್ತೆ ಒರಿಯ ಗೆಸ್ಟ್ ಕೆಲವರಿಗೆ ಇಂಚಾಪುಂಡು ಪಾಡ್ಕಾಸ್ಟ್ ಈಸಿಯಿಂದ ಆಪುಂಡು. ಇತ್ತೆ ಎನ್ನ ಶೋಟ್ ಭೋಜರಾಜ್ ಮಂಜೂರ್ ಬತ್ತಿರನ್ನೆನ್ಲಿ ದ್ಯಾಟ್ ಡಿಡ್ 70,000 ವ್ಯೂಸ್ ನೆನ್ಲಿ ನಾನು ಹೊಸ ಸ್ಟಾರ್ಟ್ ಮಾಡ್ತೀನಿ ಈಗ ಆಪುಂಡು. ಭೋಜರಾಜ್ ಮಂಜೂರ್ ಎನ್ನ ಶೋಟ್ ಬತ್ತಿನಲ್ಲ 70,000 ಆಪುಂಡು ಅವು ಆಪುಜಿ. ದಟ್ ಈಸ್ ಆಲ್ಸೋ ಅ ಸ್ಕಿಲ್. ಈರ್ ಅಕ್ಲ ಹಿಡ್ದು ಅಂಚಿನ ಎಕ್ಸ್ಟ್ರಾಕ್ಟ್ ಔಟ್ಪುಟ್ ದೆಪ್ಪೋಡು ದಟ್ ಈಸ್ ಆಲ್ಸೋ ಅ ಸ್ಕಿಲ್. ಜನಕ್ಲೆಗ್ ಅವು ಪೂರ ಗೊತ್ತಾವಡೊಂದುಲ ಪನ್ಪುನತ್ those are interested irkeni podcast correct. So aklega gottitna better onji everything from akle door at the enter apune at the popuneta ir aklena namakle kana divo nodu malpone edded tu nodu akle piday ponaga akle ಖುಷಿ ಆವಡು ಹೋದು ಆಯನಡೆ ಪೋಲಿ ಮಾರೆ ಅಂತ ಪನೋಡು ಅಕ್ಲೊಂಜಿ ರಡ್ಡ್ ಗೆಸ್ಟ್ ಇಂಗ್ಲೇ ಸಜೆಸ್ಟ್ ಮನ್ಪೋಡು ಅಕ್ಲೆ ಇಂಗ್ಲೇ ಬೇಲೆ ಕೊರೋಡು ಅಂಚಾಪುಂಡು. ಬಟ್ ಎವ್ರಿ ಅದರ್ ಗೆಸ್ಟ್ ಮಸ್ತ್ ಬೆನಿಫಿಟ್ ಆತನ ನಮ್ಮ ಹಿಡಿದು. ಸೊ ಆಯಿನ ಮಾತ ಜನಕ್ಕೆಲ್ಲ ಒಂಚೂರು ಕೌಂಟ್ ಮಲ್ತೊಂದು ಸೊ ಪಾಡ್ಕಾಸ್ಟ್ ಮಲ್ಪುನಕ್ಲ ರೈಟ್. ಸೊ ಪಾಡ್ಕಾಸ್ಟ್ ಮಲ್ಪುನಕ್ಲ ಒಂದು ಮಲ್ತದ್ದು ಪೋಂದಿತ್ತನ ಎಡ್ಡೆ ಆಕ್ಚುಲಿ ಮಸ್ತ್ ಎಡ್ಡೆ ಟಿಪ್ಸ್ ಅವು ಈರ ಏನ ಪನ ಆಕ್ಚುಲಿ ಎನ್ನ ಲೆಕ್ಕಡ ಅವು ಮಸ್ತ್ ಒಂಜಿ ಬೇಸಿಕ್ ಟಿಪ್ಸ್ ಈರ ಏನ ಪನೊಂದಲ್ಲ ಗ್ರೌಂಡ್ ರೂಲ್ಸ್ ಪನ್ಪತ್ತೆ ಪ್ರಾಬಬ್ಲಿ ಅವು ಒಂದು ಪನೋಲಿ ನಮಕ್ ಏರು ಪಂಡೆ ನಂಚನ ಅವು ಪ್ರತಿಯೊರಿ ಫಾಲೋ ಮಲ್ಪೋಡು ಯಾನ್ಲ ಎನ್ನುವೆ ಐಡ್ ಜಾಸ್ತಿ ಬುಡ್ದಿಲ್ಲ ಕೊರ್ಪುಜಿ ಯಾನೆಲ್ಲ ಒಂಜಿ ಮಾಸ್ಟರ್ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ದೆ ಹೌ ಟು ಡು ಅ ಪಾಡ್ಕಾಸ್ಟ್ ಕರೆಕ್ಟ್ ಯು ನೆವರ್ ನೋ. ಸೊ ಇತ್ತೆ ಇರೆಗ್ ಒಂಜಿ ಯೂಟ್ಯೂಬರ್ ಪಬ್ಲಿಕ್ ರೋಸ್ಟ್ ಮಲ್ತೇರೆ ಪೂರೆರ್ನ ಎದುರೆ ಈ ರೋಸ್ಟ್ ಬ್ಯಾಕ್ ಮಲ್ಪರ ದಾದ ಮಲ್ಪರ ಒಂಜಿ ಇಟ್ ಡಿಪೆಂಡ್ಸ್ ಓಲ್ ಈ ರೀತಿ ಎನ್ನೆ ಎದುರೆ ಮಲ್ಪುನ ಐ ವಿಲ್ ಆಲ್ಸೋ ಲೈಕ್
ಇವ್ನು ಅವ್ರು ಇಲ್ಲಡ್ಕೊಳ್ಳೋ ಒಂದು ಮೋಸ್ಟ್ಲಿ ವಿಡಿಯೋ ಈರು ಉಳ್ಳಾರ ಅಲ್ಪ ಇಟ್ ಇಸ್ ಓಕೆ ಅವೇನು ಹೆಂಗೆ ಸ್ಕ್ರಿಪ್ಟ್ ಅವ ವಿಡಿಯೋಗೋಸ್ಕರ ಮಲ್ತೀನಿ ಅಂಚ ಸಿಂಪಲ್ ಆಸ್ ದಟ್ ಯಾನ್ ಉಲ್ಲೇತೆ ಪ್ರೆಸೆಂಟ್ ನಾನು ಅವ್ರಿ ಇಲ್ಲಡ್ಕೊಳ್ಳೋ ಒಂದು ಮಲ್ತಂಡ ಆಬ್ವಿಯಸ್ಲಿ ಈತನೇಟ ಮಲ್ದಿನ ಅಗಲ್ ಪುರ ಕೇಂದೆ ಮಲ್ದಿನಿ ಅಣ್ಣ ಮಲ್ಪೊಡೆ ಕೆಲವೇರೆ ಮನ್ಪುಲೆ ಅಂತ ಬಡ್ಚಿ ಮನ್ಪ ಅವು ಎನ್ನ ಓಲ್ ಎನ್ನ ಕೆಲವು ಸಲ ಎಂಚ ಆಪುಂಡು ಎಂಕಲ್ನ ಒಂದು ದಾದ ಎಂಕಲ್ನ ಲೈಫ್ ನಮ್ಮ ಒಂಜಿ ಸ್ಟೇಜ್ ಉಪ್ಪ ವೇರ್ ವಿ ಆರ್ ಟ್ರೈಂಗ್ ಟು ಕಮ್ ಔಟ್ ಆಫ್ ಸಮಥಿಂಗ್ ಅಪ್ಪಗ ಅವು ಒಂಜಿ ರೋಸ್ಟ್ ಬನ್ನಾಗ ಇಟ್ ವಿಲ್ ಹಿಟ್ ವೆರಸ್ ವೆನ್ ವಿ ಆರ್ ಡೂಯಿಂಗ್ ವೆಲ್ ಅಂಡ್ ಆಲ್ ಯು ಡೂ ರೋಸ್ಟ್ ಅಂಡ್ ಆಲ್ ಇಟ್ ಡಸಂಟ್ ಎಫೆಕ್ಟ್ ಇರೆಗ್ ಲೈಕ್ ಇತ್ತೆ ಒಂಜಿ ಫ್ಯಾನ್ ಬಿಹೇವಿಯರ್ ಇರೆಗ್ ಆಕ್ಚುಲಿ ಹೇಟ್ ಬಟ್ ಇರೆಗ ಓಲ್ಲ ಪನೋನ್ರ ಇಜ್ಜಿ ಅಂಚಿನದಲ್ಲ ಫ್ಯಾನ್ ಬಿಹೇವಿಯರ್ ಇತ್ತೆ ಒಂಜಿ ಗೊತ್ತಾಂಡೆ ಇರೆಗ್ ಈರ್ನ ಒಂಜಿ ಡೈ ಹಾರ್ಡ್ ಫ್ಯಾನ್ ಇರ್ಲ ದಾದ ಒಂಜಿ ಮಲ್ತಂಡ ಇರೆಗ ಅವು ಸತ್ಯ ಇಷ್ಟ ಆಪುಜಿ ಬಟ್ ಆಂಡ ಐನ್ ಒಲ್ಲ ಪನರಾಗಿಜ್ಜಿ ಇರೆಗ್ ಅಂಚಿನ ಮಾರೆ ಅಂಚಿನ ಒಲ್ಲ ಆತಂಡ ಇರೆಗ್ ಇದ ಮುಟ್ಟ ಸಮಥಿಂಗ್ ಕೆಲವು ಉಂಡಿ ಎಂಕ್ ಈ ರೀತಿ ಇಲ್ಲ ಪೋದ ಯಾಕೆ ಹಿಂಗೆ ಫ್ಲಾಶ್ ಆಪುಂಡು ಇಡೀ ಎಂಕ್ ಕ್ಯಾಮ್ರಾದ ಫ್ಲಾಶ್ ಆಪುಜಿ ಒಂಜಿಂದು ಫ್ಯಾನ್ ಬಿಹೇವಿಯರ್ ಇಂದ ಪನಯೆ ಬಟ್ ಒಂದು ವಿಡಿಯೋ ಬೈಟ್ ಕೊರ್ಪುನು ಒಂಚೂರ್ಲ ಇಷ್ಟ ಇಜ್ಜಿ ಆನೆಸ್ಟ್ಲಿ ಬರ್ಬೇಡೆ ಎಂಕ ಅವು ಹೆಲ್ಪ್ಲ ಆಪುಜಿ ಇನವೇ ಎಂಕ್ ಡೌಟ್ ಅವು ಆತ್ಮಲ್ಲ ಎಫೆಕ್ಟ್ ಪೂರ್ಣ ಇಫ್ ಇಟ್ ಇಸ್ ಲೈಕ್ ಒಂಜಿ ಮನಮಲ್ಲ ಸೆಲೆಬ್ರಿಟಿ ಅಂಡ್ ಓಕೆ ಬಟ್ ಇಜ್ಜಿನ ಎಂಕ್ ಲೈಕ್ ಅವು ದಾಲ ಹೆಲ್ಪ್ ಆಪುಜಿಂದ ಅಪ್ಡಿ ಎಂಕ ಅವು ಮನ್ಪೆರ್ಲ ಎಂಕ್ ದಾಲ ಇಷ್ಟ ಇಜ್ಜಿ ಒಂಜಿ ಸ್ಕ್ರಿಪ್ಟ್ ಕೊರ್ಪೆರ್ ಅವೇನು ಪನೋಡು ನೆನಪ್ದಿ ಇದು ಪನೋಡು ಎಂಕ ಅವು ಒಂಜಿ ಇಷ್ಟ ಆಪುಜಿ ಫ್ಯಾನ್ ಬಿಹೇವಿಯರ್ ಕೆಲವರು ಜಾಸ್ತಿ ಬೊಬ್ಬೆ ಪಾಡ್ನವರು ಉಂಡದವ್ರಿ ಬತ್ ಗೊತ್ತನ ಲೌಡ್ ಮನ್ಪೇರ್ ವೇರ್ ಎವ್ರಿಬಡಿ ಎಲ್ಸ್ ವಿಲ್ ಆಲ್ಸೋ ಲುಕ್ ಎಟ್ ಯು ಎಂಕ ಏರಣ್ಣ ಬತ್ತದಂಜಿ ಫೋಟೋ ತೆತ್ತೇರ್ ಪಾತೆರ್ ಪೋಯರಂಡ ಓಕೆ ಸೊ ಬೇಸಿಕಲಿ ಇರ್ಪಂದ್ರೆ ಡೀಸೆಂಟ್ ಬಿಹೇವಿಯರ್ ಡೀಸೆಂಟ್ ಮೋಸ್ಟ್ ಆಫ್ ದೆಮ್ ಕುಡ್ಲದಾಕಲೆ ಡೀಸೆಂಟ್ ಈರೆಗ್ ಐಡಲೈಸ್ ಮನ್ಪುನ ಅಂಚಿನ ಪೂರ ಏರ್ಲ ಇಜ್ಜೇರ್ ಬಟ್ ಕೆಲವು ಸಲ ಅಕ್ಲ ಎಕ್ಸೈಟ್ಮೆಂಟ್ ಜಾಸ್ತಿ ಪೋನಾಗ ಅಕ್ಲೆಗ್ ಆಪುಂಡು ಸ್ಪೆಷಲಿ ಇತ್ತೆ ಇಂಜಿ ಲೇಡೀಸ್ ಗ್ರೂಪ್ ಎಂಗಲ್ನ ಆಡಿಯನ್ಸ್ ಇತ್ತೆ ಜಾಸ್ತಿ ಲೇಡೀಸ್ 40+ ತಕಲ್ವ ಅಕ್ಲೆ ಪೂರ ಎಂಚ ಆಪುಂಡು ಕೆಲವೇರೆಗ್ ಅಕ್ಲೆಗ್ ಎಕ್ಸೈಟ್ಮೆಂಟ್ ಆನ್ ಪಾಡ್ಕಾಸ್ಟ್ ರೂಪೇನೆ ಅವೇರೆ ಆದ್ ಅವಾಗ ಎಂಕ ಒಂದು ಆಪುಂಡು ಪೂರೆರ್ಲ ತೂಪೇರ್ ನಾಚಿಗೆ ಆಪುಂಡು ಈರೊಂಜಿ ಪವರ್ ಹೌಸ್ ಫೇಮನ್ ಯೂಸ್ ಮಲ್ತದು ಲೈಕ್ ಅವಲ ಒಂಜಿ ಡಿಎಮ್ಡ್ ಫ್ಲರ್ಟ್ ಮಲ್ದಿನ ಅದನ್ನ ಟೆಕ್ಸ್ಟ್ ಮಲ್ದಿನ ಪವರ್ ಹೌಸ್ ಯೂಸ್ ಮಾಡಿದ ಫ್ಲರ್ಟ್ ಯಾನ್ ಈತನೇಟ ಯಾನ್ ಅದೇ ಫಸ್ಟ್ ಮೆಸೇಜ್ ಮಲ್ದ ಆಪಣ್ಣ ಡಿಎಂ ಪೋದ ಐ ಡೋಂಟ್ ರಿಮೆಂಬರ್ ಮೇ ಬಿ ಫೇಮ್ ಸ್ಟಾರ್ಟಿಂಗ್ ಹಿಟ್ ಅನಾಗ ಡೌಟ್ ಎಂಕು ಮಲ್ದಿನ ಬಟ್ ಯಾನ್ ಅದೇ ಪೋದ್ ಮಲ್ದಿನ ಇಜ್ಜಿ ಓಕೆ ಬಟ್ ಬನ್ನಾಗ ಯಾನ್ ಮಲ್ದೆ ನಾನು ಬಟ್ ಇತ್ತು ಲಾಂಗ್ ಟೈಮ್ ಸಿ ಯಾನ್ ಆನೆಸ್ಟ್ಲಿ ಅನ್ಪುಂಡ ವಾಟ್ ಯು ಸೇ ಒಂಜಿ ಟೈಮ್ ಉಪ್ಪುಂಡು ವೇರ್ ಈತ ಸಮಯ ಅಟೆನ್ಷನ್ ಅಟೆನ್ಷನ್ ಬಂದಾಗ ಯು ಹ್ಯಾವ್ ರೆಸ್ಪಾಂಡೆಡ್ ಬಟ್ ಐಕ್ ಇಟ್ ಇಸ್ ಆಲ್ವೇಸ್ ಬೀನ್ ಮ್ಯೂಚುವಲ್ ಕರೆಕ್ಟ್ ಏರಣ ಒಂದು ಮಂತದ ಈರೆ ಪ್ರೊವೋಕ್ ಮಲ್ತದೆ ಅಂಚಿನದಲ್ಲ ಇಜ್ಜಿ ಬಟ್ ವಿ ಆಲ್ ಡನ್ ದಟ್ ಆ ಪೂರ ಫೇಸ್ ಪೂರ ಕ್ರಾಸ್ ಆದ್ ನಮ್ಮ ಬೈದ ಸೊ ಇಟ್ಸ್ ಓಕೆ ಓಕೆ ಅತೆ ಅನ್ಮಿತ ಓಕೆ ಈರೆ ಪಾಂಡ್ಲ ಈರ್ನ ಒಂಜಿ ಈ ಜರ್ನಿಡ್ ಯೂಟ್ಯೂಬ್ ಜರ್ನಿಡ್ ಮಸ್ತ್ ಕ್ಲೋಸ್ ಇತ್ತಿನಕ್ಲೇನ್ ಕಳೆ ಒಂದಾರ ಈರೇನ್ ಒಂಜಿ ಮಸ್ತ್ ಮೋಕೆ ಮಲ್ದಿನಕ್ಲೇನ್ ಈರು ಮೋಕೆ ಮಲ್ದಿನಕ್ಲೇನ್ ಡೈಡ್ ಅತ್ ಪಂಡ ಅಕ್ಲ್ ಬುಡ್ದು ಪೋತೆರ ಈರ್ನ ಒಂಜಿ ಜರ್ನಿಡ್ ಈರು ಮಸ್ತ್ ಮೋಕೆ ಮಲ್ದಿನಕ್ಲ್ ಸೊ ಅಂಚ ಈ ರಿಲೇಶನ್ಶಿಪ್ ವೈಸ್ಕೇನು ಇಂಚ ಫ್ರೆಂಡ್ಶಿಪ್ ಎನಿಬಡಿ ದಾಯಿಗಕ್ಲ ಅಂಚ ಮಲ್ಪೇರು ಕೆಲವು ಪುರ ಎನ್ನ ಮಿತ್ತದ ಬೇಜಾಡುಪ್ಪು ಯಾನ್ ಪಂತಿನ ಯಾನ್ ಮಲ್ದಿನ ಅವು ಪುರ ಉಪ್ಪು ಕೆಲವು ಪುರ ಅಕ್ಲಿಗೆ ಬೇತಾಕಲ್ ತಿಕ್ಕದು ಪೋತಿನ ಅಂಚಿನಲ್ಲ ಪುರ ಉಪ್ಪು ಅಕ್ಲ ಒಪ್ಪು ಅಕ್ಲ ಇಪ್ಪು ಆ ಮೂಮೆಂಟ್ ಯು ಫೀಲ್ ಲೈಕ್ ಶಿಟ್ ಇಂಚ ಮಂತೇರ್ ಬಟ್ ಆಫ್ಟರ್ ಸಮ್ ಪಾಯಿಂಟ್ ಇರಾಗ ಅಕ್ಲನ ಲೈಫ್ ತಗೊಂಡಿಲ್ಲ ಎಂಕಲ ಲೈಫ್ ತಗೊಂಡಿಲ್ಲ ಆತೆ ಇರೇನ ಕಂಟೆಂಟ್ ದ ಜರ್ನಿಗೆ ಸಪೋರ್ಟ್ ಮಲ್ದಿಜೇರ್ ಎಂದು ಪಂಡದ ಈರೇರೆನ್ಲ ದೂರ ಮಲ್ದಾರ ಸ್ಪೆಸಿಫಿಕ್ ಆದ ಅಂಚದಾಲ ಅಂಚ ಒಂದು ಮಲ್ತದ ಲೈಕ್ ಇರ್ ಕಂಟೆಂಟ್ ಗೆ ಫೋಕಸ್ ಮಲ್ತೊಂದುಲ್ಲಾರ ಒಂದು ಪಂಡದ ಎಲ್ಲ ದೂರ ಆತಿನ ಉಂಡ ತೂಲೆ ಕೆಲವೇರೆಗೆ ಎಂಚ ಗೊತ್ತನೆ ಕೆಲವೇರು ತುಂಬ ಎಂಗ್ನೊಟ್ಟಿಗೆ ಇತ್ತಿನಕ್ಲೇಕ್ ಫ್ರೆಂಡ್ಸ್ ಬರ ಪುಣ್ಯ ಮಲ್ಲ ಜನ ಎಂದ ಅಂದ್ ಆಡ್ತಾಂಡೆ ಆಬ್ವಿಯಸ್ ಅತ್ತೆ ಈರೆಗಿತ್ತೆ ಇನಿಯಾ ನೀರ್ನೊಟ್ಟಿಗೆ ಇಂಚ ಪಾತ್ರ ಅಂದುಲ್ಲ ಹೆಂಗ್ ಈ ರೀತಿ ಹಂಬಲ್ ಇಂಚ ನೈಸ್ ಇಂಚ ಎಲ್ಲಂಜಿ ಈರೊಂಜಿ ಮಲ್ಲ ಸ್ಟಾರ್ ಆಯರಂದೇನ್ಲೆ ಇಂಡಿಯಾ ಇಸ್ ಫಾಲೋವಿಂಗ್ ಯು ಇರು ಮಿಲಿಯನ್ಸ್ ಉಳ್ಳಾರಂದೇನ್ಲೆ ಯಾನ್ ಈಡ ಪಾತೆರ್ಜಿಂಡಲ್ಲ ಎನ್ನ ಮಂಡೆಗ ಇಮೇಜ್ ಬತ್ತದ ಅಂಡದಾಟ್ ಸ್ಟಾರ್ ಮಾರೆ ಆಟಿಟ್ಯೂಡ್ ಮಾರೆ ಎತ್ತೆ ಪುರ ಎಂಕ್ಲೇನ್ ಗೆನ್ ಪೂಜೆ ಇಂಚಂಚ ಹೊರ ಮೆಸೇಜ್ ಪಾಡ್ದು ಕರೆಕ್ಟ್
ಸೊ ಅವು ಒಂದಿತ್ತಂಡು ಜನಕ್ಲೆಗ್ ಎನ್ನ ಬೇರೆ ಕಾಲೇಜ್ ದಕ್ಕಲ್ ಪೂರ ಮೆಸೇಜ್ ಮನ್ಪುನಾಗ ಯಾನ್ ರಿಪ್ಲೈ ಕೊರೊಂದಿತ್ತೆರ ಪಕ್ಕ ಓ ಈ ಮೆಸೇಜ್ ರಿಪ್ಲೈ ಮಲ್ಪಾದ ಯಾವಂಡಿ ನಿನ್ನೊಟ್ಟಿಗೆ ತುಂಬುಲ ಅಂಚೆ ಯಾನ್ ಇತ್ತೆಲ್ಲ ಅಂಚೆ ಎನ್ನ ಕಾಲೇಜ್ ಡೇರ್ ಪೂರ ಎನ್ನೊಟ್ಟಿಗೆ ಎಡ್ಡೆಡ್ ಇತ್ತೇರಿ ಅಂಚೆ ಯಾನ್ ಅಕ್ಲೊಟ್ಟಿಗೆ ಸೇಮ್ ಅವು ಪವರ್ ಹೌಸ್ ದ ಬ್ಯಾಗೇಜ್ ಏಜಿ ಪೋದು ಮರ್ಲೆ ಪಾತೇವ್ ನಕಲ್ ಎಂಚ ವರ್ಡ್ಸ್ ಯೂಸ್ ಪಾತೇರು ಅವೇ ವರ್ಡ್ಸ್ ಪಾತೇರು ಅಕ್ಲೆಗ್ ಅಂಚನೆ ಗೊತ್ತು. ಸೊ ಹೂಎವರ್ ಹ್ಯಾಸ್ ಬೀನ್ ವಿತ್ ಮಿ ದೇ ನೋ ಕರೆಕ್ಟ್ ಇದೆಲ್ ಟಾಕ್ ಅಂಡ್ ಆಲ್ ದಟ್ ಅಕ್ಲೆಗ್ ನೆಕ್ಕೋಸ್ಕರ ಅಕಲ್ ದೂರ ಮಂತ್ ಉಪ್ಪೇರ ಹೆಂಗ್ ಗೊತ್ತಿಜಿ ಬಟ್ ಎವ್ರಿಬಡಿ ಈಸ್ ರಿಪ್ಲೇಸಬಲ್. ಏರ್ಲ ಇರ್ನ ಲೈಫ್ ಎರಾನ್ಲ ಇತ್ತೆರ ಲೈಕ್ ಇರೇನ್ ಬಿಲಿವೆ ಮಲ್ಪಂದೆ ಅಂಚದಲ ಇರ್ನ ಏನೋ ಲೈಕ್ ಇರ್ನ ಇಡಮುಟ್ಟದ ಜರ್ನಿಡ್ ಅವು ಉಪ್ಪೇರೆ ಐ ಡೋಂಟ್ ಬ್ಲೇಮ್ ದೆಮ್. ಇತ್ತೆ ಉಲೈ ಪೊಗ್ಗರ ತೂವೊಂದುಲ್ಲೆರ ಇರ್ನ ಲೈಫ್ ಅಂಚಿನದ ಅಂಚಿನ ಪೂರ ಉಲ್ಲೇರ ಅಂದಿ ಅವೇನ್ ಪೂರ ಆತ್ ಎನ್ನರ ಕೆಲವು ಪೂರ ಇಫ್ ದೇ ಹ್ಯಾವ್ ಹರ್ಟ್ ಮೀ ಸೋ ಬ್ಯಾಡ್ ಅಂಜಿಂದ ಅದು ಪತ್ತಂದೆ ಅದರ್ವೈಸ್ ಒಂಜಿ ಫೇಮ್ ಅವು ದಾದೆ ಗೊತ್ತನೆ ಅವು ಎಂಚ ಆಪುಂಡು ದುಮ್ಮು ಪೂರ ಕ್ಲಾತ್ ಪಾತೆ ಇತ್ತಾಕ್ಲೆ ಫೇವರ್ಸ್ ಬೋಡು ಒಂಜಿ ಸ್ಟೋರಿ ಪಾಡುವನ ಒಂಜಿ ಎಂಕೇರನ ಗುರ್ತಡುಲ್ಲೇರ ಆಕ್ಲಿನ್ ರೀಚ್ ಮನ್ಪವನ ಆಯ್ನ ನಂಬರ್ ಕೊರ್ಪನ ಮೇನ ನಂಬರ್ ಕೊರ್ಪನ ಅಂಚ ಫೇವರ್ಸ್ ಕೇಂದ್ರೆ ಮನ್ಪೇರು ಇತ್ತ ಈಗ ಸ್ಟಾರ್ ಆತ ಸ್ಟಾರ್ಟಿಂಗ್ ಕೇನು ಇಮಲ ಸ್ಟಾರ್ ಆತ ಇಂಚದು ಅತ್ಯ ಇಂಕ ಆರ್ನ ನಂಬರ್ ಕೊರ್ಪನ ಅಂದ್ರೆ ಅಂಚಿನ ಪೂರ ಒಪ್ಪುಂಡು ಇತ್ತೆ ಈ ಒಂಜಿ ಡೇಟ್ ಮಲ್ಪನಂಡ ಇಂಡಸ್ಟ್ರಿದ ಉಲೈದಕ್ಲೇನ್ ಡೇಟ್ ಮಲ್ಪರ ಅತ್ ವುಡ್ ಯು ಚೂಸ್ ಆರ್ ಪ್ರಿಫರ್ ಇಂಡಸ್ಟ್ರಿದ ಪಿದಾಯ್ದ ಜನ ಇಂಡಸ್ಟ್ರಿದ ಪಿದಾಯ್ದ ಅಂದಿ ಓಕೆ ವೈ ದೇ ವುಡು ಸೇಮ್ ಐ ಮೀನ್ ಇಟ್ ವರ್ಕ್ಸ್ ಫಾರ್ ಕಾಂಟೆಂಟ್ ಬಟ್ ಪೊರ್ಚಿಂದ ಆಪುನಿಂಗ್ ವರ್ಷತೆ ಓಕೆ ಇರೇಗದ ಆಪುಂಡು ಹೆಂಗ್ ಗೊತ್ತಿಜಿ ಎಂಕಲ ಯೋಚನಲ ಇರೇಗ ಇಂಡಸ್ಟ್ರಿದ ಬುಗ್ಲೈದ ಬೋಡ ಪಿದಾಯ್ದ ಎಂಕ್ಲ ಇಂಡಸ್ಟ್ರಿ ಪೊಗ್ಗುದ್ನಾತಿ ಯಾನ್ಲ 1 ಲಕ್ಷ ಮಲ್ಪೆ ಒಕ್ಕ ಮನ್ಪೆ ಆನ್ಸರ್. ಸೊ ಇಫ್ ಯುವರ್ ಎಕ್ಸ್ ಇತೇರ್ನ ಎಕ್ಸ್ ಏನೊಲ್ಲೆರ ಆ ರಿಯಾಕ್ಷನ್ ವಿಡಿಯೋ ಮಲ್ತೇರು ಇರ್ನನೆ ಒಂಜಿ ವಿಡಿಯೋ ನ್ಯೂಸ್ ಮಲ್ತೊಂದು ರೋಸ್ಟ್ ಮಲ್ತದ ಮಲ್ತೇರು ಎಂಚ ರೆಸ್ಪಾಂಡ್ ಮಲ್ಪರೇರು ತುಲೆ ನಾನು ಆಲ್ರೆಡಿ ಪಂಡೆ ಹೆಂಗ್ ಇಂಡಸ್ಟ್ರಿದ ಪಿದಾಯ್ದ ನೀವು ಓಡು ಎನ್ನ ದುಂಬುದ್ದ ಅಲ್ಲ ಪೂರ ಪಿದಾಯ್ದಾನಿ ಅಕಲ್ ವಿಡಿಯೋ ಮಲ್ತು ಪಾಡ್ನಕ್ಲೆ ಬಟ್ ಎನಿವೇಸ್ ಅಕ್ಲೆ ದಾಲ ಮನ್ಪೆರೆತ್ನಲ್ಲ ಎನ್ನ ಪೂರ ಅಕ್ಲೊಟ್ಟಿಗೆ ಬಾಂಡ್ ಎಡ್ಡೆನೆ ಉಂಟು. ಐ ಹ್ಯಾವ್ ನೆವರ್ ಫಾಟ್ ಮಂತದ್ದು ಇಂಕ್ಲು ಬಾರಿ ಬೇಜಾರ್ಡ್ ಬಿಡ್ತಿಲ್ಲ ಕಥಾಲೇಜ್. ದೇ ವಿಶ್ ವೆಲ್ ಫಾರ್ ಮಿ, ಐ ವಿಶ್ ವೆಲ್ ಫಾರ್ ದೆಮ್. ವಿ ಆರ್ ಇನ್ ಟಚ್ ಆ್ಯಂಡ್ ಫಾಲೋ ಮನ್ಪು ಆಕ್ಲಿನ್ ಪೋಸ್ಟ್ ಉಪ್ಪು ಆಕ್ಲ ಮದ್ಮೆ ಓದ್ಲವ ಇದೆ ಇಟ್ ಡಸಂಟ್ ಎಫೆಕ್ಟ್ ಓನ್ಲಿ ರೈಟ್ ಅಕಲ ಲೈಫ್ ವೈಟ್ ದಾದುಂಡು ಅಕಲ್ ರಿಯಾಕ್ಷನ್ ವಿಡಿಯೋ ಮಂತ್ ಪಾಡುಜೀರ್ ಅತ ಒಂಜಿ ವೇಳೆ ಪಾಡ್ನಲ್ಲ ಅದ ಮೆಸೇಜ್ ಮಾಡ್ಕೇನ್ ವಾಟ್ ಮ್ಯಾನ್ ಆತ್ ಕ್ಲೋಸ್ ಉಲ್ಲಾರ. ಸೊ ಇರ್ನ ಒಂಜಿ ಪಾರ್ಟ್ನರ್ ಯೂಟ್ಯೂಬ್ ನೆ ಕ್ವಿಟ್ ಮಲ್ಪರ ಪಂಡೆರ್ ಒಂಜಿ ದಿನ ಫ್ಯೂಚರ್ ಸಾಧ್ಯ ನಿಜ. ಸೊ ಯಾನ್ ಪನ್ವೆ ಓಕೆ ಐ ವಿಲ್ ಕ್ವಿಟ್ ಅಂದ್ ಈ ಬೆನ್ ಪನ ಯಾನ್ ಇಲ್ಲಡುಲ್ಲ ಅತ್ತೆ ಆರ್ ಬೆನೊಂದೆ ಉಲ್ಲೇರಂದ ಪನ್ಕ ಲೆಟ್ಸ್ ಅಸ್ಯೂಮ್ ಇಟ್ ದಟ್ ವೇ. ಲೈಕ್ ವುಡ್ ಯು ಚೂಸ್ ಲವ್ ಆರ್ ಕೆರಿಯರ್? ಅಂಚ ಪನ್ಪುನೇರು ಎಂಕ ಐ ಫೀಲ್ ಲೈಕ್ ಅಂಚ ಪನ್ಪುಚೇರಿ ಈರೆಗ್ ಅತ್ತೊಂಜಿ ವೇಳೆ ಮಲ್ತೇರ್ ಯಾನ್ಲ ಪನ್ಪಾಕ್ಲೆ ಅದನ್ನ ಬಿಡ್ರೆ ಈಕ್ವಲ್ ನಮ್ಮ ಅಪ್ಪ ನೋ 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 ಓಕೆ ಅಕಲ್ ನೋ ನೋ ಪನ್ಪೆ ಅಪ್ಪ ಎನ್ನಲ್ ನೋನು ಬಟ್ ಅಂಚ ಪನ್ಪುಚೇರಿ ಇದೊಂಜಿ ಹೈಪೋಥೆಟಿಕಲ್ ಕೊಡ್ದುಂಬಾರೆ ಈರೆನ್ಲೆ ವುಮನ್ ಅಕ್ಲೆಗ್ ಇಷ್ಟ ಆಪಿನ ಆಣನ ಬೇಲೆ ಫಸ್ಟ್ ಅಕಲ್ನ ಫಸ್ಟ್ ಲವ್ ಐತೆ ಅದು ಬೇಲೆ ಕೆಲವೇರು ಎಂಗ್ಲೆಗ್ ಈ ಫೀಲ್ಡ್ ದಕ್ಲೆಗ್ ಇಂಗ್ಲ ಲವ್ ಕೆಲವೇರು ಈ ರೈಟ್ ಉಲ್ಲಾರಂದೇ ಲೈಕ್ ಇಷ್ಟ ಮಲ್ತಲ ಪಂಡೆ ದ ವೇ ಯು ಆರ್ ಎಂಚ ಉಲ್ಲಾರಿ ಜನಕ್ಲೆ ನೋಟು ಎಡ್ಡೆ ವೇ ಪನ್ಪುನಿ ಅಂಡ್ ಅವು ಅಗೇನ್ ಐ ಟೋಲ್ಡ್ ನಂತೆ ಅವು ಬೇತೆ ಪರ್ಸನಲ್ ಲೈಫ್ ಬೇತೆ ಅಂಚದ ಯಂ ಪನ್ನಿ ಲೈಕ್ ಇನ್ ಕೇಸ್ ಏರನ ಒಂಜಿ ಕಂಟೆಂಟ್ ತೂದೆ ಏರ ಒಂಜಿ ಪರಿಚಯ ಅಂಡ್ ಎಲ್ಲ ಒಂಜಿ ಆರೆ ಏರ ಒಂಜಿ ಪೊಣ್ಣು ಬತ್ತದಿರನ್ ಅಪ್ರೋಚ್ ಆಯರೆ ಔಟ್ಸೈಡ್ ಕಂಟೆಂಟ್ ಓನ್ಲಿ ನಮನ ಈ ಝೋನ್ ಡೇಪುನಾರತ್ ಬಟ್ ಇರೇನ ವೀವರ್ಸ್ ಅಂತೂ ಇಪ್ಪೇರೆ ಆತೆ 100% ರೈಟ್. ಅಪ್ಪಗ ಆ ಮೂಮೆಂಟ್ ಏನ್ ಕೇನೊಂದು ಇಪ್ಪನ್ ಗೊತ್ತಾಂಡೆ ಈವನ್ ದಾಟ್ ಮೈಟ್ ಹ್ಯಾಪನ್ ಅತೆ ಯು ನೆವರ್ ನೋ. ಈರ್ ಹೋಸ್ಟ್ ಆದ್ ದಾದ ಕಲ್ದರ್ ಇದ ಮುಟ್ಟ ಒಂಜಿ ಸುಮಾರು ಕಲ್ತಿ ಎಂಕುಂದು ಏನ್ ಬುಕ್ ಓದೋಡು ಒಂದೇಜಿ ಎವ್ರಿ ಪರ್ಸನ್ಸ್ ಅಕಲ್ನ ಜರ್ನಿ ಅಕಲ್ನ ಒಂದು ಏನ್ ಕಲ್ತೋ ಒಂದು ಪೋತೆ ಏತ್ ಅಪ್ಲೈ ಮಲ್ದೆ ಗೊತ್ತಿಜಿ ಕೆಲವು ಪುರ ಏನ್ ಅಪ್ಲೈ ಮಲ್ದೆ ಎನ್ನ ಲೈಫ್ ಅವೇ ಪಾಡ್ಕಾಸ್ಟ್ ಹೋಸ್ಟ್ ಆದ ಏನ್ ಮಸ್ತ್ ಕಲ್ತೆ ಬೇಲೆದ ಬಗ್ಗೆ ಎಲ್ಲ ಕಲ್ತೆ ತುಲಿ ಇರೆಗ್ ಪಾಡ್ಕಾಸ್ಟ್ ಹೋಸ್ಟ್ ಆದ ಇರೆಗ್ ಗೆಸ್ಟ್ ನಮ್ಮ ಬಗ್ಗೆ ಮಾತ್ರ ಕಲ್ಪವನತ್ತು ಇರೆಗಿನ ಟೀಮ್ ದ ಬಗ್ಗೆ ಗೊತ್ತಾಪುಂಡು ಇರೆಗ್ ಟೈಮ್ ಮ್ಯಾನೇಜ್ಮೆಂಟ್ ಗೊತ್ತಾಪುಂಡು ಇರ್ ಎಂಚ ಬೇಲೆ ಮನ್ಪುವಾರು ಏರ್ನ ಎಂಚ ಡೆಡಿಕೇಶನ್ ಉಂಡು ಪೀಪಲ್ ಮ್ಯಾನೇಜ್ಮೆಂಟ್ ಕಲ್ಪುವಾರು ಆಲ್ ದಿಸ್ ಯು ಲರ್ನ್
ಎಂಚ ಒಂದು ಮನ್ಪೊಡು ಇತ್ತವರಿಗೆ ಗೆಸ್ಟ್ ಬತ್ತಿನ ಎಂಚ ಟ್ರೀಟ್ ಮನ್ಪೊಡು ಎಂಚ ವೆಲ್ಕಮ್ ಮಲ್ಪೊಡು ಅಕ್ಲೆಗ್ ಎಂಚ ಫೀಲ್ ಮನ್ಪೋಡು ಪಕ್ಕ ಅಕ್ಲ ಆದಾಯ ಪಕ್ಕ ಪೋದಾಯ ಪಕ್ಕ ಅಕ್ಲೆ ದಾದ ಮೆಸೇಜ್ ಪಾಡ್ರೆ ತೂವೋಡು ಆಲ್ ದ್ಯಾಟ್ ಯು ಸಿ ಅವು ಪೂರ ನಮ್ಮ ಕಲ್ತದ ಹೋಸ್ಟ್ ಆಯ್ ಪಕ್ಕ. ಸೊ ಇರ್ನ ಒಂಜಿ ಪವರ್ ಹೌಸ್ ಪಾಡ್ಕಾಸ್ಟ್ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿಡ್ ಪೂರ ಇರ್ನ ಕಂಟ್ರೋಲ್ ಇಪ್ಪುಂಡು. ಈ ಒಂಜಿ ಶೋಡ್ ಈರ್ ಗೆಸ್ಟ್ ಆದ ಕುಲ್ಲುದು ವಾಟ್ ಡು ಯು ಫೀಲ್? ಖುಷಿ ಅಂಡ್ ಇಂಕ್ ಓಕೆ ಇಟ್ಸ್ ಅ ಗುಡ್ ಶೋ. ಇರಾಗ ನಾನಾತ್ ಇಂಪ್ರೂವ್ ಮನ್ಪೊಲಿ ಬಿಕಾಸ್ ಯಾನ್ಲ 13-14 ಎಪಿಸೋಡ್ ಮನ್ಪುನಾಗ ಯಾನ್ಲ ಈತೆ ಇತ್ತೆ ಈ ಥರ್ಸ್ಡೇ ಪಾಡ್ದು ನೆಕ್ಸ್ಟ್ ಥರ್ಸ್ಡೇ ಪಾಡ್ಜಿನ ಹೆಂಗ್ ಕಮೆಂಟ್ ಬರ್ಪುಡು ನಾ ಪುಣ ಅಂಚ ಮುರಣಿ ಥರ್ಸ್ಡೇ ಪಾಡ್ದು ಮುರನ್ ಸ್ಯಾಟರ್ಡೇ ಪಾಡ್ದು ನಾ ಪುಣ್ ಯಾನ್ ಇಂಚಿನ ಇತ್ತೆ ಒಂಜಿ ಸ್ಯಾಟರ್ಡೇ ಏತ್ ಗಂಟೆ ಪಾಡ್ನಿ ಅರ್ಲಿ ಮಾರ್ನಿಂಗ್ ಅತ್ತೆ ಏರ್ತೀವಿ ಬೇರೆ ಯಾನ್ 5 o'clock ಹೆಂಗ್ ದಾಲೇಜ್ ಯಾನ್ ಜೈನ್ ಹೆಜ್ಜಿ ಲಿಟ್ರಲಿ ಎನ್ನ ಇತ್ತೆ ಪಾಡ್ಕಾಸ್ಟ್ ಆನೆ 5 o'clock ಪಾಡ್ದಿನ ಮಾರ್ನಿಂಗ್ 5 o'clock ಪಾಡ್ದಿ ಏರ್ತು ಏರಿ 5-6 o'clock ಯಾನ್ ಅಪ್ಲೋಡ್ ಮಲ್ಬಿಡ್ತೀನಿ ನಾ ತೂಲೆ ನಿಕಲ್ ದಾಲ ಮಲ್ಪ್ಲೆ ಐಕಲ ಕಮೆಂಟ್ ಬೈದಿಲ್ಲಿ ಈರ್ ಥರ್ಸ್ಡೇ ಪಾಡ್ದೆ ಜಾರ ಇವನ್ ಈ ವೀಕ್ ದಲ್ಲ ಸೇಮ್ ಆಂಡ್ ಒಂಜಿ ಬಾಲೆದ ಮಲ್ತೀನಿ ಅಲ್ನ ಮೂಡ್ ಔಟ್ ಕಂಪ್ಲೀಟ್ ಮೂಡ್ ಔಟ್ ಅಲ್ನ ಎಕ್ಸ್ಪೆಕ್ಟೆಡ್ ಅಲ್ನ ಅಮ್ಮನೆ ಪಂತೇರು ಅಲ್ನ 25% ಲಾಲ್ ಮಲ್ದ ಜಾಲನ್ ಸಂಡೇ ರೀಶೂಟ್ ಅಲ್ನ ಪಿರ ಆ ಇಡೀ ಪಾಡ್ಕಾಸ್ಟ್ ಜಸ್ಟ್ ಇಮ್ಯಾಜಿನ್. ಸೊ ಇತ್ತೆ ಪೂರ ಅಂಚ ಪೋಂದುಂಡು ಇಂಕ ಅಂಚಿನ ಕಂಟೆಂಟ್ ಇಂಕ ರಿಲೀಸ್ ಮಲ್ಪಾರೆ ಇಜ್ಜಿ ಇವನ್ ದೇ ಆರ್ ಲೈಕ್ ವೆರಿ ಸಪೋರ್ಟಿವ್ ಅಲ್ನ ಪೇರೆಂಟ್ಸ್ ಅಂಚದ ಇಂಕ ಶೂಟ್ ಮಲ್ಪಾರ ಅಕ್ಲೆ ಪಂಡೇರ್ ನೋ ಅಲ್ಲಿ 25% ಇತ್ತು ಜಾಲ್ ರೀಶೂಟ್ ದಟ್ ಪಾಡ್ಕಾಸ್ಟ್ ಅಂತ. ಸೊ ಸಂಡೇ ಇಂಚ ಇಪ್ಪುನಾಗ ಇಂಕ ತುಲೆ ಈ ವೀಕ್ ಕಂಟೆಂಟ್ ಇಜ್ಜಿ ನಿಖಲ್ ಇತ್ತೆ ಈರೆಂಚ ಬ್ಯಾಕಪ್ ದೀಪರತ್ತೆ ಅಂಚ ಇಂಕ ಬ್ಯಾಕಪ್ ದೀಪರ ಅವೊಂದಿಜ್ಜಿ ಲಿಟ್ರಲಿ ನಿಖಲ್ ತೋಚುನತ್ತೆ ಬ್ಯಾಕಪ್ ಇತ್ತಿಲ್ಲ ಎಂಕಲ ಕೈ ಕಾರ ಹಾಕುವ ಅವನಿಗ ಐ ಮೀನ್ ಪೂರನಲ್ಲ ಸೇವ್ ಅವ ಆಪುಜಿ ಇರಗಿಡೆ ತುಳುಟ ಆಪುಜಿ ಏನಾಗ ನಿಕ್ಲೆಗೆ ಇದು ನಮ್ಮ ಚಾನಲ್ ವಿಡಿಯೋಸ್ ಬೈಚಿನ ಮೇನ್ ರೀಸನ್ ಇತ್ತೆ ನಮ್ಮ ಒಂಜಿ ಮೈಕ್ ಸ್ವಾಪ್ ಮಲ್ಪುನಾಂಡ ಇನ್ ಕೇಸ್ ಇತ್ತೆ ಈರ್ ಹೋಸ್ಟ್ ಆದ್ ಯಾನ್ ಗೆಸ್ಟ್ ಆಪುನಂದ ಅಂಚಿನ ಒಂಜಿ ಸಿಚುವೇಶನ್ ಗೊಂಡ ಈರ್ದಾದ ಕ್ವಶನ್ ಪಾಡುವರ್ ಎಂಕ್ ಆಸ್ ಪವರ್ ಹೌಸ್ ಈರ್ ಟೆಸ್ಟ್ ಪ್ಲೇಯರ್ T20 ಪ್ಲೇಯರ್ ಏನ್ ಕ್ರಿಕೆಟ್ ಇಜ್ಜಿ ಬ್ರೋ ಕ್ರಿಕೆಟ್ ಹೆಂಗ ಐತದಾಲ ಐಡಿಯಾ ಇಜ್ಜಿ ಪಾಡ್ಕಾಸ್ಟ್ ಗೇಮ್ ಪಂಡ ಐತ T20 ಪಂಡ ಒಂಜಿ ಕ್ವಿಕ್ ಓಕೆ ಆರ್ ಒನ್ ಡೇ ಮಂತ್ ಒಂಜಿ ದಿನ ಟೆಸ್ಟ್ ಇಸ್ ಲಾಂಗ್ ಟರ್ಮ್ ಗೇಮ್ ಆಬ್ವಿಯಸ್ಲಿ ಟೆಸ್ಟ್ ಇರಂಜಿ ಪುರ್ಸೋತ್ ಮಲ್ತೊಂಬಲೆ ಅನ್ನೊಂದು ಮಲ್ ಪುರ್ಸೋತೆ ಮಲ್ತೊಂಬಲೆ 6 ಗಂಟೆದ ಶೂಟ್ ಮಾರೆ ಎಂಕಿಡ ಬೇರೆ ಇಡೆ ಡೈರೆಕ್ಟ್ ರಿಹ್ಯಾಬ್ಗೆ ಪೋಣ ಆಕ್ಚುಲಿ ರಿಹ್ಯಾಬ್ ದ ಒಂಜಿ ಸೀನ್ ಉಂಡದ ಅಂದೆ ಎತ್ತೆ ಪೊಲಿದನ್ 6 ಗಂಟೆ ಈ ಕುರ್ಸಿಡುಗಲ್ಲ ಅದು ಇತ್ತೆ ಈರೊಂಜಿ ಕುಡ್ಲದ ಜೋಕ್ಲೆಗ್ ದಾಲ ಒಂಜಿ ಕಲ್ಪ ಅವರ ಇಷ್ಟ ಮಲ್ಪುನ ಒಂಜಿ ಸ್ಕಿಲ್ ಈರ್ನ ಒಂಜಿ ಜರ್ನಿ ಇಡ್ದು ದಾದಾದಿಪ್ಪು ಎಂಗ್ ಸೂಟಪ್ಪ ಡ್ಯಾನ್ಸ್ ಕಲ್ಪವಲ್ಲಿ ಅವೊಂಜಿ ಸ್ಕಿಲ್ ಅಂಡ್ ಆ ಡಾನ್ಸ್ ಬೇತೆನ ಇತ್ತಂಡ ಈ ಜರ್ನಿ ಆಂಡ ವಿಡಿಯೋ ನೆತ್ತ ಈ ಸ್ಕಿಲ್ ಪಂಡ ಪಾತೆರ್ನ ಸ್ಕಿಲ್ ಓಕೆ ಅವರಿಯಡ ಕಾನ್ವರ್ಸೇಷನ್ ಮಲ್ಪುನ ಸ್ಕಿಲ್ ಒಂಜಿ ಯಾನೊಂಜಿ ಕಲ್ಪಾತು ಈಜಿಂದ ಸ್ಟೇಜಿಗೆ ಪೋದು ಪಾತೆರು ಓಕೆ ಸ್ಟೇಜ್ ಫಿಯರ್ ಇಜ್ಜಂದೆ ಅಂಚದ ಅದನ್ನ ಅವು ಕಲ್ಪತ್ತು ಅವೇ ಸ್ಟೂಡೆಂಟ್ಸ್ಗಳು ಇತ್ತೆ ಮಂಡೆ ಐ ಮೀನ್ ಸೀರಿಯಸ್ನೆಸ್ ಬೋಡು ಅಂಡ್ ಇಡೀ ಮಂಡೆ ವೆಚ್ಚಾಡು ಪಚ್ಚು ಮಾರೆ ದಾದ ಫಿಗರ್ ಔಟ್. ಓಕೆ ಸೊ ದಿಸ್ ವಾಸ್ ದ ಲಾಸ್ಟ್ ಕ್ವಶನ್. ಥ್ಯಾಂಕ್ಸ್. ಸೊ ನಮನ ಇನ್ನಿತ ಒಂಜಿ ಎಪಿಸೋಡ್ಗು ಗಿಫ್ಟ್ ಹ್ಯಾಂಪರ್ ಆದ ನಮನ ಮಾಧವ್ ಪ್ರಕಾಶ್ ಕ್ಯಾಶ್ಯೂಸ್ ಕೊಡ್ತೇವೆ. ಸೊ ಐನ್ ನಮನ ಶರಣ್ಚಿಲಿಂಬಿಗೆ ನಮ್ಮನೆ ಪದ್ಧತಿ ನೋಡಿ ನಿಜಪ್ಪ ಈ ಒಂಜಿ ಮೂಮೆಂಟೆಡ್ ಫ್ರಮ್ ಮಾಧವ್ ಪ್ರಕಾಶ್ ಕ್ಯಾಶ್ಯೂಸ್. ಥ್ಯಾಂಕ್ ಯು ಸೋ ಮಚ್. ಚೂಲೆ ಎಂಚಿನ ಉಂಡು ಒಂಜಿ ಓಪನ್ ಮಲ್ತದೆ ಈಗಿನೆಲ್ಲ ಬಡಾವುಡು ಸೈಪುನು ತಿಂಪುನ ನೆಡ್ಡೆ ಅಕ್ಲದಲ್ಲೇ ದೊಲ್ಲಾರಿ ಪವನಲ್ಲೇ ಅಕ್ಲೆಗ್ಲ ಬಡ ತಿಂಡಲ್ಲ ಪೋಪೆ ದೊರ ಏಪ ಮುಗಿಪಾರನ್ ಕಾತದು ಉಪ್ಪೇರು. I would like to thank Vikhil Salian for inviting me. So professional. Cashew. ಅವು ಚಾಕ್ಲೇಟ್ ಫ್ಲೇವರ್ಡ್ ಅಕ್ಲನ ರೀಸೆಂಟ್ ಆದೊಂಜಿ ಹೊಸಾತ್ ಒಂಜಿ ಕೋಟಿಂಗ್ ಅವು ಅಂದೆ ಚಾಕ್ಲೇಟ್ ಫ್ಲೇವರ್ಡ್ ಕೋಟಿಂಗ್. ನಂಗೆ ಸ್ವೀಟ್ ಚಾಕ್ಲೇಟ್ ಮಸ್ತ್ ಡನ್.
one korpende one. Thank you, Madhav, Prakash, Cashew. So onji TIO Originals boka Madhav Prakash the lekkadu. I hope you liked our gift hamper. Yes. ಅಂಚನೆ ತುಪ್ಪನ್ಲೆ ಎಂಚ ಉಂಡೊಂದು ಇರನ ಟೇಸ್ಟ್ ಮಲ್ತಿನ ಸೂಪರ್ ಉಂಡು ಇಂದು ಪುನ ನಾರ್ಮಲ್ ನಮ್ಮ ಏಪಲ ತಿನ್ಪುನ. Which one did you like the most? Chocolate was really unique. Okay. ಅವನಿಗೆ ಇಷ್ಟ ಮಸಾಲ ಆಲ್ಸೋ ಹೆಂಗೆ ಇಷ್ಟ ಹಿಂಗೆ ಸ್ಪೈಸಿ ಒಂಚೂರು ಇಷ್ಟ. Okay. ಸೊ ಎನ್ನ ಒಟ್ಟು ಮಸಾಲಾಗಲ್ಲ ಚಾಕ್ಲೇಟ್ಗಳ ಚಾಕ್ಲೇಟ್ ಒಂಜಿ ಸ್ಟೆಪ್ ದುಂಬು ಐ ರೇಟ್ ಇಟ್ ಹೈಯರ್ ಬಿಕಾಸ್ ಇಟ್ಸ್ ನ್ಯೂ. ಮುಂದೆ ಅಣ್ಣ ಮಸಾಲದ ತಿಂತೆ ಚಾಕ್ಲೇಟ್ ದಟ್ ನೈಸ್. Yes, thank you so much. ಇನ್ನಿತ್ತ ನಮ್ಮ ಒಂಜಿ ಲಾಸ್ಟ್ ಫೇಸ್ ಗೆ ಬೈದ ಇನ್ನಿತ್ತ ಒಂಜಿ ಪಾಡ್ಕಾಸ್ಟ್ ದ ಮುಗಿತಿಜಾ ಮುಗಿತಿಜಾ ಅಂಡ್ ಅವ್ ನನ್ನ ಇರ್ತಿನೊಂದು ಪ್ಲಾನ್ ಪಾತೆರೆ. ಓಕೆ ಓಕೆ ಅಂಚ ಅದು ನಮ್ಮನ ಪವರ್ ಹೌಸ್ ಗೆ ಬಾರಿ ಒಂಜಿ ಸಮಯದ ಕಮ್ಮಿ ಇಪ್ಪನ ಹಿಡ್ದ ಅವರ ಅಂಡ ಬಾರಿ ಮಸ್ತ್ ಟೈಮ್ ಕೊಡ್ತೇರಿ. ಸಮಯದ ಕಮ್ಮಿ ಇಪ್ಪನ ಹಿಡ್ದ ಅತ್ರಾಗೆ 12:45 ಬೈದು ಇತ್ತ ಗಂಟೆ 6. ಸೊ ಮಸ್ತ್ ಒಂಜಿ ಟೈಮ್ ಕೊರಿಯರ್ ನಮಕ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಇತ್ತ ಅಂಡಲ್ಲ ಕೇನೋಲಿ ಅಂಕಲ್ ಹೌಸ್ ಯುವರ್ ಎಕ್ಸ್ಪೀರಿಯನ್ಸ್ ವಿತ್ TIO. ಸೂಪರ್ ಅಂಡ್ ಬಾರಿ ಖುಷಿ ಅಂಡ್ ಜಾಸ್ತಿ ಪೊಡ್ತು ಕುಲ್ಲ ಒಂಚೂರು ಬೇಜಾರಂಡು ಬಟ್ ಅದರ್ವೈಸ್ ವೆರಿ ಗುಡ್ ಇರೆಗ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ವೆರಿ ಮಚ್. ತುಳುಟ್ ಈ ಲೆವೆಲ್ಡ್ ಪಾಡ್ಕಾಸ್ಟ್ ಮಂತೊಂದುಲ್ಲಾರು ಎಡ್ಡೆ ಲೈಟಿಂಗ್ ಎಡ್ಡೆ ಸೆಟಪ್ ಪೂರ ಇರೆಗ್ ಆಲ್ ದ ವೆರಿ ಬೆಸ್ಟ್. ಇರೆಗ್ ನನಾತ್ ಎಡ್ಡೆ ಅವಾರ್ಡ್ ನನಾತ್ ವ್ಯೂವರ್ಸ್ ಸಪೋರ್ಟ್ ಇಪ್ಪಡು ಇರೆಗ್ ಎಡ್ಡೆ ಅವಾರ್ಡ್ ನನ್ನಲ ಒಂಜಿ ಪಾಡ್ಕಾಸ್ಟ್ ಈ ಫೀಲ್ಡ್ ದಾದಂಡು ಬಕ ಇನ್ನದಾದ ಪೂರ ಒಂಜಿ ಹಾಸ್ಯಲ್ ಉಂಡು ವಿಶಸ್ ಉಂಡು. ಸೊ ಇರೆಗ್ ದಾಲ ಪಂಡ್ರೆತ್ತನ ನಮ್ಮನ ವ್ಯೂವರ್ಸ್ ಗೆ ನಮ್ಮನ ಸಬ್ಸ್ಕ್ರೈಬರ್ಸ್ ಗೆ ದಾಲ ಪಂಡ್ರೆತ್ತನ ಪನೋಲಿ. ಥ್ಯಾಂಕ್ ಯು ಸೋ ಮಚ್. ಈ ಪಾಡ್ಕಾಸ್ಟ್ ತುಯಿನೈಕ್ ಬಕ ನಮಕ್ಲ ಒಂಜಿ ಈತ ಸಪೋರ್ಟ್ ಮಂತಿನೈಕ್ ಈತ ಸಮಯ ಈತ ವರ್ಷ ನಂಗೆ ಸಪೋರ್ಟ್ ಮಲ್ದಾರ್. ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಂತಿನೈಕ್. ಇಂಚನೆ ನನಂಜಿ ನಮ್ಮ ಪಾಡ್ಕಾಸ್ಟ್ ಮನ್ಪೇರ ಒಂಜಿ ಪಾಡ್ಕಾಸ್ಟರ್ ಪೈದೇರು VerspeKtive ಒಂದು ಅರ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ನಂಗೆಂಚ ಸಪೋರ್ಟ್ ಮಂತಾರೆ ಐಡ್ದು ಜಾಸ್ತಿಯೇ ಸಪೋರ್ಟ್ ಮನ್ಪ್ಲೆ VerspeKtive ಇರೆಗ್ ಆಲ್ ದ ವೆರಿ ಬೆಸ್ಟ್. ಅಂಚನೆ ಮಾತೆಲ್ಲ ಗಮ್ಮತ್ ಮನ್ಪುಲೆ ಗಮ್ಮತ್ ಮನ್ಪುನ್ ಪಂಡ ಟ್ರೋಲ್ ಮಲ್ಪುನತ್ತು ಏನೋ ನಂಗೆ ಬಿಡ್ಲಿ. ಥ್ಯಾಂಕ್ ಯು. ಸೊ ಇನಿಕೀತೆ ನಿಖಿಲ್ ನಮ್ಮನ ಪವರ್ ಹೌಸ್ ನ ಬಗ್ಗೆ ದಾಲ ಕಲ್ತಾರಂದೆ ಯಾನೆನ್ನವೆ ನಮ್ಮನ ಒಂಚಿ ಪಾಡ್ಕಾಸ್ಟ್ ಎಂಚ ಆತನಂದ ನಮಕ್ ಕಮೆಂಟ್ಸ್ ಎಡೆ ಪಾಡ್ಲೆ ಅಂಚನೆ ನಿಕ್ಲೆಗ್ ಲೈಕ್ ಆದಿತ್ತನ ಲೈಕ್ ಮಲ್ಪರ ಮರಪಡ್ಸಿ ಅಂಡ್ ಫ್ರೀ ಆದ ನಿಕ್ಲೆಗ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಐ ನಿಖಿಲ್ ಮಲ್ದಾಂಡ ಎಂಕ್ಲೆಗ್ ಮಸ್ತ್ ಖುಷಿ ಇಟ್ಟು ನನಾತ್ ಹೊಸ ಕಂಟೆಂಟ್ಸ್ ಕನ ಅವರ ಹೆಲ್ಪ್ ಆಪುಂಡು. ಅಂಡ್ ನಿಕ್ಲೆಗ್ ಫಸ್ಟೇ ಪಂಡೆ ನಮನ ಒಂಜಿ ಪ್ರಾಬ್ಲಮ್ ಆದಿತ್ತನೆ ನೀ ಪವರ್ ಕಟ್ ಅವು ಒಂದು ಪಂಡದ ಬಟ್ ನಮನ ವ್ಯೂವರ್ಸ್ ನಮನ ಸಬ್ಸ್ಕ್ರೈಬರ್ಸ್ ಏರು ಪೂರ TIO Originals ಪವರ್ ಹೌಸ್ ಬೋರ್ಡ್ ಪಂಡರ ಅಕ್ಲೆಗ್ ಓಸ್ಕರ ಇನಿ ಒಂಜಿ ಫುಲ್ ಪವರ್ ಬ್ಯಾಕಪ್ ಪೂರ ಕನತ್ತದ ಎಂಕಲೆ ಒಂದು ಶೂಟ್ ಅನ್ನು ಮಲ್ತೊಂದಿಪ್ಪನ ಅಂಚಿನ. ಅಂಡ್ ಐ ರಿಯಲಿ ಥ್ಯಾಂಕ್ ಪವರ್ ಹೌಸ್ ಅಂಚನೆ ಅನ್ವಿತಾ ಆಚಾರ್ಯ ಬೈದೇರ್ ಕ್ರಾಫ್ಟ್ ಸೈಂಟಿಸ್ಟ್ ಒಲ್ಲೆರ್ ಅಂಚನೆ ನಮ್ಮನ ಪವರ್ ಹೌಸ್ ಟೀಮ್ ದ ಸಂಪತ್ ಪನ್ಪನರ್ಲ ಬೈದೇರ್. ಐ ರಿಯಲಿ ಥ್ಯಾಂಕ್ ಈಚ್ ಅಂಡ್ ಎವ್ರಿ ಒನ್ ಗೈಸ್. ಸೊ ಮಸ್ತ್ ಥ್ಯಾಂಕ್ಸ್ ನಿಖಲ್ನ ಪೇಷನ್ಸ್ಗೆ ಅಂಚನೆ ನಿಖಲ್ನ ಕೋಆರ್ಡಿನೇಷನ್ಗೆ. ನಿಖಿಲ್ ಈ ವಿಡಿಯೋರ್ದಾಲ ಕಲ್ತದಿತ್ತಾರ್ಡ ಐನ್ ದೆತ್ತೋನ್ಲೆ ಅಂಡ್ ಹಾಳನ್ ದೆತ್ತ ನೋಡ್ಸಿ ಎಡ್ಡೆನ್ ದೆತ್ತೋನ್ಲೆ ಅಂಡ್ ಎಂಚಿನ ಹಾಳುಂಡ ಐನ್ ಬುಡ್ದು ಬುಡ್ಲೆ ಐನ್ ಜಾಸ್ತಿ ಪತ್ತೊಂದು ನಮ್ಮ ಒಯ್ತಂಡ ಐಟ್ ದಾಲ ಆವರಗೆಜ್ಜಿ ನಮ್ಮ ಐಟ್ ದಾಲ ಕಲ್ಪೋಡು ಇತ ಐನ ಎಂಚಿನ ಎಂಕ್ಲಿತ ಪಾತ್ರನ ಇಟ್ಟು ತಪ್ಪೆತ್ತಂಡ ಓ ಮೊಕ್ಲಿಂಚ ಪನರ ಬಲ್ಲಿತ್ತನಂದು ಎನ್ನದು ನಿಖಿಲ್ ಎಂಕ್ಲೆನ್ ತಿದ್ದುಪಡಿ ಮಲ್ಪ್ಲೆ ಎಂಕ್ಲೆ ಎಪ್ಪಲ ಐನ್ ಮಸ್ತ್ ಮೋಕೆಡ್ ದೆತ್ತೋನ್ವ ಎಂಕ್ಲೆನ ಕಮೆಂಟ್ಸ್ ಎಡ್ಡೆಡ್ ಪನ್ಲೆ ಅಂಚನೆ ಬತ್ತದ ರ್ಯಾಶ್ ಆದ ಅಂಚ ಇಂಚ ಪನೋಡ್ಸಿ ಅವು ಎಂಕ್ಲೆಗ ಮಸ್ತ್ ಬೇಜಾರ್ ಆಪುಂಡ ಬಿಕಾಸ್ ಎಂಕಲ ಮಸ್ತ್ ಒಂಜಿ ಎಫರ್ಟ್ಸ್ ಪಾಡ್ದು ಮಲ್ತಿಪ್ಪನ ನಿಕ್ಲೆಗ್ ಎನ್ನ ಕಂಟೆಂಟ್ಸ್ ಲೈಕ್ ಆದಿಪ್ಪನ ಅಂಡ ದಾದ ಮಲ್ಪಡ ನಿಕ್ಲೆಗ್ ಎಡ್ಡೆಡ್ ಗೊತ್ತುಂಡು ಪೂರ ಫ್ರೆಂಡ್ಸ್ ಅಂಡ್ ಫ್ಯಾಮಿಲಿಗ್ ಶೇರ್ ಮಲ್ಪ್ಲೆ ಅಂಡ್ ಅಕ್ಲೆನ ಕಮೆಂಟ್ಸ್ ಅಕ್ಲೆನ ಒಪಿನಿಯನ್ ಅಕ್ಲ ಫೀಡ್ಬ್ಯಾಕ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್. ಕಮೆಂಟ್ ಸೆಕ್ಷನ್ ಬಲೆ ಪ್ರತಿ ಒರಿಯಗೆ ಅನ್ ರಿಪ್ಲೈ ಕೊರೊಂದುಪ್ಪೆ. ಸೊ ಕಮೆಂಟ್ ಸೆಕ್ಷನ್ ಬತ್ತದ ನಿಕ್ಲೆಗ್ ಪಾತೆರೋಲಿ ಅಂಚನೆ ಏರೇನ್ ಗೆಸ್ಟ್ ಲೆಪ್ಪೋಡು ಒಂದಲ್ಲ ನಿಕಲ್ ಪನ್ಲೆ ಎಂಕಲ್ ನೆಕ್ಸ್ಟ್ ವಿಡಿಯೋಡು ಅಕ್ಲೆನ್ಲ ಕನಪ ಅವರ ತೂಪ ಸೂನ್ ಅಂದ್ ಪನ್ಪುಜಿದ ಪಂಡ ಕೆಲವು ಒಂಜಿ ಆಲ್ರೆಡಿ ಶೆಡ್ಯೂಲ್ ಆದಿಪ್ಪುಂಡು ನಮ್ಮನ ಪಾಡ್ಕಾಸ್ಟ್ ಅಂಡ್ ಅಂಚಿನ ಕೆಲವು ಟೈಮ್ ಬತ್ತಿ ಕೂಡ್ಲೆ ಯಾನ್ ಖಂಡಿತವಾದ ಐಕ್ ಅಕ್ಲೇನ್ ಲೆಪ್ಪುನಂಚಿನ ವ್ಯವಸಾಯ ಮಲ್ಪೆ ಅಂದ ಪನೊಂದು ಇನಿತ ಎಪಿಸೋಡ್ ಯಾನ್ ಇಡೇಗೆ ಮುಗಿತೊಂದಲ್ಲ. ದಿಸ್ ಇಸ್ ವಿಖಿಲ್ ಸೈನಿಂಗ್ ಆಫ್ ಫ್ರಮ್ TIO.